ಕುಡಿಯರೆ ಗುರ್ಕಾರೆ ಪೊಂಪಿರುವೆ. ಕಡೆ ಕುಡಿಯರೆ ಗುರಿಕಾರೆ ಪೊಂಪಿರುವೆ. ಕಾನೆ ದುಲ್ಲಾಲ್ತಿ ಮಾರಮ್ಮನೆ ಸುಗಿದಿದೆ, ಕಾಣ ದುಳ್ಳಾಲ್ತಿ ಮಾರಮ್ಮನೆ ಸುಗಿದಿದೆ. ನೋಡುದ ಕೆಲೆನ ಒಟ್ಟು ಸೇರಿದೆ, ಉಳಿದ ಕೆಲೆನ ಒಟ್ಟು ಸೇರಿದೆ, ತಂದ ನೋಡಿದೆ. ಕಾಡ ಕುಡಿಯರೆ ಗುರ್ಕಾರೆ ಪೊಂಬಿರುವೆ. ಮನೆಯಾವ ಪಕ್ಕೇಜ್ಜ. ಓ ಗಂಭೀರ್ವ. ಯಾನು ಏರಿ? ಇನ್ನರಮ್ಮಣ್ಣಿ. ಹೇ, ಅವು ಮಾತೆರೆಗೆಲ್ಲ ಗೊತ್ತಿದ್ಯಾ? ಮೂಲ ಯಾನು ಏರು? ಮೂಲು ಗುರ್ಕ. ಅತ್ತ? ಗುರಿಕಾರೆ ಎಂದು ಬಂಡ ದಾದ? ದಾದಾ ಮೂಜಿ ನಮನಿಟ್ಟು ಗುರಿಕಾರೆ ಪನೊಳ್ಳಿ. ಎಂಚ ಪುರಯ? ಒಂಜಿ ಗುರಿಕ್ ಕಾರು ಪಾಡ್ನಾಯಿ. ಆ ಒಂಜಿಲೆ ಕೊಡು. ಬೊಕ್ಕೊಂಜಿ ಯಜಮಾನ್ ಲೆಕ್ಕ. ಬೊಕ್ಕೊಂಜಿ ಎದುರುಡು ತಿನ್ನ ಗುರಿನ ತುಪ್ಪುನಾಯಿ. ಈಡುಗಾರೆ. ಇಡಿಗಾರೆ. ಈ ಪಂಡನ ಒಂಜಿ ಸಮಯ ಒವ್ವ? ಒವ್ವಾಂಡಲ ಒಂಜಿ ಪುಂಡು ನಾವಡು ಲೇಸಿನಾವಡು ನಡಪವನಾಯಿ. ಗುರಿಕಾರೆ ಎಂದಾಂಡಲ ಲೇಸುಡು ಬನಿ ಹೆಚ್ಚು ಕಮ್ಮಿ ಅಂಡ ಆ ಕೇರಿಗಾಯ ಪಾಡುಡು ಗುರಿಕೆಗಾರ. ಗುರಿಕ್ ಕಾರು ಪಾಡ್ನ ತೈ ಗುರಿಕೆ ಬೂರ್ಣ. ಊರ್ಣಿ. ಬೂರ್ಣ. ನಿನ್ನ ಪಾತ್ರಗಳ ಅರ್ಥ ಉಂಡು. ಓ. ಈ ಗುರಿಕಾರದ ಮನೆನಿ ಯಾನಾದಕ್ಕೆ ತೊಂದೆನ? ಅತ್ತತ್ತ? ನಿಕುಲೆ ಮಾತ ಪುಂಡು ದಕ್ಕಲು ಸೇರಿದು ನಿಕುಲೆಗ್ ಗುರಿಕಾರೆ ಯಾವ ಆವು ಪಂಡು ತಿರಿದು ಈ ಗುರ್ಕಾರದ ಮನೆನಿ ಎಂಕು ಕೊಡ್ತಾರೆ. ಸಮೋಟು ಯಾನು ಪೇಡ ಯಾನಿದೆ ತೊನು ಜನ ನಮಕ್ ತೆತ್ತೀರು ಜಿಂದು ಬಿಡ್ಕೊರ್ನಡೆ. ಪಣಿ ಪುಡೇರ್ದೋಲೆ ಅತ್ತ ಒಂಜಿ ರಡ್ಡು ವರ್ಷ ದಾಯ ಬುಡ್ನಿ. ವರ್ಷ ಪುಣ್ಣಾಡ್ರೊಲ್ಲೆ. ನಿಖಲ್ನ ಜವಣ್ಣೇರ್ನ ವೈಪುನ ಇಟ್ಟಾಪುಜೆ. ಆ ಪರ ಬಣ್ಣೆ ಅಪ್ಪ ತಿರ್ತು ಬರ್ದು ನಮ್ಮ ಅಪ್ಪ ಮಿತ್ತು ಕುಳ್ಳೊಂದೇ ಕಾಪುನ ಪುಂಡುರ. ನೀನನ್ನು ಮರಳೆಪ್ಪುಂಡಲ ಗುರ್ಕಾರ್ಮದ ಮನೆ ಬೋರ್ಡ್ ನಿಕ್ಕು ಮೂಂಕು ಮುಟ್ಟ ನಿಕ್ಕಲ ಅಂಗಲ್ಪು ಇತ್ತನೆ. ಏನ್ ಚೆಂಚಿನಕುಲು ನನ್ನ ರೆಂಕೊಂದುಲ್ಲೆರಗೆ. ಅಕ್ಕ. ನಮ್ಮ ಒಂಜಿ ಹೆಚ್ಚನ. ನೆಮ್ಮ ಬರ್ಪಣೆ ಎಲ್ಲ ದಮ್ಮ ಬರ್ಪಣೆ ಎಲ್ಲ ಪೂರೆ ಎಲ್ಲ ಹೊರೆಂಕೊಂದುಲ್ಲೇರಿ. ಬಕ್ಕ. ಆನಂದು ಎಂಕ್ ಎಂಚ ತಿಕ್ಕಂಡು? ಎಂಚ? ಏನಡ್ದ ಹತ್ರ ತಿಕ್ಕಣೆ? ಅತ್ತಪ್ಪ. ಎನ್ನ ಅಜ್ಜರ್ನ ಪಿಜ್ಜರ್. ಅರೆಡ್ದು ಅಜ್ಜರೆಗೆ. ಅಜ್ಜರೆ. ಅರೆಡ್ದು ಅಜ್ಜರೆಗೆ. ಅಜ್ಜರೆ. ಅರೆಡ್ದು ಎನ್ನ ಅಮ್ಮೆರೆಗೆ. ಅಮ್ಮೆರೆ. ಅಮ್ಮೆರೆಡ್ದು ಎಂಕ್. ಇಂಚ ಎತೋ ಮಂಡೆಲು ಮಗರ್ದು ಮಗರ್ದು ಈ ಮಂಡೆಗೆ ಬತ್ತನ ಸೇರ್ ನಮ್ಮ ಮನೆ. ಅಮ್ಮೇರೆ ಅಮ್ಮೇರ್ ನಕುಲು ಪೂರ ಸೇರ್ದು ಬಕ್ಕ ಇರೆ. ಅತ್ತ? ಅನ್ನ. ನನ್ನ ಎನ್ನ ತತ್ತಿಗಾಲಗು ಎರೆಗ ಅವು ನನಗೆ ಗೊತ್ತಾವು. ಗೊತ್ತಾವು. ಅತ್ತ? ಅನ್ನ. ನಿನ್ನ ಅಂಚಿನಕ್ಲು ಎರೆಗ್ಲ ಇತ್ತಂದ ಒಂಜಿ ಹಿರಿಯಾದ ಮಂಡೆಗೆ ಪತ್ತಾದ ಬಿಡ್ಬಿಡು. ಅಣ್ಣನ್. ಅವು ಬಿಡು. ವಾ. ಈ ಕಾನನೇ ನಮ್ಮ ಅಣ್ಣನ್. ದಾದ? ಕಾಡಡೆ ನಮ್ಮ ಜೀವನ. ಅತ್ತ? ಅಣ್ಣನ್. ಅತ್ತ? ವಾ. ಈ ಭೂಮಿಯೇ ನಮ್ಮ ಪಜಾಂದ ಎಣ್ಣಿನಕುಲು. ಅಣ್ಣನ್. ಆಕಾಶನೇ ಮಂದಿರಿಂದ ಎಣ್ಣಿನಕುಲು. ಒಟ್ಟು ಕಂಚಿ ಪುರೋಣ್. ಅತ್ತ? ಅಣ್ಣನ್. ನಾಲ್ ಮೇ ತೋಜುನನೇ ನಮ್ಮ ಒಯ್ಯಪ್ರೆ. ನಾಲ್ ಮರಗಿಲಿಡ್ಲ ನಮ್ಮ ಕುಲುಲೇರಿ. ಅಣ್ಣ. ಇಂದೇನು ನಡಪೆರ ಪುಂಡದ ಗುರಿಕಾರ ಅದು ಏನನ್ನ ನಿಕುಲು. ಕೊಂಬಿರುವೆ. ಅತ್ತ? ಅಣ್ಣನ್, ಅಣ್ಣನ್. ಆಂಡ ನಿನ್ನೊಂಜಿ ಪರಾಮಂಡೆನಿ ಎನ್ನೊಟ್ಟಿಗೆ ದಾಯದಿ ಒಂದೆ. ದಾಯದಿ ಒಂದೆ. ಬಜೀ ಗುರುಕಾರ ಮನೆ ಅಂತ ತಂದು ಯಾನೇ ಗುರುಕಾರೆ ಯಾನೇ ಬಂಡಿ ನಾವಡು ಯಾನು ಬಂಡಿದ್ಲಕ್ಕನೆ ನಡಪೋಡೊಂದು ಬಂಡಂಡ ಪುಂಡು ನಡಪುವ. ಕಟ್ಟು ಕಟ್ಟಲೆ ಎಂಚೊಂಡು ಅಂಚನೆ ನಡಪೋಡ. ಕಟ್ಟು ಕರಿಪೋಡತ್ತ. ಅಣ್ಣನ್. ಕಟ್ಟಡ ಒತ್ತುಗೋರಿದು ಬರೋಡತ್ತ. ಬೋಡ್ ಬೋಡ್. ಐಕ್ ನಿನ್ನ ಅಂಚಿನ ಹಿರಿಯಾಕುಲ ಮಂಡೆ ಬೋಡಿಯ. ಇತ್ತೆ ಇತ್ತೆ ತೂಲ ಹಿರಿಯಾಕುಲ ಮಂಡೆ ತುಯರನೆ ದಿಕ್ಕುಜಿ. ಇವರ ತೆಕ್ಕೋಜಿ ಮೂಲೊಂಜಿ ನಾಲಾಂಡಲ ತೋಜುಂಡಪ್ಪ. ಅತ್ತೆ? ಹಾ. ಇತ್ತನ ಮಂಡೆಲ್ಲ ಒಳಕೊಣದು ಬರಿಟ್ ಒಯ್ಯ ಪ್ರೇಡ್ ಒಂದಾದು ಬಿಡ್ಪೇರೆ. ಅಕ್ಲೆಗ್ ಅಜ್ಪಕರ್ನಗನೆ ಒಂಜಿ ನಮೂನೆ ಆಪುಂಡು ಬಕ್ಕ. ಅತ್ತ. ಇಲ್ಲಾರ್ದು ಬಿದಾಯ ಬರ್ಪುಜಿ. ಅಜಿಪದ ಉಲೈಡಿತ್ತನ ಆಲೋಚನೆ ಅಜಿಪಡ್ದು ಬೊಕ್ಕದ ಮಂಡೆ ಇತ್ತನವ ಅಕ್ಲೆಗೆ ತೆರಿಯಂದ. ಅಣ್ಣನ್. ಅವು ಎಂಚನೆ ಅವಡು. ವಾ. ಈ ಕಾನೂನು ಏನಂಬುದು ಬದುಕೊಂದು ಬತ್ತನಕುಲು. ಅಂದ್. ಮೂಲೆ ಪುಟ್ಟದು ಮೂಲೆ ಸೈತದೆ ಮೂಲೆ ಬದುಕದ ಕಳೆ ಒಂದಾಕಲು ನಮ್ಮ ಅನ್ನ. ಅತ್ತ ಓ. ನಮ್ಮ ಉದ್ದೇಶನೇ ಅವು ಓ. ನಮ್ಮ ಕಜ್ಜವು ಓ. ಬೋಂಟದೇರುಣ ಮುರ್ಗ ಜೈಪುನು ಅತ್ತ ಇನಿತ ದಿನತ ವಿಶೇಷದಾದ ಅನ್ನು ಮರ ನೀಡ್ದಿಂಚಿ ಗಾಲಿ ಬೀಜಿನ ಗೊತ್ತಾ ಪೂಜ ಅವ್ವ. ಕೆಡ್ಡಸ ಕೆಡ್ಡಸ ಗಾಲಿ ಬೀಜಿನ ದಂಡ ಕೆಡ್ಡಸ ಅಂದೆಲ್ಲ ಕೆಡ್ಡಸದಾನಿ ನಮ್ಮ ವಿಶೇಷನೇ ಬೋಂಟೆ ಅತ್ತ ಬೊಂಟೆ ದೇರು ನಾವು ಏಪಲ ಉಪ್ಪುಡು ಆ. ಅಂಡ ಕೆಡ್ಡಸದಾನಿ ದೇರುನ ಬೊಂಟೆ ಗೊಂಜಿ ವಿಶೇಷತನೆ ಅತ್ತ. ಬೊಕ್ಕ. ಇತ್ತೆ ಬೊಂಟೆ ದೇರೋಡು ಉಂದಾಂಡ ಐಕು ಹೊಡಿತನ ವ್ಯವಸ್ಥೆ ಅವಡತ್ತ ಬೊಕ ಯಾನು ಪುಂಡದ ಗುರಿಕಾರೆ ಅಂದಾಂಡಲ ನಮ್ಮ ಪುಂಡು ಗೊಂಜಿ ಪಂಡೋಣಿಯರೇ ಉಳ್ಳತ್ತ ಪನ್ಪುಟಾಡ್ರೆ ಅನುಳ್ಳ ಆ, ಅಂಚಾಂಡ ದಾದ ಮಾತ ವ್ಯವಸ್ಥೆ ಆತನಿಂದ ಪಣೋಲಿಯ ಬಲ್ಲೆ ಆ. ಬಲ್ಲೆ ಪೂರ ನಮ್ಮ ಮುಂದೆಲ್ಲ ಉಂಟು ಪೂರ ಒಳ್ಳೆಯಲ್ಲ ಉಂಟು ಅಂಚಿ ಬಲ್ಲೆ ಇಂಚಿ ಬಲ್ಲೆ ಎಕ್ಕಲೆ ಬಿಸಲೆ ತಪ್ಪಲೆ ಕಡ್ಲೆ ಪೂರ ಉಂಟು ಇತ್ತೆ ಬಲೆ ಅಂದ್ ಬಂಡ ಹಾ. ಬಲೆಕ್ ಜನ ಬಡ್ಚೆ ಬಲೆಕ್ ಜನ ಉಂಡು ಈ ಏತಿ ಜನ ಅವು ನಮ್ಮ ಒಂಜಿ ಅಂದಾಜಿ ಇತ್ತೇನೆ ಕೆಲವು ಐಟ್ ಐಟ್ ಎಲ್ಲ ಓ ಅವಳೊಂಜಿ ಗಂಜಿ ಬಲೆ ಫತ್ತದ ಅವಳೇ ಹುಟ್ಟೊಂದು ನಾವು ಆ. ಅವು ಏರ್ ಬರ್ಪುಣಂದು ಬಲೆ ಫತ್ತದು ಅಂದಾಜಿ ಮಲ್ಪುಣು ಆ. ಅಲ್ಲ ಐಟ್ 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 ಬಲೆಕ್ ಜನ ಉಂಟು ಬಲೆ ಕೊಡುದು ಕುಳ್ಳದ ಬಲೆ ಕೊಡ್ದೆ ಕುಲ್ಲದು ಬೊಕ್ಕದಾದ ಬೋದ ಬೊಕ್ಕ ಪೂರ ಆಯ್ದೋಲ್ ಬೋಳು ಆಯ್ದೋಲು ಬೋಡು. ಅನ್ನ ಅನ್ನ ಆಯ್ದೋಲು ಬೊಕ್ಕ ಬೊಂಟೆ ನಾಯ್ಲು ಬಡ್ಚೆ వంట నాయలు దేగన్నే ಬಡ್ಚ they ಯಾನು ಇಪ್ಪುನಟ್ಟೆ ಬೊಡ್ಚೋಡು ಆ ಅಂಚಾಂಡ ನಾಯ್ದ ಬೇಲೆನೆ ಈ ಮಲ್ಪು ಅಂದ ಎಂಕ್ ಮುರ್ಗೋಲ ಇಟ್ಟಲ್ಲ ಅಂದು ಎಟೆನೆ ಗೊತ್ತುಂಡು ಆ. ನಾಯಿ ಅಂಚ ಕಮ್ಮೆಣದೆತ್ತೆ ನಾಲ್ಮೆ ಹಿಡಿದು ಆ ಮುರ್ಗ ಬರ್ಪಣೊಂದು ರುಚಿ ಬತ್ತುಡ ಹಾ. ಅಂಚನೆ ಈನು ನಾ ಮುಂಕುನು ನಾಲ್ಮೇಕ್ ಒಡ್ಡದು ಮುರ್ಗದ ಅತ ವೈಟ್ ವಾವು ಪುದೆಲ್ಡ ಉಪ್ಪುನು ಬಲ್ಲೆಡ ಉಪ್ಪುನು ಕಾಡುಡ ಗುಡ್ಡೆಡ ಅಂಚಾಂಡ ಬೋಂಟೆ ದೇರುಣಕ್ಕದಾಲ ಅಡ್ಡಿ ತಡೆ ಆ ಒಂದು ನಿನದ ಕೊಡು ಬೋಂಟೆ ದೇರೊಳಿ ಅಲ್ಲ ನಾಯಿನ ಎದುಡು ಕಡಪುರ್ತೆ ಒಂಜೆ ಒಂಜನ ಕಡಪುರ್ದು ಒಂಜೆನ್ ಕಡ ಒಂಜನ ಕಡಪುರ್ದು ಬಾಕಿದೇನು ಕೂಡ ಅದು ಬೋಂಟೆಗೆ ಉಪದ್ರ ಒಂದತ್ತ ರಡ ಮೂಜಿ ಎತ್ತುಂಡ ಬೊಕ್ಕ ನಾಯಿದ ಫಿರೋಡೆ ಪೂರ ನಾಯಿಲ ಫಿರೋಡೆ ಪೋಯಡ ಒಂಜೆ ನಾಯಿ ಬತ್ತಂಬೋಡು ಎಂಚ ನಮ್ಮ ಬೋಂಟೆ ಎತ್ತರುವ ದಾನ ಬದ್ದೇರಿ ಬೊಂಟೆ ಇತ್ತೆ ಬೋಂಟೆಗೆ ಬಡತ್ರ ಜನಕುಲು ಮಾತ ಬೈದೇರ ಜನಕುಲು ಪೋಟಾಯಿ ನಾ ತುಲ್ಲೇರು ಉಲ್ಲೇರಾ? ಎಕ್ಕಡ ಉಳ್ಳೆ ಉಳ್ಳೆ ಅಂತೀರಿ ಇತ್ತದುಂಡ ಏರ್ಲ ತೋಚಿದ್ದೇರಪ್ಪ ಏರ್ I ನಿನ್ನೊಟ್ಟಿಗೆ ಅಪ್ಪಳ ಪಕ್ಕು ಬರುವಂತೆ ಅತ್ತ ಹಾ, ಮರ ನೀರ್ದಿಂಚಿ ಪುರ್ಸತ್ ಎಜ್ಜಿಗೆ ಇಜ್ಜನ ಬೊಕ್ಕ ಆಯ್ ಮೂಡ್ದು ಒಂಜಿ ಬೋಂಟೆಡು ಬೂರ್ನೆ ಅತ್ತ ಇದೊಕ್ಕ ಸೋತನೆ ಅತ್ತಯ ಏ ಕಿಷ್ಟಪ್ಪೆ ಕೃಷ್ಣಪ್ಪಿ ಎಂಚ ಇತ್ತ ನಡಪ್ಪೇನಾ ಎಣ್ಣೆ ಪೂಜೆ ಒಂದು ಉಂಡು ಅಲ್ತಡೆಗೆ ಬೊಕ್ಕ ಆಯ್ ಆಯ್ ಬೈದ್ವೆ ಬೈ. I car ಬ್ಯಾಂಡೆ ಹತ್ತಿರಲ್ಲ ಒಂಜಿ ಪುಟೆಟ್ ಉಂತುದೇಡೆ ಅದು ಅಂದಾಜಿ ಇತ್ತು ಅನ್ನದು ಉಂಡು ವೈಟ್ ವೈಟ್ ಉಂಡೊಂದು ಎಡೇನ ದುಮ್ಮು ಫೊರೆಡ್ ದಿನ ಜಾಗತ್ತ ಬೊಕ್ಕ ಆಯ್ ಹರಿಯಪ್ಪೆ ಇಜ್ಜೇನ ಆಯ್ಜಿ ನಾನು ಆಯ್ಜ ಬೊಕ್ಕ ಆಯ್ ತಿಮ್ಮಪ್ಪೆ ಅಕುಲು ಉಲ್ಲೇರು ಅಕುಲು ಉಲ್ಲೇರ ಇತ್ತೆ ಅಕುಲು ಅಕುಲು ತಿಲೇಟ ನಮ್ಮ ಬಿದಾಡಿ ಅತೆಯ ಎನ್ನ ಅಮ್ಮೆರೊಂಜಿ ಕತೆ ಮಾಡಂತೀರಿ ಎಂಚ ಅಣ್ಣೆ ರಡ್ಡು ಕೊರಿಯಡ ಹಾ. ಕಿದೆಟ್ ರಡ್ಡು ಲಕ್ಕಿಯಡ ಹಾ. ಅಂಚಿಡ್ದ ರಡ್ಡು ಬತ್ತಾಡ ಹಾ. ಜೊತೆ ಮೂಜಾಪುಡು ಹಾ. ಇನಿ ಮೂಜನ ಕಾತದಿ ನಮ್ಮ ಇರುವೆರ ಆಯ್ತ್ರಿ ಅಣ್ಣ ಅಂದ್ ಇಜ್ಜಪ್ಪ ಇಜ್ಜತ್ತ ಪೊನ ಪೊನ ಸೇರೋಣ ಸೇರೋಣೇರಿ ಅಂದೆ ಅಂಚಣ ಕಡೆ ಸಾಣಿದಾಯ್ ಹಾ. ದೇರ್ ಗೊತ್ತಾ ಬಂಟೆ ಹೌದು. ನಡಪುಗ. ಕೋಟೆ ತೇರೊಂದು ಬಂದರೆ ತಗದ ಜನುದಿ ದಿನದ ದಿನದಿ ತಗದ ಜನುದಿ ದಿನದ ದಿನದಿ ದಿನದ ದಿನದಿ ದಿನದ ದಿನದಿ. ತರುಮಗನೆಲು ತಂದನು ಕೊಡಲು. ಆಯ್! ತರುಮಗನೆಲು ತಂದನು ಕೊಡಲು. ಕೈ ಸುರಿಯ ಗುಡರಿ ಕೋಲು ಗತಿಲಡಿ ಪೋಂಟೆ ತೇರೊಂದು ಬತ್ತೇರೆ. ಬಚ್ಚಿಡ್ರು ನನಕ್ಕೆ ಒಮ್ಮ ದೇವರೇ ಬಕ ಯಾರ್ಲ ಜೋಕುಲು ತಿಕ್ಕಳು ಗುಡ್ಲ ಬಾರಿ ಬುಡ್ಪ ಜೋಕುಲ್ ತಿಕ್ಕನ ಬಿಡ್ಪೆ ತುಂಬ ಆತಂಡ ಇತ್ತೆ ಆಪುಂಡ ಇತ್ತೆ ಅಪ್ಪುಜ ಬಕ ದಾಯ ದೊಣ್ಣೆ ಬತ್ತೊಂದು ಆತು ಪುಡೇರ್ ನೀ ಹೆಂಚ ಅವಳೆ ಉಂತುಟ್ರುವ ತುಂಡ ಬಕ್ಕ ಪುರ ಜನಟಲ್ಲ ಬನಗಡ ಲಗಣ್ ಲಗಣ್ ಎಂಚಾಂಡಿಯ ಬೋಟೆ ಬಂಟೆ ಬೋಂಟೇನೆ ಭರ್ಜರಿ ಬಂಟೆ ಭರ್ಜರಿ ಬಂಟೆ ಬಡಿತನಕಲು ಬಡಿತನ ನಮ್ಮ ನೆಡು ಬಂಟೆ ದೇರುಂಡೇರಿ ಅನ್ನಂದೆ ನಮ್ಮ ಇರುವೆರತ್ತೆ ಹಾ ಬತ್ತಿಲಕ್ಕನೆ ಮಾತ ಕೂಡೊಂಡೇರಿ ಹಾ ಕಾನೋಡು ಅವಲು ಅವಲು ಮತ್ತು ಬೋಂಟೆಲಿ ಜೈತೊಂಡೇರಿ ಜೈತೊಂಡೇರಿ ಅತಯ ಓ. ಇನಿತ ಮತ್ತಿಗೆ ಬೋಂಟೆ ನೀಡ ಗುಂತಾವ್ ಏತು ಬೋಂಟೆ ಅತ್ತ. ಎಂಕ್ ಪೆಜ್ಜರೆ ಪುರ್ಸತ್ತು ಜಿನ್ ಎಂಚಿನ ಕುಕ್ಕ ಅತ್ತಪ್ಪ ಬಕ. ಮೂರ್ ದಿನ ಪುರ ಯಾನ್ ಒಂಜೆಗೆ ಎಟ್ಟಿದೆ ಈ ಒಯ್ಯಿನ ಕೆರ್ನಿ ಒಯ್ಯಿನಿ ಯಾನ್ ಫಿಲ್ಲಿನತ್ತ ಓ ಫಿಲ್ಲಿನ ಪಲ್ಲಿ ಫಿಲ್ಲಿನಿ ಒವ್ಯವು ಮಲ್ಲ ಫಿಲ್ಲಿ ಅವು ಅವು ಮುರ್ಗಾನಿ ಹೆಂಗ್ ಕಂದ ಜಾಬ್ ಜಾತ ಈತ ಸತ್ತ ಬತ್ತುನ ಫಿಲ್ಲಿ ಓ ಮಾರಾಯ ಅವು ಪಿಲಿ ಅವೇ ದಾಯ ಓಲೋಲು ಒತ್ತು ಒಯ್ಯಿ ಓಲೋಲು ಒತ್ತುನತ್ ಎನ್ನ ಕೂಲ್ದಿ ತಿಕೊಂಡು ನಾವು ಹಾ ಬಕಂಚಿ ಇತ್ತೆ ಈ ಫಿಲ್ಲಿನೇ ಹೀಗೆರ್ನಿ ಬಕ ಎಂಚ ಕೆರ್ನಿ ಮಾರಾಯ ಎಂಚಿನ ಕೆರ್ಪಿನ ಎಂಚಿನ ಎಂಚ? ಯಾನ್ ಫೋನಗಿಂತ ಮಂಡ ಅಡೇಗೆ ತೂವೊಂದುಂಡು ಸೈತದಿಜ್ಜಾಂಡ ಯಾಕೆ ಹಾ. ಯಾನ್ ಅಡೇಗೆ ಇಂಚ ಇಂಚ ಬನ್ನಿ ಫಿರೋಡು ಫಿಲೋಡು ಗಿರ್ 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 ಗಿರ್ದಿಲ್ಲ ನೆಲಕ್ಕ ಹಾಕಿ ಬಕ ಅಡೆಗೆ ಕೊಟ್ಟೆ ಚೆಕ್ ಏತು ಮಲ್ಲೆ ಎತ್ತು ನಂಗೆ ಅಂದಾಜಿ ಅದಾರ್ನ ಈ ತುದ್ದತ್ತು ನಾವು ಬೀಲನ ಆ ಎತ್ತರೋಗ ಎಂಚ ಎತ್ತನಿ ಎತ್ತರಗಳ ಒಂಜಿ ಈತ ಎತ್ತು ನಾನು ಬಣ್ಣೋಡೆ ಎಂಚ ಎತ್ತನಿ ಒಂಚೂರು ಕಪ್ಪು ಬೊಂಜದ ಲೆಕ್ಕ ಮುಸುಂಟಂತೆ ನೀನಲಕ್ಕನೆ ಉದ್ದ ಉದ್ದಾತ್ತು ನಾವು ಈ ಕೆರ್ನಿ ಪಿಲಿ ಹತ್ತಿ ಅವು ಎಲಿಯ ಇರೆ ಕೇಣ್ಣಂತ ಅವೇ ಅಂತೇಳಿ ಓ ಈ ಕೆರ್ತಿನ ಅಪ್ಪಗ ಒತ್ತುದ ಮಣ್ಣಿನ ಅವ್ವ ಇದ್ರಾಡಿ ಹಾ. ಹಾಡಿಯ ಬೆಂಟದ ಬಚ್ಚಲ್ದ ಪೊರ್ತರು ಇಂಚಿನ ಕುಸಲ್ಲ ಬಡ ಅನ್ನ ಅತ ಕುಸಾಲಿ ಇಜ್ಜಿಂದ ಅಣ್ಣ ನರಮಣಿದೆ ಬಕ ಕೆಂಬುಡೆ ಮೋಣೆನ ಪತ್ತೊಂದು ಓಲೆ ಅಂಡಲ ಪೋಯರಾಪುಡ ಕುಸಾಲ ಬೋಡು ಕುಸಾಲ ಇತ್ತಿತ್ತದೆ ನೆಟ್ಟು ತೈಯೋಡು ನಮ್ಮ ಅತ್ತ ಅವಡ್ ಬೋಂಟೆ ಎಂಚಲ ದೇರ್ನಿ ಹಾ. ಬಡಿತನಾತ ಮುರುಘ ಪಕ್ಕಿಲ್ನ ಜೈತದ ಇನಿಕತ್ತು ಎಲ್ಲೆಗಲ ಬಡಿತನಾತ ಸಂಪಲ್ತದ ಹಾ. ನಂಗೆ ಬೋಡತ್ತಿನಾತೇನ ಅಜಪ್ಪುನಿ ತಜಪ್ಪುನಿ ಮಾಸ ಮಲ್ಪುನಿ ತಿರಿನಿ ಹಾ. ಆಯ್ತಾ ಉಗುರ ಚೋಳಿಯ ಸುಯ್ಯ ಉಂದೇನ ದಾಲ ತಿಕ್ಕಂದಾಂಡ ಹಾ. ಪೇಂಟೆಗೆ ಕೊನದು ಮಾರದ ಐಟಿ ತಿಕ್ಕನ ಪಣವಡು ನಮ್ಮ ಸಂಪಾಲಿಪಡು ಹಾ, ನಾನು. ನಮ್ಮ ಬದುಕು ನೆಟ್ಟೆ ಅವಡತ್ತಂದೆ ಬೇತದಾಲ ನಂಗೆ ಬರ್ಪುಣ ಇಜ್ಜತ್ತ ಅತ್ತೆ ಬೋವು ಓವುಳ ಇಜ್ಜತ್ತ ವಿಜಯಪ್ಪ ಅಂಚಾದು ವಾ. ತೋಜುನಂಚಿನ ಒಂಜಿ ಬುಳೇತು ಹೊರ್ಗೆಲನು ಹಾ. ಲತ್ತು ಹೊರ್ಗೆಲ ಅಗ್ಗೆರಪ್ಪ ಜತ್ತ ಹಾ, ಹಾ. ಒಂಜಿ ಬುಳೇತು ಹೊರ್ಗೆಲನು ಅಜತ್ತದು ತಜತ್ತದು ಹಾ. ತೂಕು ಬತ್ತದು ಹಾ. ದಾದಾಂಡಲ ವ್ಯವಸಾಯ ಮಲ್ಪ ಜಾತಿ ನೋಡು ಆತ ಎಂಚ ನಮನೇನ ಆತ ನಂಗೆ ಜನ ಒಳ್ಳೆ ಜನಲ ಇತ್ತೆ ಬತ್ತಿರತ್ತ ಬತ್ತೀರ ಆರು ಕಂಚದ ತಿನ್ಪಿನ ಭಯಂಕರ ಅಂಚಾಡ ತೋಜುನಂಚಿನ ಒಂಜಿ ಹೊರ್ಗೆಲನು ಹಾ. ತೂಕು ಬತ್ತದು ಹಾ. ಅರೆಪ್ಪ ಮಾತ ಇಲ್ಲಡ್ದೆ ಮುದ್ದೆ ಮಂತ ಘಣ ಇದ್ದಾರ ನಾನು ಅರೆಪ್ಪ ಬೇತೆ ಒವ್ವಾಂಡಲ ಇತ್ತ ನಾಣೈಕೊಂತ ಮೆತ್ತದು ಹಾ. ಅಡೇಗೆ ನಮ್ಮ ಕೋಲುಡು ಪಣಿ ತೂಕು ಬತ್ತದು ಕರಿಂಚಾವ್ ಕರಿಂಚಾವ್ ಕರಿ ಬತ್ತಾಯರ ಬಲ್ಲಿ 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 ಕರಿಂಚಾಂಡ ಯಾರು ಹಾ. ಕರಿಂಚಾದ ಮಾಸ ಬೇಯ್ತದ ವೈರ್ಲ ಬಲ್ಲಿ ಹಾ. ಅಂಚಿ ಬೇಯರ್ಲ ಬಲ್ಲಿ ಇಂಚಿ ಪಾಜಿ ಪೆರ್ಲ ಬಲ್ಲಿ. ಹಾ. ಅಂಚ ಮಂತದ ಕುಲೊಂದು ತಿನ್ಕಾವ ಹಾ. ಬಲ ಬಲ ಬಲ. ಮುಳೆ ಅಂತ. ಮುಳೆ. ಬೆಕಾನಂತಿಯೇ ಬೀರಿ ಪುರಾಂಡ್ ಕಾನೂನು ಗುಂದಾಯಿ ಕಾನೂನುಗೂ ಬಟ್ಟೆಜ್ಜ ಓ ಬಟ್ಟೆಜ್ಜ ಒಂದು ಎನ್ನ ಒಂಟುಂಡು ಅರ್ಧ ದೊಂಡೆಡುಂಡು ಅರ್ಧ ಫಿದ ಉಂಟು ಒಂಜಿ ಸಾಧ್ಯ ತುಂಡ ಅವಲೆಪ್ಪಡಿ ಇಂಚಿ ಬಲಯ ಇಂಚಿ ಬಲಯ ಮುಂದೆ ನಾಯಿ ಕೊಂಡ ದಾದ ಪುಣ್ಣು ನಾಯಿ ಕೊರಡ ಅವು ಎಂಚಿನ ಒಂಜಿ ಪುರ್ಕಾಸ ತೋಜುನಿ ಆ ಪುರ್ಕಾಸ ದಾದ ಆ ಬೊಲ್ಲೆತ್ತ ಎಂಚಿನಯ ಬೊಳ್ಳಿ ಬೊಲ್ದಾತ ಎಪ್ಪುಡಿ ಇಂದು ತುಳಯ ಕೆಂಪು ಕೆಂಪು ಅಗ್ಗಿಲಕ್ಕ ತೋಜುನಿ ಎಂಚಿನಯ ಅವು? ಅವು ಚಂದ್ರದೇವರತ್ತ ಅಯ್ಯೋ ಚಂದ್ರ ಅತ್ತೆಯ ಚಂದ್ರೆ ಆತ ಕುತ್ತ ತಪ್ಪು ನಿಂತು ತಿರ್ತಿರ್ದ ತಪ್ಪುನಿ ಚಿತ್ತು ಚಪ್ಪುಣ ಚಂದ್ರ ಅವು ಏರ ಮೊಟ್ಟುಗು ತೂಬಾರ್ದು ನೀಕು ತಾನೇ ತೂಟನ್ ಪಾಡ್ನಿ ರಾತ್ರಿ ತುಟ್ಟ ಅನ್ಪ ನಾವು ಪಗೆಲು ಬಾರ್ದೇರು ಆ ಗುಮೆಲೊಂದು ಗುಮೆಲೊಂದು ಇತ್ತೆ ಪೊತ್ತು ನಾನು ಈ ಲಕ್ಕಗೆ ಅವರ ಇಂದ ಈ ಮೇಯ್ಕು ತುಲಗೆ ಹಾ. ಆಮೇ ಬಿಡು ಈ ಮೇ ತುಲ ಹಾ. ಅಲ್ಲೇ ಅಗ್ಗಿ ಬುಡ್ದಿನ ತಯ್ಯ ಓ ಅಲ್ಲ ಅವ್ಳು ಫೋಟೋ ಫೋಟೋ ಎದುರು ಎದುರು ಫೋಟೋ ಕಾನೋಗು ಬೀರಿ ಬುಡ್ದಿನ ತಯ್ಯ ಆ. ಓ ದೇವರೇ ಗೊತ್ತಿದೆ. ಕಾನು ಅಲಯ ಅವ ಅಡೆ ಬತ್ತೀನಿ ಅಲೆ ಇಂಚಿ ಬತ್ತೀನಿ ಅಲೆ ನಾಲ್ ಮೇಲ ಬಂದಿರ್ರಿ ನನ್ನ ಇಂಚನೆ ಉಂಟು ನಮ್ಮ ಬುಡು ಮುಳಿ ಇತ್ತಿನ ದಾಲ ಒರಿವ. ಒರಿ ಅಂದಿತ್ತೆ ನೀರು ನೀರು. ಏರನೆ ನಮನು ಕಾಪು ನಾಲ್ ಪಂಡ ಕಾಣದಪ್ಪೆ ಉಳ್ಳಾಲ್ದಿ ಮಾತ್ರ ಅಲೆನೆ ಸುಖಿಪ್ಪುಗ ಅಲೆನೆ ಸುಖಿಪ್ಪುಗ ಅಲೆನೆ. ಕನದುದಾಯೇ ಮಾರಿಯಮ್ಮ ಮಂಗಾಳಿ ತಾನೆಪ್ಪೆ ಪಿಸಿರು ಕಿಂಚಿ ಕಾಲುರು ಕನಸುಡು ಮರೆತಿದು ಮುಖ್ಯರೇ ಬೋನ ಮಲ್ಪುವನ ಮಮಾಯೇ ಕಾನದುಲತಿಯೇ. ಅಪ್ಪೆ ಮಹಾಕಾಳಿ ಮಾರಿಯಮ್ಮ ಕಾಪುಲಪ್ಪೆ ಕಾಪುಲೆ ಬಾಲೆ ಬೋದು ಬರಬೆರಾಯಿನ ಹುಟ್ಟಲ ನಿನ್ನನೆ ನಮ್ಮೊಂದು ಬತ್ತದ ಈ ಕಾನೋಡು ಏನಿ ಕಾಲೋಡು ದಿಂಚ ಬದುಕೊಂದು ಬತ್ತಿನ ಕುಲು ಎಂಕುಲು ಈ ಅತ್ತಂದೆ ಬೇತೆ ದಾಲ ಇಜ್ಜಿಯಿಂದ ತೆರೆದು ನಿನ್ನನೇ ನಂಬಿನ ಕುಲು ಎಂಚಿ ಇನಿತ್ತ ದಿನಕ್ಕಾನಗ ಈ ಮುನಿಯಾನ ಈ ಕಣ್ಣು ಮುಚ್ಚೇನ ಅತ್ತ ತೆರಿದೆ ತೆರಿಯಂದನ ಕುಲ್ಲುದನ ಕಾನದ ಒರ್ಮೇಲೆ ಅಗ್ಗಿ ಬೋಡ್ದನಪ್ಪೆ ಅಗ್ಗಿದ ನಡುಟು ಎಂಕಲು ಬೆಯ್ಯರ ತಯಾರಾದುಲ್ಲ ಒಂದು ದಯಗಪ್ಪೆ ಇಂಚಾಂಡೆ ಇಂದೇನು ಇರ್ಕಾದು ಈ ಕಾನೋಡೆ ನನಾತು ವರ್ಷ ಎಂಕಲು ಬದುಕುಲಕ್ಕ ಅವಕಾಶ ಮಂತು ಕೊರ್ಲಪ್ಪೆ, ಅವಕಾಶ ಮಂತು ಕೊರ್ಲೆ. ಒಕ್ಕಲ ಪೊತ್ತುನೆ. ಅಂದೆ ದಾನೆ ಅಂಚಾಂಡ ನಮ್ಮ ಪ್ರಾರ್ಥನೆ ಅಪ್ಪೆಗೆ ಕೇನಿ ಜಾಂದೆ. ನಮ್ಮ ಪನ್ನ ಮ್ಯಾಕ್ಮಾಲ್ ಪೂಜೆರಂದೆ. ಇವರ ಕೈ ಮುಗಿದು ಬಂಡೋಣಿ. ಅಪ್ಪೆ ಮಂಗಲಿ ಏನಲ್ಲ ಎಲುಬುಲೆ ದಿನ ಕುಳ್ಳಜ್ಜಿ ಗಡ್ಡನರೆ ದಿನ ಕುಳ್ಳಜ್ಜಿ ಕಿರಿಯ ಬಾರಿದ ಕುಳ್ಳು ಮಲ್ತಿನೇಟ್ ತಪ್ಪು ತಾಂಗ್ ಹೆಚ್ಚು ಕಮ್ಮಿ ಆದ್ದು ಪೋತುಂಡ ಅಪ್ಪೆಲಕ್ಕಂತಿನ ಸತ್ಯ ಈ ಕೋಟೆ ಮುಟ್ಟೆ ಎಂಡಲ್ಲ ಕೈ ಮುರ್ತುಜ ಬೆರಿಕ್ ತಮ್ಮಲ ಅದು ಪೆದ್ದಿನಪ್ಪೆ ಬೇತೆಂಡಲ್ಲ ಮಾಯದಪ್ಪೆ ಈ ಅದು ಕಾಯದಪ್ಪೆ ಬೇತೆಂಡಲ್ಲ ಕಾತೊಂದು ಬೈದಿ ನಮ್ಮ ಮಲ್ಲ ಸಗತಿ. ಸತ್ಯ. ಮಿತ್ತ ಬುಲೆಕ್ ತಿರ್ತ ಫರಿಕ್ ದಪ್ಪುನ ಇರುಕು ನುಗತ್ತ ಕೊಡಿಕ್ ಪಾಡುನ ಕೈ ಬಿತ್ತಕ್ ಮಲ್ಪಚ್ಚಿನ ಕಾರ್ಯಗು ಈಗಲ ಫಿರೌಡು ಬೆರಿ ಸಾಯ ಅದು ತಿನಪ್ಪೆ ಇನ್ನು ಅಗ್ಗಿನಿ ಉಂತಾಲೆ ಪೆರೆ ಎಂಕಲ್ನ ಕಾಡನರ ಮನೆಲ್ನ ಒರುನು ಒರ್ತು ಕೊರ್ಲೆ ಅಪ್ಪೆ ಒರ್ತು ಕೊರ್ಲೆ. ಇಜ್ಜಿಯ ಇಜ್ಜಿಯ ಅಲ್ಲೇ ಗಮೆಲೊಂದುಂಡು ದಾಯಗಿಂಚಾಂಡೆ. ದೇಗಿಂಚ. ಓಹೋ ಇಂಚಾದುಪ್ಪಿಯ. ಎಂಚ? ಆನಿಲವರ ಕಾನೋಗು ತೂವರ್ದುಪ್ಪನಾಗ ಬಕ್ಕಾರ ನಿನ್ನ ಪುಳ್ಳಿಗು ಉಸರಿಜಂದುಪ್ಪನಾಗ ನಮ್ಮ ಈಡು ತರತದೀತ ಇನಿ ಮುಟ್ಟ ಸಂದಾದನ. ಆಹಾ. ಐಕೇ ಬನ್ಪುಣಿ ಸಂದೈನ ಈಡಿನ ಆ ಕಾಲಕ್ಕೆ ಸಂದಾದು ಬಿಡೋಡು. ಪನರ ಒಂಜಿ ಕಾಲಕ್ಕೆ ಬೂಟರ ಎಲ್ಪ ಕಾಲಕ್ಕೆ ಯಾ ಪಂಡ್ರ ಪುರ್ಸತನ ಸಂದ. ಪುರ್ಸತುಪ್ಪನಾಗ ಸಂದಾಣ ಅವೇ ಸಂಕವಾಸನತ್ತ. ಅಂದೆ. ಅವು ಬಿಡು ಇತ್ತನ ವರ್ಗೆಲಾಡ ಒಂಜಿ ಏಳು ವರ್ಗೆಲನ ಮಂಡ್ಯಾಗ ಅಪ್ಪನ ಮರಕ್ಕೆ ಕೊರಕ ತೂನು ಇಡಗೆ ತೆರ್ಕೋಡು ಬೋನ ಮಂತದ ನಮ್ಮನ್ನ ನಿಂಗೆರೆ ತುಂಬಾ ಅಪ್ಪನತ್ತೆ ತೂನು ಇರ್ಕವಡು ಇರ್ಕವಡು ಇರ್ಕವಡು. ಹೆಂಗ್ ಫಿರೌಡ್ಲ ಬೆಚ್ಚನೆ. ದಯಾ, ನನ್ನ ಒಂದು ನನ್ನ ಉತ್ತರ ಬಲ್ಲಿ ಲಕ್ಕಲೆ ಲಕ್ಕಲೆ ಜೋಗಿ. ಲಕಲೆ ಕುಡಿಯೇ ಜಕ್ಕ ಜಮುನೇರೆ ಕಲೆ ಗುರು ಮೇಲ ಬೀರಿ. ಲಕ್ಕಲೆ. ಸಕದಾಯಕ ನೀರು ಬದಿಯಣ ಪಯ್ಯನ ದಕ್ಕನು ತೂಲೆ ಗೆಂಡಾಯೇ. ಏರಿ ಅವ್ಳು ಜವಣ್ಣೇರ್ ಮೈಪುಲೆಯ ಜವಣ್ಣೇರ್ ಮೈಪುಲೆಯ ಅಡ್ಡೆಗೆ ಪೋಲೆ ಮೈಪುಲೆಯ ಜವಣ್ಣೇರ್ ಆ ಮೈ ಪೊರ್ತುಡು ಒಂಜಿ ಕುಸಲ್ ಬಾತೆರಡು ನಿಕ್ಕು ನೀರು ಮೈ ಪಂಚ. ಅಂಚ ಬಾ ನೋಡು. ಬಕ್ಕ. ಖಾಲಿ ಜವನೇರಣ ಕಾತನ ಒಂದು ಏರಗ ಮಾತ ಸರ್ರೋಡು ಲಕ್ಕದುಂತೆರ ತಾಕತ್ತುಂಡ. ಅಕಲ ಮಾತ ಪೊಯ್ಯನ ಅಡರ ಕಲ್ಲ ಮಣ್ಣ ತಿಕ್ಕಡ ಆಕಿ. ನೀರ ಚಿಪ್ಪಿಡ ಚಿಲ್ಲಿಡ ಪಾಲೆಡ ಕಾನೋಗು ಚೇಪಲೆ ತೂನು ತೆಕ್ಕಲೆ. ಇಕ್ಕಳೆ ಲಕ್ಕಲೆ ಲಕ್ಕಲೆ ಬಲೆ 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 ಬಲೆ. ಕಳೆದ ದಿನ ಬರ್ಬಿದೊಳಗೆ ಕಾಣ ಸೂತು ಅಪಾಯ ನಾಡು ಗಣಪತಿ ಪಂಡಿತ ಕಾಣ ದಿಟ್ಟಿದಳಾಗ ಭಗವದ್ ನಮ್ಮಲೆ ತಗ್ಗಿ ತಗ್ಗನು. ಭಗವದ್ ನಮ್ಮಲೆ ತಗ್ಗಿದುತ್ತಿರ ಕೊಪ್ಪಳಿ ಕದಿ ನಾದು ಪ್ರಾಣರ ಅಬ್ಬರಡು ಬತ್ತುಂಡು ಪಿಲ ಬರ್ಬು ಪಂಡಿದು. ಕಾಡಸಾದಿಯ ನಡೆದೊಂದು ಬರೊಂದುಲ್ಲೆಂದಾಂಡ ತೋಜೊಂದುಂಡು ಕಾನಗಪೂರ್ನಂಚಿನ ಅಗ್ಗಿ ಓಹೋ ಇನಿಕಾನಗ ಬ್ರಾಣನ ಉಡಲದ ಅಗ್ಗಿಂದು ಪನ್ಪುನವು ಎನ್ನ ಜೀವನೇ ಪೊತ್ತ ಒಂದು ಪುನ ಪೊರ್ತು ಎನ್ನ ಜೀವನೇ ತಿನ್ಪೆಂದು ಪಂಡದು ಬರ್ಪುನ ಅಗ್ಗಿ. ಏನನ ತಿನಿಯರೆ ಬರೋಂದುಂಡು ಉಡಲ್ದ ಉಲ ಹಿಡ್ದಲಾಗಿ ಪಿದ ಹಿಡ್ದಲಾಗಿ ಹಾ ಬುಡಾಯೆ ಬದುಕುನ ಛಲಂದ ಪನ್ಪುನೇನು ವಾ ಕಾರಣಗಳ ಬುಡಾಯೆ ಮಂತ್ರಾಧೀನಂತು ದೈವತ ಅಂದು ಪ್ರಪಂಚ ತೆರೆದಿನಂದಾಂಡ ತನ್ನ ಮಂತ್ರಂತು ಬ್ರಾಹ್ಮಣಾಧೀನಂ ದಾನೆ ಬ್ರಾಣಗೆ ತಾಂಟನಾಡೆ ಮುಟ್ಟದ ತೂ ಎಂಕಿ ಎದುರಾವ ಬುಡಾಯೆ ಬುಡಾಯೆ ಈ ತೂನಾಡೆಗೆ ಬುಡಾಯೆ. ಯಗಮಲ ದೈವಗಳು ಯಾಗಮಲ ದೈವಗುಲ ಬಲಿ ಭೋಗವರ್ಪನ ಪ್ರಾಣ ರಂಗಲ ಹಾಗೂ ದೊರಪಿನ ಡೈನಸೂಕಿನಿ ದೇಗ ತೂಪೆ. ಅಗ್ನಿನ ಉಣ್ಣುಮಂತದ್ದು ಅಗ್ನಿದ ಮೂಲಕವಾದ ದೇವತೆಗಳಿಗೆ ಹವಿಸ್ಸರಿನ ಕೊರ್ಪಣಕ್ಲೆಂಕ್ಲು ಮತ್ ಬ್ರಾಣೇರು ಅಂಚಿತ್ತನ ಎಂಕ್ಲೆಗ್ ತಾಂಟನ ತೂವ ಉಂಡುಂದು ಎಲ್ಲ ತೂವೋಡು ಪಂಚಭೂತಲೆಡು ಒಂಜತ್ತ ಅಂಚಿತ್ತನ ತೂನು ತೆಕ್ಕವಡು ನಾಂಡ ಐಕ್ ಸಾದಿದಾನೆಂದು ಎಂಕ ಗೊತ್ತಾ ಒಂದುಂಡು. ಅಂಚಾದ ಮನಸ್ಸಡೆ ವರುಣ ದೇವರನ್ನು ಸುಗೀತದೆ. ಆ ಮೂಲಕವಾದ ವರುಣ ದೇವರೇ ಭೂಮಿಗೆ ದೊರೆಯಡು ವರ್ಷ ಬರಡು ವರ್ಷ ವಾ ಉಜ್ಜರ್ದ ಕೊಡಿಟ್ಟು ಪೂರ್ಣ ನೀರು ತಲಕ ಬರಡು ಬರಡು ಬರಡು. ಆಹಾ, ಆಹಾ. ವರ್ಷ ಬೆರಣ ಮಂತ್ರದ ಮೈ ಬೆಳ ಬಗಲೆ ತೊರಿನ ಬಸನು ತೂದು ಸೋದ್ಯೊಡು ಬರ್ವೆನ ಪೊಂಬಿರುವೆ ಕಣ್ಣದ ಸಿಮ್ಮೆ ಜಪ್ಪಂದೆ ಬಿರನೆ ದಕ್ಕದ ಮೂಡಿಗೆನ ಬರಿ ತೊರಿಯೆ ಕೈಟಿಯ ಕೊರ್ದುಮೆ ದ್ರೋಣಗ ತರೆನ ತಗ್ಗದು ಮುಂಡ ಬೂರುದು ಅರಿಕೆ ಮಲ್ತೊಂಡೆ ದ್ರೋಣಗ ತರನ ತಗ್ಗದು ಮುಂಡು ಬೂರುದು ಅರಿಕೆ ಮಲ್ತೊಂಡೆ. ಆದಯ ಬಟ್ಟೆಜ್ಜ ದಾದೆ ಒಂದು ಚೋದ್ಯ ಚೋದ್ಯ ಅಂದಾಂಡಲ ಸತ್ಯನೆಂದೇ ತೋಜುಂಡು ಹತಿಯ ಇಂಚಿತ್ತಿನ ಇಸ್ಮಯ ಈ ಕಾಲೋಡ್ಲ ನಡಪೆರೆ ಉಂಡ. ಜವಣೇರ್ ಬಕ ತೆಕ್ಕವು ಜೇರ ಯಾನ್ ಅಕ್ಕಡೆ ಮಂತೆ ಜವಣೇರ್ಲ ಕೀರ್ಡ ಬಕ ಏರ್ಲ. ಎಂಚಿನೇಕ್? ಅವು ತೆಕ್ಕಾಯ್ನಿ. ಇತೆ ಈ ಪನ್ಪುಣಿಂದು ಜವಣೇರು ನೀರು ಬಾರದ ತೆಕ್ಕಾಯ್ನಿ. ಬಕಾಯ್ನಿ ನಾವು. ಚೆಕ್. ಬಕ. ನೀರು ಈತುವರ್ ಮೇಲೆ ಕಾನೋನದು ನೀರಿನ ಬಾರ ಜವಣೇರಿಗೆ ಸಾಧ್ಯನೇ? ಬಕಾಯ್ನಿ. ಎಂಚಿನೇ? ಬಕ. ಇತೆ ನೀರುಡೇ ತೆಕ್ಕಾಯ್ನಿಂದ ಬನ್ಕ ಮಣ್ಣು ಕಮ್ಮೆಣ ಲಕ್ಕ ಜ ನಿಕ್. ನಿಕ್ಕ ಮಣ್ಣು ಕಮ್ಮೆಣ ಲಕ್ಕ ಜಯ. ಎಂಕ್ ನನ್ನ ಮಣ್ಣು ಕಮ್ಮೆನ ಲಕ್ಕಂದ ಅವು ರಟ್ಟು ಜನಕ್ಕೆ ಒಂಜಾಕೇರಿಗೆ ಪೋಪಿನಕಲೆಗಲ ಮಣ್ಣು ಕಮ್ಮೆನ ಲಕ್ಕು ಮಣ್ಣಿಂದ ಮೂರಿ ಬತ್ತು ನಾಯ ಮುಗಿತು ನಿಂದ ಲೆಕ್ಕ. ಯಾನ ಅಂಚ ಪಂಡಿನ ಹತ್ತು ಪುಣ್ಯಾದಿಗ. ಬಕ. ಭೂಮಿ ದಪ್ಪೆನ ಮಣ್ಣು ಪರಿಮಳ ಬರ್ಪುಜ ಇಂದು ಬರ್ಪುಣಿ ಏಪ? ಏಪ. ದೇಶದ ಉಣ್ಗೆಲ್ ಮಣ್ಣಿಗೆ ಸುರುತ್ತ ಪನಿ ಪನಿಪುಣಾಗ ಅತ್ತ? ಅವು ಅವು. ಅಂಚಿತ್ತಿನ ಪರಿಮಳ ಇನಿಲಕ್ಕೊಡು ನಾಡ ಇನಿ ಬರ್ಸ ಬತ್ತಿನಿ ಎಂದು ಪನ್ಪುಣವು ಸ್ಪಷ್ಟ ಆತ. ಈ ಕಾಲೋಡು ಈ ಪೊರ್ತುಡು ಇಂಚಿತ್ತಿನ ಬರ್ಸ ಈ ನಮ್ನೆ ಒಡ್ಡುದು ತೋಡುಡು ಪೋಡು ನಾಡ ದಾದಾಂಡಲ ಚೋದ್ಯನೇ ನಡತದು. ಅಂದ ಅಂದ. ಅತ್ತ? ಸಂಗತಿ ಅಂದಿದೆ. ಅತ್ತ? ಸಂಗತಿ ಅಂದಿದೆ. ಕಾನೊಗು ಬಿರುಗುಬೂರ್ನ ಪೊರ್ತುಡೆ ಇಂಚ ಬರ್ಸ ಬತ್ತದ ಇರ್ಕೊಡು ನಮ್ಮ ಒರಿಯೋಡು ನಾಡ ಮೂಲುದಾದ ಚೋದ್ಯನೆ ಉಂಡುಂದ. ಅಲೇ ಓವರ ಪಿರವು ತುಲಗೆ ದಾಲ ಗೊಡ ತಿರ್ಗಿ. ಎನ್ನ ಪಿರವತ್ತ? ಬಕ. ಈ ತಿರುಗಿದವರ ಪಿರವು ತುಲಗೆ. ಸುರ್ಕೆ ಬಂದ್ರ. ಆ ಮರತ ಬರಿಕ ತುಲಗೆ ಈತ ಮಾತ ನಡತನಲ್ಲ ದಾಲ ಗೊಡವೆದ ಅಂತೆ ಕೈಕಾರಾಡೋ ಒಂದು ಕುಲೊಂದಿಗೇರ ಏರೆ ಆವಡೆ ಅರಗದಾಲ ಚೋದ್ಯ ತೆರಿ ಒಂದು ಅರಡನೆ ಒಂಜಿ ಪುಡ್ಡೆ ಆಡೋದು ಕೇಳ್ಗ ಕೇಳೋಳ್ಗತ್ತ ಸ್ವಾಮಿ ಕೇಳೋಣ ಕೇಳೋ. ಪೂರಂಡೆ ನೂಲು ಪಾದುನ ಮುಲ್ಲ ಎರೆಗೆ ಬೂರೊಂಡೆ ತಗೊಲ್ಲೆಪ್ಪ. இருந்து தெரிஜரண்ணரே இரு எருந்து தெரிஜரண்ணரே அண்ணரே ಬೀರಿದ ಸೂನಂಜ ತೆಕ್ಕಾಯರುಂದಂಜಿ ಬಿರಿದ ಸೂನಂಜ ತೆಕ್ಕಾಯರುಂದಂಜಿ ಕಾರೋನಿಕ ಪಣುವರಯ್ಯ ಬೀರಿದ ಸೂನಂಚ ತೆಕ್ಕಾಯರುಂದಂಜಿ ಕಾರೋನಿಕ ಪಣುವರಯ್ಯ ಪಣುವರಯ್ಯ ಅಣ್ಣರ. ಓ ಅಣ್ಣರೇ. ದಾನೆಪ್ಪ? ಕುಡೋರಯ್ಯನ ಪಾದకు ಬುಡ್ಡಾಡೋ ಒಂದಿಲ್ಲ. ಲಕ್ಕೊಲ್ಲೆ ಲಕ್ಕೊಲ್ಲೆ. ಈರು ಏನೆಂದು ತೆರಿಯದು. ಇರನಿ ಈತನಂಗೆ ತೂತನ ಇಜ್ಜಿ. ಪನ್ಪುಣಲ ಕೇಂದಿಜಿ. ಓ. ಆಂಡ ದಾದನ ಚೋದ್ಯ ತೋಜುಂಡು. ಒಂಜಿ ಮೇಟು ಬೀರಿ ಬೂರುಂಡು. ಕುಡಂಜಿ ಮೇಟು ಬರ್ಸ ಬತ್ತಂಡೆ. ಸರಿ. ಅರಲು ನೆಕ್ಕ ದುಂಬೆ ಇರ್ಕದ ಪೋಂಡು. ಈ ಚೋದ್ಯ ಇರೆಗ ತೆರಿಯುವ. ಹಾ ಹಾ ಈರ ಒಂದೇನು ತೂತಾರ. ಬೂರುನ ಪೊರ್ತುಡು ಎಂಕುಳಿತ್ತ. ತೆಕ್ಕುನ ಪೊರ್ತುಡು ಎಂಕುಳಿಜ್ಜಾಂಡೆ. ಆಂಡ ತೆಕ್ಕುದು ಒರಿದು ಕರಿನ ಈ ಪೊರ್ತುಡು ಈರು ಉಮುಲು ಉಂದಾವಡುಂದಾಂಡ. ದಾದನ ಒಂಜಿ ಸಂಬಂಧ ಉಂಡು ಎನ್ನ ಉಡಲು ಪಣೊಂದುಂಡು. ಓಹೋ. ಏರಯ್ಯ ಈರು? ದಾಯ ಈ ಪೊತ್ತುನ ಪೊರ್ತುಡೆ ಇನ್ನತ ಈ ಮಧ್ಯಭಾಗಕ್ಕೆ ಬರ್ತಾರೆ. ದಾಯೆಂದು ತೆರಿಪವರ? ಈರು ಏರೆಂದು ಪನ್ವರ? ಈ ಚೋದ್ಯ ಏರೆಡ್ದು ಇಂಚಿನ ಅಂದ ತೆರಿಪಾದು ಕೊರುವರ? ಸುರುಕಾದ ಎನಡ ಪಾತಿರ್ನ ನಿಕ್ಕಲು. ಅಣ್ಣರೇ. ಓ. ಯಾನು ಪೊಂಬಿರುವೆಂದೆ. ಓ. ಈ ಕಾನದ ಪುಂಡಲಿನ ಗುರಿಕಾರಿ. ಅಂದ. ಇಂಬೆ ಎಂಕಲೆಟ್ಟೊಂಜಿ ಹಿರಿಯ ಮಂಡಲಾಯ ಬಟ್ಟೆ ಅಜ್ಜಿ. ಅಂದ. ಈ ಕಾನೋಡೇ ಪುಟ್ಟದ ಬಲತದ ಮೂಲೇ ಸೈಯರ ದಿನ ಕಾತ ಒಂದು ಪುನಕುಲು. ಛ ಛ ಛ ಛ, ಇನಿಕಾನಗ ಬೀರಿ ದುಷ್ಟ ಕಾನನ್ನು ಬೊತ್ತಾವನೇನು ತೂದು ದಾನೇನು ಕೇನೊಂದುಲ್ಲ ರತ್ತ ವಿಷಯ ದಾದ ಗೊತ್ತುಂಡ? ಸಾಧಾರಣ ಪಣುವರೆ. ಕುಡಿಯಲೈಕೇನ ಕಾನನು ಸುಡುಪಿಸೂನು ಯಾಲ, ಕಾಲನು ಸುಡುಪಿಸೂನು ಯಾಲೋ. ಕಡಲುಲ್ಲಾಯನ ಸುಗಿಪುನ ಮಂತ್ರುಳು ಚಡಿಬಸ್ಸಲು ಕಣಿ ಕಣಿದೆ ಕಾಯ ಕುಡಿಯನ ಈಗೇನು ಕಾನೂನು ಸುಡುಪಿಸೋನು ಯಾನು, ಕಾನೂನು ಸುಡುಪಿ ಸುರು ಯಾನು, ಕುಡಿಯನ ಈಗೇನು. ತರೆಟೊಂಜಿ ಸುಯಿ, ಬೆರಿಟೊಂಜಿ ಚೀಲ, ಚರ್ಮದ ತೊಟ್ಟೆವು. ನಿಕಲು ತುತ್ತೊಂದು ಪುನ ತುತ್ತಾಯ್ತನ್ನು ತೂದು ನಿಕಲು ಕಾನದಕಲು ಎಂಕ ಗೊತ್ತಾಂಡಿಯ. ಅಂತಲೇ ಕಜ್ಜ ಮಲ್ಪನಕುಲು. ಅಂಚಂದಿ ಐಟೋರಿ ಗುರಿಕಾರಿ. ಇಂಗೆ ಒಂಜಿ ಇರಿಯಾಯಿ. ಮುಕಲು ಮಾತ ನಿಕಲ್ನ ಕೂಟದಕಲು ನಿಕಲು ಪಾತೇರ್ನಗ ಗೊತ್ತಾಂಡ. ಅಂದಯ್ಯ. ಬೀರಿ ದುಷ್ಟ ತೋಜುನಸು ನಿಕ್ಲೆಗ್ ಮಾತ್ರ ಎತ್ತಯ್ಯ. ಎಂಕಲಾ ಬನ್ನಗ ಅವು ತೋಜಿಂಡಿ. ಓ ಈ ಸಾದಿಡಿಯಾನು ಬನ್ನಗ ಈ ಸಾದಿಯೇ ಬರೋಂದಿತ್ತಾರೆ. ಅಂದಪ್ಪ. ತೂಪತ್ತು ನಿ ಬಂಡ ಅಂಚೆನೆತ್ತ. ಅವು ಆತು ದೂರಡು ಪೊತ್ತೊಂದು ಇತ್ತಂಡೈತ ಎರಿನ್ ತಡೆಯರೆ ನಂಗೆ ತೀರುಂಡ. ತೀರ. ಅಂಚಾದ ಆತು ದೂರಡು ಪೊತ್ತೊಂದು ಪುನ ಏರಿಂದು ಪನ್ಪುನವು ಎಂಕ್ ಎಡ್ಪುನ ಪುರ್ತುಡು. ಎಂಕ್ ಐನು ದುಮ್ಮು ಬೋಡು, ಐನು ತಗ್ಗಾವಡ ಐನು ಅಗತ್ಯ ಬತ್ತಿಂಡೆ. ಓಹೋ. ಜನದಾಲ ಅಗತ್ಯ ಜೈ. ಇಡು ಒರಿಯೇ. ತಾಯಡ ಒಂದೆ. ಅವಯ್ಯ ಒರಿಯಡ್ದೆ ಆಯ್ನಿಗೆ. ಅದನ್ನ ಶಿವಯ್ಯ. ಇಸ್ಮಾಯನೆ. ಕೆಂಚ ತೆಕ್ಕಡ್ರಿಯಾರ. ವಿಷಯದಾಲತ್ಯ. ಅವು ನೀರುದೊಲ್ಲಾಯ್. ನೆಕ್ಕ ಕಾರಣ ನೀರುದೊಲ್ಲಾಯ್. ದಾಯಂದು ಬಂಡ ತೂಪತ್ತಾಯರ ಕಾರಣ ಏರು? ದಾಯ ಬಂಡ ಎಂಕಲ್ನ ಭಾಷೆ ಪಂಡ ಅವು ನಿಕ್ಲೆಗ್ ಅರ್ಥ ಅವಂದು. ಅವಂತೆ ಮಲ್ಲ ಭಾಷೆ. ಗ್ರೈಪೆರ ಅಪ್ಪಂಡ ತೂಪ. ಅಂಚಾದು ಅಗ್ನಿಯಿಂದ ಬಂಡದ ಐತ ಚೇತನ ಸ್ವರೂಪಗು ಪುದರ್. ಐನು ನಮ್ಮ ತೂಪು ನೆಕ್ಕು ತೂ ಒಂದು ಲೆಪ್ಪುವ. ಅಗ್ಗಿಯಿಂದ ಎಂಕಲು ಪನ್ಪ. ನಮ್ಮ ಈ ಸಾಮಾನ್ಯ ಭಾಷೆ ಅಗ್ಗಿ ಲೆಪ್ಪುವ. ಅಂದಯ್ಯ. ಅಂಚಂದು ನೀರು ಐಕೊಂಜಿ ಪುದರ್ ಉಂಡಿಯ. ಜಲ. ಆ ಜಲ ಅಂದ್ ಪನ್ಪುನ ತತ್ವ ಗೊರೆ ಅಭಿಮಾನಿ ದೇವತೆ ಎಂದು ಒರಿ ಉಳ್ಳಿ. ತೂಪು ಏರು ಒಂಜಿ ದೇವತೆ ಉಲ್ಲೇನ ಅಂಚೆನೆ ಆ ನೀರುಗಳ ಒಂಜಿ ಅಭಿಮಾನಿ ದೇವತೆ ಉಳ್ಳಿ. ಎಂಕಲ ಕಾಣೋಗು ಕಾಣದಪ್ಪೆ ಒಂಜಿ ಅಪ್ಪೆ. ಅವು ಮಾತ ನಮ್ಮ ಭಾಷೆಡ್ ಅಂಚೆನೆ ಪನ್ಪುನಿ. ಅತ್ತೆ. ಆಕೇರಿಗೆ ಪೋನಗ ಒರಿ. ಒರಿ ಅತ್ತೆ. ಕಾನದಯಗೆ, ಬಾನದಯಗೆ, ಕಡಲದಯಗೆ, ನೀರ್ ಭಂಡಾರಿ. ಮುಗಲದಯಗೆ. ಅತ್ತೆ. ಅಯ ಮಾತ ಒರಿ. ಒರಿ. ಅಂಚಂದು ಆ ಒರಿಯಡ್ದಲ ಬೇತೆ ಬೇತೆ ವಿಭೂತಿ ಶಕ್ತಿಲು ಒಂದು ಪ್ರಪಂಚಡುಂಡು. ಅಂಚ ನಮ್ಮ ತೂಬೂರ್ನಾಗ ಎಲ್ಲೆಡು ಬೂರ್ನಲ ನಮ್ಮ ನೀರು ಬಣ್ಣ ತೆಕ್ಕುಜ. ತೆಕ್ಕುದು. ಅಂಚನೆ ಮಲ್ಲೆಡು ಬೂರ್ನ ತೂ ಉಂಡತ್ತ ನೆಕ್ ಆ ನೀರುದೊಲ್ಲಾಯನ ಮಂತ್ರನು ಸುಗಿತೆ ಬರ್ಸ ಬರ್ಪಾಯೆ ಆ ಅಗ್ನಿನ ತೆಕ್ಕಾಯ. ವಿಷಯ ನೀರುದಲ್ಲ ಏನು ಸುಗಿತ್ತದೆ ಬರ್ಸ ಬರ್ಪದೀರಾಕಿದಕ್ಕ ಒಂಜಿ ಮಂತ್ರ ಉಂಡೈ. ಅಯ್ಯೋ ಅಣ್ಣರೇ ಭಾರಿ ಜ್ಯೋತಿಯ ಭಾರಿ ಜ್ಯೋತಿ ಕೇಳಣೆ ಭಾರಿ ಜ್ಯೋತ್ಯತೆ ಮಲೆ ಬೀರಿತೆಗಾದು ಕುಡಿಯರೆಗಿರೊಂಜಿ ನಿಲೆ ತೋಜಿ ಪಾಯರಯ್ಯಾಗ ಕಲುಕ ಪಾಡಂಗ್ಲೆಗೆ ತೆರಿಯಾದ ನನ ದುಂಬು ಗುಲಕಾಡೆ ಗತಿಯಂಗ್ಲೆಗೂ ಮಲಬೀರಿ ತೆಕ್ಕಾದ ಕುಡಿಯರೆಗಿರುಂಜಿ ನಿಲೆ ತೋಜಿ ಪಾಯರಯ್ಯ ಕಲುಕ ಪಟಂಗ್ಲೆಗ್ ತೆರೆಯೋದ ನನದುಂಬುಗುಲ ಕಾಡೆ ಗತಿಯಂಗ್ಲೆಗ್ ಕಾಡೆ ಗತಿ ಅಣ್ಣರೇ ಓ ಅಣ್ಣರೇ ಬಿರುವೆರೆ ಗುರಿಕಾರ ಎಂಕಲಿ ಎಣ್ಣೆ ಅಂದನ ಕನಲಾ ಬರಂದನ ಕನಟುಲಾ ಬರಂದನ ಅತಯ ಅಂಚಿತ್ತಿನ ಒಂಜಿ ಚೋದ್ಯನು ಇರು ಉಂಡು ಮಂತದಿರ ಬಂದಾಗ ಎಂಕಲಿ ಇತ್ತೆ ಕನಟುಲ್ಲನ ಎಚ್ಚರಿಕೆಡುಲ್ಲ ಅಂದು ಎಂಕಲಿಗೆ ಸಂಶಯ ಒಂದುಂಡು. ಓಹೋ. ಹತ್ತು ನಾಣ ಕಾನೋಗು ಬೀರಿ ಬರೋಡ ಆ ಪೊರ್ತುಡು ಇರಿ ಈ ಸಾದಿಲು ಬರೋಡ ಇರಡ್ದೇ ಒಂದು ತೆಕ್ಕೋಡ ಎಂಕಲು ಮೂಲು ಬೊಕ್ಕಲ ಬದುಕದು ಒರಿಯೋಡ ಅಪ್ಪಾಂಡ ಎಂಕಲಿಗಲ ಇರೆಗಲ ದಾದನ ಒಂಜಿ ಸಂಬಂಧ ಮುಲು ಬೂರು ನಾಣೆ ಸಂಬಂಧನ ಅತ್ತೆ ಅಣ್ಣರೇ ಅಣ್ಣರೇ ಒವ್ವ ಕಾಲಡು ಬೀರಿ ಬುಡ್ದುನು ಒವ್ವ ಅಪ್ಪನ ಪರಕೆನ ಎಂಕಲ್ನ ಸಾಹಸನ ತೆಕ್ಕದು ಪೋತುನು ಆಂಡ ಇನಿ ಕಾನಗ ಎಂಕಲ್ನ ವಾ ಬುಲಿಪುಳ ಎಂಕಲ್ನ ಅಪ್ಪೆಗೆ ಕೇನಿಜಿ ಕಾನಗ ಬುರ್ನ ಸೂನು ಇರ್ಕಾಯರ ಆಯ್ಜಿ ಈರು ದೇವರನ ಒರುಟು ಬತ್ತಾರೆ ತೆಕ್ಕಾದು ಕೊರಿಯರೆ ಈ ಪೊರ್ತುಗೆ ಎಂಕಲ್ ಈರನ್ ದೇವರಿಂದ ಪನ್ನೆಂಡಲ್ಲ ತಪ್ಪ ಒಂದ್ ಅಣ್ಣರೇ ಆವಡೆ ಕಾನೋಡು ಬೊಕ್ಕೋರ ಎಂಕ್ಲಿಗೆ ನೆಲೆ ಉಂತೇರೆ ಅವಕಾಶನೂ ಮಲ್ತು ಕೊರಿಯರೆ ಈರನ ಋಣನು ಸೈನಾಟ ಎಂಕಲ್ ಪಂಡದೇ ಸೈಯೋನುವ ಎನ್ನಾವು ದಾದಪ್ಪ ದೇವೆರ್ನ ದಯೆ ಎಂದು ಪನೊಲಿ ಆತೆ. ಆಂಡ ಒಂಜಿ ಅಣ್ಣರೇ ಒಂಜಿ ಅಣ್ಣಯ್ಯ ಮೇರಿ ಈತ ಮಾತ ಉಪಕಾರ ಮಲ್ತಿರತ್ತ ನನ್ನ ಏಪಗ ಅಂಡಲ ಕಾಣೋಗು ತೂ ಬೂರು ನಿನ್ನ ಅಪ್ಪಗ ಮೇರು ಮೂಲು ಉಪ್ಪುರ ಇಜ್ಜಪ್ಪ. ಅಪ್ಪಗ ಇರ್ಕಾಡು ನಾಣ ಮೆರೆ ನಮ್ಮ ನಾಡೊಂದು ಪೋಯರಾಪುಂಡ ಆರ್ಯಕ್ಕಡು ಪಂಡಿಜೇರ ಕಾಣೋಗು ತೂ ಬೂರ್ನು ಆ ಉಲ್ಲಾಯನ ಸುಗಿತ್ತೆ ಒಂಜಿ ಅಸ್ತ್ರೋಡು ನೀರಿನ ಜಪಡಾಯ ಬರ್ಸನೆ ಬತ್ತಂದು ದೊರಿಂಡು ತೆಕ್ಕಣಿಂದು ಐನೊಂಜಿ ನಂಗೆ ಕಲ್ಪದ ಕುರಿಯಡ್ಡ ಬೊಕ್ಕ ನಂಕೆ ಮೂಲು ಮಲ್ತೊಂದಿತ್ತಂಡ ಎಡ್ಡೆತ್ತ. ಅಂದ ಒಂಜಿ ದೆತ್ತೊಂದು ನೆಡ್ಡೆ. ಈ ಕೆಣ್ಣೆ ಯಾನ್ ಕೆಣ್ಣೆ ಈಕೇನು ಗುರ್ಕರಿ ಅತ್ತ ಇಲ್ಲ ಉಳ್ಳತ್ತ ಯಾನುಲ್ಲ ಕೊರ್ವೇರ ಆರು ಒಂಜಿ ಕೊರಡು ಪೊಡ್ಡ ನಮ್ಮ ಎರಡು ಮೂಜಿ ಕೊತ್ತಲ್ಗೆ ಕೊರ್ಕ ಎಂಚಿನಯ್ಯ ಹಸಿರೋಲು ಅವು ಅತ್ತೆ ಹಸ್ರಳು ಓಲು ಕೊತ್ತಲಿಂಗಡಿ ಎಂಚಿನ ಕೊರ್ಪು ನಮ್ಮವೆಲ್ಲ ಕುಂಟೋಡು ಅಂತದುಪ್ಪ ಅವೇನೆ ಕೊರ್ಕ ಆರ ಉಳ್ಳಾಯನ್ನು ಸುಗಿಪುಣ ಅಸ್ತ್ರನು ನಂಕು ಕೊರಡು ಅಂದು ಕೊರುವೇರ ಮಲ್ಲಾರತ್ತ ಮಲ್ಲಾರು ನೇಲ್ಯಾರು ಆ ನೇಲ್ಯಾರ ನೇಲ್ಯಾರು ಕೊರುವೆ ಕೊರುವೇರ ನೇಲ್ಯಾರು ಕೇಳುವೆ ನೇಲ್ಯಾರು ನೇಲ್ಯಾರು ಈ ಪಿರೌಡ್ ಉಳ್ಳತ್ತ ಯಾನುಲ್ಲ ಅಣ್ಣರೇ ಒಂಜೇ ಬಾತೆ ದಾದಪ್ಪ ಈರು ಭಂಡಾರತ್ತೆ ಕಡಲ್ ಉಳ್ಳಾಯನ್ನು ಸುಗಿತೆ ಒಂಜಿ ಅಸ್ತ್ರನು ಬುಡಿಯೆ ಅವು ದಾದನ ತೆರಿಯಂದೆ ಬರ್ಸನು ದರಿಪಾಯೆ ಭೂಮಿನ ಚಂಡಿ ಮಲ್ತೆ ಕಾನದ ಬೀರಿ ಇರ್ಕಂಡು ಚೋದ್ಯನೆ ಅಣ್ಣರೆ ಅಂಚಾದಿ ಎಂಕುಲುಕೆನ್ನಿ ದಾನೆಯ ಈರಿ ನೀ ಸಾಜಿ ಬತ್ತದ ತರೆ ಬತ್ತದ ಒಡೆನಾ ಪೋವರೆ ಅಂದಂದು. ಬೊಕ್ಕ ಈ ಮೇಕ್ ಬರ್ಪರ ಇಜ್ಜ ಗೊತ್ತಿಜ್ಜಿ ಅವು ಪಂಡ್ರೆ ಓಲ ಎದುರು ದಿಕ್ಕಂಡ ಗುರ್ತ ಅರ್ಥ ಪಾರ್ತುರಲಿ ಕುಡೋರ ಕಾನಗು ಇಂಚನೆ ಬೀರಿ ಬೂರು ನಿಂದಾಂಡ ಅವೇ ಸಂಕಡಗು ಎಂಕಲು ಪೊರೆಳಾದ ಮೊಕ್ಕಲ ಬೋನಾವಡೊಂದು ಬತ್ತ ನಿಂದಾಂಡ ಇರೇನು ನಾಡೊಂದು ಬರಿಯರೆ ಬಂಗಾವು ಆ ಕಾಲಗು ಬೊಕ್ಕ ಬರ್ಸ ಚಪಡಾರೆ ಏರೇನು ಕಾಪುನಿ I ಕಾತ್ರ ಆ ಒಂಜಿ ಈ ರೀತಿ ಸುಗೀತನ ಅಸ್ತ್ರನು ಅವು ಎಂಚ ಸುಗಿಪುನಿ ಎಂಚ ಇನ್ನು ಪಡೆಪುನಿ ಎಂಚ ಭೂಮಿಗೆ ಜಪಡವನಿ ಎಂಚ ತೂ ಇರ್ಕಾವನಿ ಬೊಕ್ಕ ಎಂಚ ದಿವಣ್ಣಿ ಇಂದೇನೊಂಜಿ ಕಲ್ಪದು ಕೊರುವರಣ್ಣರೇ ದಾದಾಂದಿರುತ್ತೆ ಒಂಚ ಕೊರಿಯರೆ ಮೂರು ತಲಿಗಡೆ ಪಂಡ ಗಡ್ಡದ ಮಗೆ ಬಾಲಡು ಹಾಳು ಬಲ ಕರಿ ಪುಲಾಗ ತಿಗಲೆ ಬೆಪ್ಪುದ ಕುಡಿಯ ನಿಕ್ಕೀರಗಳೆದಾಯೆ ತಿಗಲೆ ಬೆಪ್ಪುದ ಕುಡಿಯ ನಿಕ್ಕೀರಗಳೆದಾಯೆ ರಗಳೆದಾಯೆ ಮುಗುರು ತಲಿಗಿಡ ಪಂಡೆ ಅಣ್ಣಯ್ಯ ಅಣ್ಣರೇ ಪ್ರಪಂಚಡು ಲೋಕಡು ತುಯಿನ ಮಾತ ಬೋಡುಂದು ಪನ್ಪುನವು ನರಮಾನ್ಯರ್ನ ಅಂಗ್ ಅಂಡ ನಮ್ಮ ತುಯಿನವು ಮಾತ ನಂಕ್ ತಿಕ್ಕಂಡ ಲೋಕಡು ಊರು ಒರಿವ ಇಜ್ಜಣ್ಣರೆ ದಾಯ ಪಾತೆರ ಬಂಡೆ ಗೊತ್ತುಂಡ ದಾಯನ ಇನಿಕಾನಗ ಈ ಅಗ್ಗೆ ಬೋರ್ಂಡು ಅಯ್ಯನ ಯಾನ ಇರ್ಕಾಯ ಅವು ಎಂಚಾಂದು ಪನ್ಪುನೇನೆ ನಿಕ್ಲಗೆ ಯಾನ ಪಂಡದು ಕೊರಡು ಕೊರ್ತೊರಟೆ ಎತ್ತನ ನಿಕ್ ನೇನು ಪನೊಡು ಉಂಡತ್ತ ಸಮಯ ಒಂತೆ ಮಿನಿಯಾರಂದ ಅವು ದಾಯ ಯಾನೇ ಐನು ಕಲ್ಪೊಡು ಅವು ದಾಯ ನಿಕ್ಲೇಗ ಬಲ್ಲಿ ಆಂಡಲ ಐನ್ ಅತ್ಯಂತ ಸೂಕ್ಷ್ಮಡು ಪನ್ಪೆ ಯಾನು ಒಂಜಿ ಬ್ರಾಣಿ ಅಂದಲ್ಲ ಇತ್ತೆ ನಿಕ್ಲು ಸಾರ ಮಂದೆಗ ಒಂದನ ಬೇಲೆನ ಯಾನು ಒರಿ ಮಲ್ತೆ ಅವು ದಾಯಗಾಂಡಿಂಕ್ ಈರೈನ್ ಕಲ್ತದಾರೆ ಕಲ್ತದೆ ಅವು ಕಲ್ಪಡುಂದಾಂಡ ಐತೆ ಯೋಗ್ಯತೆ ಅಂದ್ ಪನ್ಪು ನಾವು ಏನಡೈತೆ ಅತೆ ಒಂಜಿ ಬ್ರಾಣೆ ಆವಡುಂದಾಂಡ ಆತ ಬಂಗಂಡಿಯ ಆತ ಸುಲಭಡು ಒಂಜಿ ಬ್ರಾಣೆಯಿಂದ ಆಯರೆ ಆಪುಜಿ ಅಪ್ಪ ಜನಿವಾರ ಪಾಡ್ನ ಪ್ರಾಣಿ ಆಪುಜಿ ಆತ ಸುಲಭಡ ಆತನ ಲೋಕಡು ಯಾಸ ಬಾಡ್ದು ಏತು ಜನಕುಲ ಆತು ಅವು ಆಪುಜಿ ಬಂಜಿ ತಿಂಡಲ ಆಪುಜಿ ಬಂಜಿ ತಿಂಡಲ ಆಪುಜಿ ಜುಟ್ಟು ತಿಂಡಲ ಆಪುಜಿ ಪ್ರಾಣಿ ಅಂದ ಆ ಮೂಜಿ ಸರ್ತಿ ಮೀಂಡ ಆಪುಂಡೆ ಅವೇ ಮೂಜತ್ತು ಇಡೀ ದಿನ ನೀರು ಮುರ್ಕೊಂಡೆ ತಿನ್ಲ ಆಪುಜಿ ಆಪು ಜತ್ತೆ ಪ್ರಾಣಿ ಅಂದ ಆಪುಜಿ ಐಕ್ ಶ್ರದ್ಧೆ ಬೊಕ್ಕ ಭಕ್ತಿ ಇಂದು ಪನ್ಪುನ ಅವು ಬೋಡು. ಅದಾಗನೆ ಪುಟ್ಟಿನ ಬಾಲೆಗೆಲ್ಲ ಬ್ರಾಣಿ ಅನ್ಪುಂಡತ್ತೆ ಅವೇ ಅವು ತೆರಿಯಂದು ನಕಲು ಪನ್ಪುನವು ಅಂಚ ಜಾತಿ ಬೇತೆ ವರ್ಣ ಬೇತೆ ಇನಿ ವರ್ಣಡೋರಿ ಬ್ರಾಣೆ ಆವಡುಂದಾಂಡ ಬ್ರಾಣೆ ಆರೆ ಬಂಗಂಡು ಒಂದು ಎಂಕೊಂದು ಪಿರಿಯ ಪುರುಂಡು ಈತು ಪುರ ಕೇಂಡ ಅಂದಪ್ಪ ಐಕೆ ಪನ್ನಿ ನಿಕ್ಕ ಪಿರಿಯತ್ತಿ ಎಂಕ ಫನಿಯರ್ಲ ಪುರ್ಸೊತ್ತಿಜ್ಜಿತ್ತೆ ಐನ್ ನಿಕ್ಕ ಪಂಡ ಅರ್ಥಲ ಒಂದವು ಇರೇ ಕೂಡ ಒಂಜಿ ಕೋಡಿ ಫೋರೆ ಉಂಡ ಅರ್ವಕ್ಕ ಕಾನೋಡು ಉಂತುನಾರೆ ಸಾದಿ ಪತ್ತೆ ತರೆ ಬತ್ತು ಬೋಪುನಾರೆ ಒಂಜಿ ಕೋಡಿ ಹಿಡ್ದು ಚಾಂಡಲ ಇಡೆ ಮುಟ್ಟೆ ಎತ್ತಿಯೆ ನನ್ನ ಎತ್ತಿಯರೆ ಪಿರ ಒಂಜಿ ಜಾಗ ಉಂಡು ಇಂಕ್ ಅಡೆ ಬೇಗ ಎತ್ತೋಡು ನಾ ವಿಷಯ ಐತೆ ಏತೆ? ದಾದ ಗೊತ್ತುಂಡಾ ಒಂಜಿ ಬ್ರಾಣೆಂದ ಆವಡುಂದಾಂಡ ಆಯೆ ನಿಷ್ಠೆಡು ಮೂಜಿ ಪೊರ್ತು ಗಾಯತ್ರಿದ ಜಪ ಮನ್ಪೊಡು ನಿಕ್ಕಲ್ ಲೆಕ್ಕ ಪೊರ್ತು ಪೊರ್ತುಗೆ ಎಂಚಲ ತಿಕ್ಕನಗ ತಿನಿಯರೆ ಆಪುಜೆ ಆಯೆ ಏಪಲ ಲಕ್ಕೆರೆ ಬಲ್ಲಿ ಆಯೆ ಕಾಂಡೆ ಪೂರ್ಯ ಕಾಲಡು ಸೂರ್ಯದೇವರು ಉದಿಪುನೆಕ್ಕು ದುಂಬೆ ಬ್ರಾಹ್ಮಿ ಮೂರ್ತೊಡೆ ಲಕ್ಕೋಡು ಇಂಚಿನ ಒಂಜಿ ರಡ್ಡತ್ತು ಸಾರ ಸಾರ ಕಟ್ಟಲೆಂದು ಪನ್ಪುನ ಒಂಜಿ ಬ್ರಾಣಗುಂಡು ನಿಜವಾಯಿನ ಜೀವನ ಇಂಚಿನ ಅಂದಕೆಂಡ ಬ್ರಾಣಿರ್ನ ಜೀವನ ತ್ಯಾಗದ ಜೀವನ ಅಂದು ನಿಕ್ಲೆಗ್ ಮಾತ ಆ ನಿರ್ಬಂಧ ಅಂದು ಪನ್ಪುನ ಇಜ್ಜಿ ಸರಿ. ಅಪಗಂಡ ಬ್ರಾಣೆ ಆಂಡ ದಾನೆ ಆಪುಂಡು ಹಾಗೆ ದೇವೆರ್ಲ ಒಲಿಪೇರು ಇನಿಕಾನಗ ನೀರ್ದ ಉಲ್ಲಾಯನ್ ಮಂತ್ರದ ಮೂಲಕ ಎಂಕ್ ಒಲಿಪಾಯರೆ ಕಾರಣ ಅಂಡ ಆ ಶಕ್ತಿ ಎಂಕ್ ಬತ್ತಂಡು ನಿಕ್ಲೆಡ್ದವು ಸಾಧ್ಯ ಅವಂದು ಆಯ್ತಾ ಒಂಜಿ ಕೆಲ್ಲು ಪಂಡದು ಕೊರಿಯರ ಒಂದೇನೆ ಕೆಲ್ಲತ್ತು ಐತ ಒಂಜಿ ಎಲ್ಲೆ ಎಗ್ಗೆಲ ನಿಕ್ಲೆಗ್ ತಿಕ್ಕುನಂಚಿನ ಸ್ಥಿತಿ ಇಜ್ಜವು ಅಂತೆ ದಾಯ ಪಂಡ ವರ್ಣ ಅಂದು ಪನ್ಪುನೆಕ್ ಒಂಜಿ ಧರ್ಮ ಅಂದುಂಡು ಆ ಧರ್ಮ ಅಂದು ಪನ್ಪುನೆಕ್ ಒಂಜಿ ಕರ್ಮ ಅಂದುಂಡು ಎಂಕಲು ಮಲ್ಪುನೇನು ಎಂಕಲೇ ಮಲ್ಪೋಡು ಅಂಚಾದ್ ನಿಕ್ಲು ಪೊರ್ಲು ಪೋಲ್ಯಡಿ ಕಾನಡು ದಿನದೆತ್ತೊಂದುಲ್ಲಾರು ಎಡ್ಡೆ ಜೀವನ ನಿಕ್ಲೆಗುಂಡು ಬೊಕ್ಕ ಬೀರಿ ದುಷ್ಟ ಅಂದು ಮತ ಬತ್ತನ ದಾಂಡ ಪಾರೊಂದು ಪೋದು ನಿಕ್ಲೆ ರಕ್ಷಣೆ ತಿಕ್ಕುನ ಅಧಿಕಾರ ಉಂಡು ಈ ಕಾನತ್ತಿರ ನನೊಂಜಿ ಕಾನಗ ಪೋದು ನಿಕ್ಲೆ ಬದುಕೊಲಿ ಅಂಚಾದ್ ಪನ್ಪೆ ಇಂದು ಮತ ನಿಕ್ಲೆಕಂತ ನಿಕ್ಲೆ ಪನ್ಪು ನತ್ತು ಐನ್ ಕೊರಿಯರ್ ಆಪುಜ ಆಪುಜಿ ಅಣ್ಣ ಅವು ಆಪುಜಿ. ಒಂಜಿ ಪಂಡದು ಕೊಡ್ತಾರ ಯಾಪುಜಯ್ಯ ಆಪುಜಿ. ನಿಕ್ಕ ಬಂಡ್ರ ಆಪುಜವು ಎಂಕ ಬನ್ನೊಲ್ಲೆ ನಿಕ್ಕಲ ಆಪುಜವು ಏರೆಗ್ಲ ಫಣಿಯರ ಆಪುಜಿ ಈರು ಬಂಡಿನ ಬೆರಣನ ಆತ್ ಕರ್ಮಡು ಒವ್ವಾಂಡಲ ಒಂಜಿ ಚೂರೆ ಆಂಡಲ ಮಲ್ಪೆರೆ ಆಪುಂಡ ತೂಪ ಇಂಕುಲು ಎಡ್ಡೆ ಪಾತಿರುವೈ ಇಂದು ಎಂಚ ಆಪುಂಡಿಯ ಒಂಜಿ ಬ್ರಾಣೆ ಮನ್ಪುಣೇನು ಬ್ರಾಣೆನೇ ಮನ್ಪಡತ್ತಂದೆ ನನೊರೇಗ ಮನ್ಪೆರೆ ಆಪುಂಡ ಅಂದಿಯಾನಕೇನು ಆಪುಜಿ ಅತ್ತೆ ಇತ್ತ ನಿಕ್ಲೆಗ್ ಕಲಿಗಂಗ ಸರ ಬಿಡ್ದು ಬದುಕೇರ ಆಪುಂಡ ಅತಂದಾಂಡ ಮಾಸ ತಿನ್ನಂದೆ ಬದುಕೇರ ಆಪುಂಡ ಇಜ್ಜಿ ಅತಂದಾಂಡ ಒಂಜಿ ಒಂಜಿ ಪೊರ್ತು ಇಡೀ ದಿನ ಉಪವಾಸ ಗುಲ್ಯರ ನಿಕ್ಲೆಗ್ ಆಪುಂಡ ಒಂಜಿ ಆಪುಜಿ ನಡ ಆ. ಎಂಕ ಅವು ಬಾರಿ ಬಂಗ ಅಂಚಾಯನ ಹಿಡಿದು ಪನ್ಪುನು ಬಂಜಿ ನಾ- ಕಡೆ ಪೊರೆಟುಂಡು ಇಂದು ಮಾತ ಮಲ್ಲ ಮಲ್ಲ ವಿಷಯ ಇಲ್ಲ ಇನ್ನು ಪನಿಯರೆ ಬೋಪುಂಡ ವಾರಗಟ್ಲೆ ಬೋಡ ಅವ್ ಕುಂತಿಯರೆ ಪುರ್ಸೊತ್ತಿಜಿ ಇಂದು ಮತ ಆಪುಣ ಬೋಪುಣ ನಿಕ್ಲೆಗ್ ಅವು ಮತ ಬೋಡ್ಚಿ ನಿಕ್ಲೆಗ್ ಪುರ್ಲುಡು ಬದುಕಲೆ ಕಾನ ನಿಕ್ಲೆಗೆಡ್ಡೆ ಜೀವನ ಉಂಡು ಮೂಲು ಎಂಕ ಲೆಕ್ಕ ತರೆ ವೆಚ್ಚೆಜ್ಜಿ ಬ್ರಾಣಗಾತಿ ತರೆ ವೆಚ್ಚಲುಂಡು ಮತ್ತೆ ನಿಕ್ಲೆಗ್ ಅವು ಮತ ಮಂಡೆ ವೆಚ್ಚದಾಲಜ್ಜಿ ದೇವೇರು ಕೊರ್ನ ಪೊರ್ಲುದ ಬದುಕು ನೆಮ್ಮದಿಡುಪ್ಪುಲೆ ಒಂದ ಆಪುಜು ಆಪುಜಿ ಅತ್ತೆ ಕೊರಿಯರ್ ಹೋಗು ಅಣ್ಣಾರೆ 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 ಪ್ರಾಣ ಮಗನೊಟ್ಟುಗ ಗಾಡ ಸಾದಿಡು ಪೋಯಿ ಅವಯ ಪೋಯಿನಿ ಮೋನೆ ಪಾಡಿದ ಪರಬೆ ಪೊಂಬಿರುವೆ பிறபத்துது மொனை பாடுது பரபே பொம்பிருவே பிறபத்துது గేనొగుల కాలొగుల పాపు పాడిన మల్లు బూచి వచ్చింది గేనగుల కాలగుల పాపు పాడిన మల్లు బూచి తనగుండాలదే ఆ ఆ. ನಮ್ಮಲ ಒಂಚೂರು ಅಂಗಲಪು ಹೆಚ್ಚಾಂಡ. ಪಕ್ಕ ಎಂಚಿನ ಕರ್ಮ ಪಕ್ಕಡೆ ಕೇನು ಕೇನು ನನ್ನ ವಾಸರಾಗಿ ನಮ್ಮ ಕಲ್ಪುನು. ಕಡಿಗೆ ಪಂಡ ಕೇಂದ್ರೇಟಾವು ಯಾನ್ ಪಿರೌಡ್ರಲ್ಲೇ ಕಲ್ಪುಗ ಅಂತ. ಕಲ್ಪು ಕಂದೆಂಕಲ ಮನಸ್ಸುಂಡೆ. ನನ್ನ ಕಲ್ಪಾವು ಜೇರಂದು ನಿಘಂಟಾತ್ ನಿಂಗೆ. ಇತ್ತೆ ನಿಘಂಟಾದ್ ಬೆರಿ ಬತ್ತದ ಪೋಯರತ್ತ. ಪೋಯರ ಆರು ಕಲ್ಪಾವು ಆರೆ ಎಂಕ ಸಂಶಯ. ಒಲ ಬುಡಜೋಕುಳ್ಳ ಲಡಾಯಿ ಮಲ್ತು ಬೈದೇರ. ತರೆ ಬೆಚ್ಚೋಡಿತ್ತಲ್ಲ. ತರೆ ಬೆಚ್ಚೋಡಿ ಒಳ್ಳೇರ. ಇಜಿನ ಬ್ರಾಣಗ ತರೆ ಬೆಚ್ಚ ಎಂಚಿನ ಅವ್ವೆ. ಸೀರ್ತ ಬಂದು ಬದುಕುನಕಲಿಗೆ. ಅವ್ವೆ. ಅತ್ತಿಯ. ಓ. ಯಾನೊಂಜಿ ಆಲೋಚನೆ ಮನ್ಪುಡಿ. ಎಂಚ? ನಮ್ಮ ಕೇಂಡಿನನೇ ತಪ್ಪುಯ. ಕೇಂಡಿನೇ ತಪ್ಪು. ನಮ್ಮ ಉಪ್ಪುನಿ ಓಲು ಕಾನೋಡತ್ತ. ಅವ್ವೆ. ಬಾನೋಗು ಎಂಚಿ ದೀಪುನ ಬೇಲೆ ಮನ್ಪೆರ ಪಿದಾಡಿಯತ್ತ. ಬಾನಗು ಲಿಂಚಿದೀತು ನಮ್ಮ ನಾವೇನು ಒಟ್ಟು ಮಲ್ಪೆರ. ಆವ ಅರ್ನಾಗ ಏನೋಗುಲ ನಮ್ಮ ಕಾನೋಗುಲ ಒಂಜಿ ಪಾಪು ಇಪ್ಪೊಲಿ ಪಾಡೊಲಿ ಕೈಸಾಂಗು ಕೊರೊಲಿಂದ ಅಟ್ಟಣೆ ಮಲ್ತ. ಅವು ಆಯಿರದ ಆಯಿರಗೆ ಈರದ ಈರಗೆ. ಆಯ್ಜತ್ತ ಕಲ್ಪಾಯರ ಆಪುಜಿ ಬಂಡೇರೆ ನಂಗೆ ಕಲ್ಪೆರೆ ತೀರಂದ ಬಂಡೇರೆ ಅವು ಅರ್ನ ಧರ್ಮಗೆ ಒಂದು ನಮ್ಮ ಕರ್ಮ ಗುಡಿಯ ಇತ್ತನಾತ ದಿನ ಮೂಲ ಬದುಕದ ಜನ. ಮರಣಿ ಮುಟ್ಟ ನಮ್ಮ ಅಪ್ಪೆ ಕೈ ಬಿಡ್ತು ಜೊಲ್ಗೆ. ನನ್ನ ಇನ್ನಿಯ ಎಲ್ಲನ ತುದೆಕ್ ದಂಗದಂಡು ಮರ ಕೊಯ್ಯೋ ಪೊತ್ತನ್ ಬೇರು ನಮಕ್ ದಾದ. ಕಟ್ಟಪುಣಿಕ ಕಂಡೋಗ ಮಗುರು ನಿಗಂಟತ್ತ. ಅವ್ವೆ. ಈ ಈತ್ನಟ ದಂಟ ಬೀಜದ ಬದುಕಿ ಜನ. ದಾನೆ. ಕಲ್ಲ ಕಬೆನ ಬಿಲ್ಲ ಬಸ್ತದ ಯಾನ ಬದುಕಿ ಜನ. ಬಕ. ನಮ್ಮ ಜೋಕುಲ್ ಅಂದುವೇನೆ ಬೀಜದ ಕಲ್ಪದವನ್ನ ಕಲ್ಪೋಡು ಕಲ್ಪಡಿಯ. ದಾನೆ ಆಪುಜ. ಆಪುಜ ತೂಕ. ದಾನೆ ಆಪುಜ. ಆಪುಣ ಇಜ್ಜದ ಮಕ್ಕಳೇ ತೋಪಾಡು. ಅಂದು. ದಾದನ ಒಂಜಿ ಅಂಗಲ್ ಪುಡಿ ಕೇಂಡ. ಅಂದು. ಬುಡುಕೈನಿ ಮಲ್ಲತ್ತಿ ಕೇಂಡ್ರನೇ ತಪ್ಪು ಒಂಜಿ ಮರಲು ಒಂಜಿ ಗಳಿಗೆ ಬತ್ತನ ಪೋಂಡು ಕೇಂಡಿ. ಅವೇ. ಆರ್ ಪೋಯಿರಿ ಐನ ನಮ್ಮ ನನ್ನ ತರಿಟದಿ ಒಂದು ತಿರುಗುಣತ್ತು ನನ್ನ ದುಂಬುಗೆ ಎಂಚ ಎಂಚ ಆಪುಣಿ ಕಾನೋಡು. ನಮ್ಮ ಜೋಕುಲೆ ನಮ್ಮ ಎತ್ತ ಕಲ್ದ ಅವೇನ ಕಲ್ಪ. ಕಲ್ಪಗ ಪೋಯಿ. ಉದುಬಿನೇ ಸರದೂದು ಗಂಗಾ ಸುಧ ಬರಿಕ ಆ ಆ ಆ ಉದುಬಿನೇ ಸರದೂದು ಗಂಗಾ ಸುಧ ಬರಿಕ ವಸುಸೇನೆ ಬತ್ತದ ಸುದಕ್ಕೆ ಜತ್ತದ ಕೊರಿಯೇ ದೇವರ ಗರಿಕೆ ನೀರ ವಸುಸೇನೆ. ಗುರುವಂಶದ ಅತೀರ ಗುರುವಂಶದ ಅತೀರತರ ಮಗೆ ವಸುಸೇನೆ ಪಂಡ ಯಾನೆ ಯಾನು ಸೂರ್ಯನ್ನ ಮನಸ್ಸು ಉಲ್ಲೈನ ಸೂರ್ಯದೇವರೇನು ಎನ್ನೊಂದು ಯಾನು ಮುಲು ಬೈದೆ ಎನ್ನ ಏಪಲ ಮನ್ಪುನ ಕಾರ್ಯ ಉಂಡು ಒಲ್ಪ ಗುಲಕ್ಕದ ಸೂರ್ಯದೇವರನ ಮನಸ್ಸುಡು ಸುದೀಪುನ ಎನ್ನ ಪೊರ್ತು ಅಂಚದಾವರ ಯಾನೀತೆ ಜಾಗನಾಡೊಂದು ಬೋಪು ನಮ್ಮ ಗಂಗಾನ ಇತ್ತ ತಟಕು ಅಂಚದಾವರ ಏನು ನಾವು ಗರಿಕೆ ನೀರು ಬಿಡ್ರೆ ಗಂಗಾನ ಇತ್ತ ತಟಕು ಬಿದಡುವೆ. ಪಗದಿನ ದಂಗಿನಿಯ ತೀರ್ಪೆ ಏಕಲಲ್ಪಿನ ಕುಡಿಯರಾಣ ಪಿದಾಡೆ ಕಾಂಡೆ ಏಕಲಲ್ಪಿನ ಕುಡಿಯರಾಣ ಪಿದಾಡೆ ಕಾಂಡೆ ಲೋಕ ತಿರುಗದ ತೂಡಿನ ಪಿನ ಪಾಕದಿನ ತಂಗಿನಿಯೇ ಏಕಲಲ್ಪಿನ ಕುಡಿಯರಾಣ ಪಿದಾಡೆ ಕಾಂಡೆ ಪಿದಾಡೆ ಏಕಲವೇ ಮಗ ಏಕೋ ಸೊಲ್ಮೆ ಸಂದದೆ ಲಕ್ಕ ಮಗ ಇನಿ ಪುಲ್ಯಕಾಂಡದ ಪೊರ್ತುಡು ಹಾ. ಯಾನ್ ಬಿರುಪಗರಿನ ಬತ್ತೊಂದು ಹ್ಮ್. ಪಿದರ್ದೆ ದೇತ ಮಗ ಯಾನ್ ಲಕ್ಕದು ಪಿದಣ್ಣ ಪೊರ್ಲುನು ತೂದು ಹಾ. ಈರ್ಲ ದಂಟೆ ಪತೊಂದು ಏನಂದ? ಬೆರ್ರಿಯ ಬೈದರತೆ ಯಾನ್ ಈ ದೂರ ಒಬ್ಬ ತೂಕಂದೇ ಬಿರಾಡುವ ಇದ್ದೀನಿ ಅಜ್ಜೆರು ಬೋಡು ಅಲ್ಲ. ಜೋಕುಲು ಸರಿ ಸಾದಿಡು ಬುಲೆವಿಡಾಂಡ ಹಾ. ಅಜ್ಜೆರು ಇತ್ತಿನನೇ ಬುಲೆಪಿ ಅಜ್ಜೇರ್ನ ಕತೆ ತಿಂಡ ಮಾತ್ರ ಜೋಕುಲು ಸರಿ ಇಟ್ಟು ಉಪ್ಪ ಮಗ ಅತ್ತೆ ಅಜ್ಜೇರ್ನ ಕತೆ ಯಾಪ ಇಲ್ಲಾಡು ಉಂತುಂಡ ಹಾ. ಆನ್ ಜೋಕುಲು ಪೋಯಂದೇ ಲೆಕ್ಕ ಅಜ್ಜರೇ ಓ. ಯಾನು ಅಲ್ಪ ಪೋವಾಡು ಹಾ. ಯಾನು ಎಂಚ ಪೋವಾಡು ಹಾ. ಎನ್ನ ಬೆರಿಯ ಇರುಪ್ಪು ಓಡೆ ಮಗ ಆ ಸುದತ ದಂಡದ ಅಲ್ಪ ಮಿನಿ ಪೋಹೆಂಡ ಹಾ. ಮಗ ಜಾರ ಹಾ. ಬಂದು ಬೆರಿಯೇ ಬರ್ಪಾರ ಬಕ ಓ ಜೋರದ ಮೃಗಕಲ್ಲ ಕೈತಡೆ ಪೋಣ ಅನ್ನ. ಮಗ ಆಯ್ತ ತಂಟಿಗೆ ಪೋಚಿ ಹಾ. ಇಂದ ಈರು ಪನ್ಪಾರ್ ಅನ್ನ ಮಗ. ಅಂಚಾದ ಈರು ಎನನು ಈತು ಪೊರ್ಲುಡು ಬುಲೆ ಪಾವಂದಿಲ್ಲ ಐಕಾತ್ರೆ ಯಾನೀರಿಗೆ ಸುರುತ ಸೊಲ್ಮೇನು ಸಂದಾಯ ಅಜ್ಜರೇ ಓ ಈರು ಪನ್ಪರ ತೇಪಲ ಎಂಚ ನರಮಾನಿ ಜೀವನ ಕಾಯರ್ ಕನಪಡೆದ ಲೆಕ್ಕಾಯರ ಆವರ ಬಲ್ಲಿ ಮಗ ವೈಕ್ಯರ ಉಪಯೋಗ ಪಂದಿನ వంಡವು ಅತ್ತೆ ಅವು ಮಾಟದೆ ಪರೆ ಮಾತ್ರ ಪಿನ್ ಅತ್ತೆ ಪೈಕಲ ಅಪ್ಪುಜು. ಗಂಧ ಚಂದನದ ಲೆಕ್ಕ ಬದುಕೊಡು ಆ ಐಕ್ ರೆಂಕುಂಡಲ ಮಗ ಓ ಪರ್ಮಲ ಬರ್ಪ. ಅತ್ತೆ ಆ, ತಿಕ್ಕನಗ ತಿಕ್ಕಿನಗ ತಿಕ್ಕನಗ ಪರಿಮಳ ಜಾಸ್ತಿಗೆ ತನನು ತಾನು ತರತೊಂಡಲ ಪರ್ಮಲ ಬರ್ಪಡೆ ಬಕ್ಕ ಈರು ಏಪಲ ತೋಜವನು ಆ ಸೂರ್ಯನು ಅಂದನ್ ಆಕಾಶಡು ಆ ಸೂರ್ಯ ತಾನು ಪತ್ತೊಂದು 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 ಲೋಕನು ಬೆಳಗಾವೆ ಅಂಚಿತ್ತಿ ಸೂರ್ಯನ ನಿಸ್ವಾರ್ಥ ಸೇವೆ ಬೋಡು ಮಗ ಅಂದು ಪನ್ಪಾರ್ ದೇವೇರು ಮಿತ್ತು ಪೋಯಿನೇಕ ದಕ್ಕ ಕಿನ್ನ ಕಿನ್ನೆ ತೋಜುನು ಅತ್ತೆ ಅರಮನೆ ಇಲ್ಲ ಮಿತ್ತು ಪೋಯಿನೇಕ ದಕ್ಕ ಕಿನ್ನೆ ಓಡು ಅಂದು ನರಮಾನಿನ ಮನಸ್ಸು ಉಡಲು ಅಂಚೆನೇ ಉಪ್ಪಡು ಅನ್ನು. ಸಾಧನೆಡು ಮಲ್ತಿ ಬೇಲೆಡು ಎತ್ತರಗು ಬುಲೆವಡು ಹಾ. ಗುಣೊಟ್ಟು ಕಿನ್ನೆ ಕಿನ್ನೆ ಆದು ಪೋಡತೆ ಅತ್ತೆ ಆತೆ ಅತ್ತಿ ಇರು ಬಕ್ಕೊಂಜಿ ಪಂತಿನ ಪಾತೆ ತಾನೆ ಮಗವು ಸುದೆ ಒಂಜಿ ಹಾ. ಉಟ್ಟುನು ಓಲು ಹಾ. ಮಲೆತ ಪುಡೆಟ್ ಅನ್. ಅವು ಜರಿಯಾದು ಜರಿಯಾದು ಹಾ. ಹರಿಯೊಂದು ಹರಿಯೊಂದು ಪೋದು ಹಾ. ಕಡಲುಗಾನಗ ಮಲ್ಲ ಸುದೆಯಾದು ಪೋಪುನು ಅಂದಪ್ಪ ಸುದೆತ ಜೀವನ ಎಂಚ ಮಲ್ಲಾದು ಬೆಳಗೊಂದು ಸಮುದ್ರ ಸೇರುಂಡು ಅಂಚ ನರಮಾನಿ ಆಯನ ಜೀವನ ಎಲ್ಲಿರ್ದು ಮೆಲ್ಲ ಮಲ್ಲ ಮಲ್ಲಾದು ಬುಲೆವಡು ಒಂದು ಪಂತಿನ ಪಾತೆರ ತುದೆ ಒಂಜಿ ಪುಟ್ಟುನಗ ಮಗ ಕಿನ್ನೆ ತೋಡಾದು ಪುಟ್ಟುಂಡು ಅತ್ತೆ? ಐಕೇತು ಅಡೆತಡೆ ಕುಲುಪುಂಡು ಮಗ ಹಾ. ಕಲ್ಲುಗ ಹಾಕುಂಡು ಗುಡ್ಡೆಡ್ ಜಪ್ಪುಂಡು ಭೂಮಿಗೆಲ್ಲ ಇಪ್ಪುಂಡು ನೆಗರ್ದು ನೆಗರ್ದು ಬೊಕ್ಕ ಕಡಲ್ನ ಸೇರು. ಕಡಲನು ಸೇರುಂಡು ಅಂದ್ ಮಗ. ಅಜ್ಜರೆ ಓ. ಕಡಲು ಮುಟ್ಟ ಪರಪುನ ಪೊರ್ತುಗು ಹಾ. ಅವೇತೋ ಜನಕ್ ಜೀವ ನದಿಯಾದ ಉಪ್ಪುಂಡು ಸುದೆ ಅಂದ್. ಸುದೆ ತಾ ನಿಸ್ವಾರ್ಥ ಸೇವೆ ಮಲ್ಲವು ಅಂದ್ ಮಗ ಅಂಚಾದು ನರಮಾನಿ ಬುಲೆವಡು ಎಂಚ ಮಲ್ಲ ಆಲದ ಮರತ ಲೆಕ್ಕ ಬುಲೇರಾಪು ಆಹಾ. ಒಂಜಿ ಮಲ್ಲ ಆಕಾಶದೆತ್ತರಗು ಬುಲೆಯಿನೆಂಚಿನ ಆಲದ ಮರ ಅವೇತೋ ಪಕ್ಷಿಲೆಗೋ ಅವೇತೋ ಜನಕ ನಿರಲನು ಕೊರು ಅತ್ತನ ಕನಕನು ಕೊರು ಆಂಡ ನರಮಾನಿ ಜೀವನ ಅವು ಈತೇ ಎತ್ತರ ಬುಲೆಪಿನಿ ಬಂದು ಉಂಡತೆ ಅಂದಪ್ಪ. ಆಂಡ ನರಮಾನಿನ ಮನಸ್ಸು ಅವು ಆಕಾಶೊರ್ದು ಮಲ್ಲಗೆ ಹಾ. ಆಕಾಶದ ಬೊಳ್ಳಿಲೆ ನಾನೊಳಗೆ ಎನ್ಪೋಲಿ ಮನಸ್ಸದ ಉಲಾಯಿಡು ಪುಟ್ಟನ ಯೋಚನೆ ಗೆನ್ಪೆರೆ ಬಲ್ಲಿಗೆ ಖಂಡಿತ ಅಜ್ಜಿ. ಅಂಚಾದ ಬುಲೆ ಓಡು ಒಂದು ಈ ರೇಪಲ ಪಂತಿನ ಅಂದ್ ಮಗ. ಮೂಲೆ ಕುಲ್ಲುಂಡ ಬುಲೆ ರಾಪುಂಡೆ ಅಜ್ಜ ಇಜ್ಜಪ್ಪ ನಮ್ಮ ಊರು ತಿರ್ಗೋಡು ಅಂದ್ ಊರೊರ್ಮೆಲ ತಿರುಗುದು ತಿರುಗುದು ಅನುಭವಡು ಮಲ್ಲ ಜ್ಞಾನನು ಪಡೆದು ಬುಲೆಯಂಡ ಸಾರ್ಥಕ ಆಪುಂಡತೆ ಅಂದಪ್ಪ. ಅಂಚಾದ ಅಜ್ಜಯ ನಾಲು ಜನ ತೋಟು ಇತ್ತು ತೋಡು ನೀರಿಗೆ ಜತ್ತು ತೋಡು ಈರು ಎನ್ನೊಟ್ಟಿಗೆ ಉಪ್ಪು ನೆಟ್ಟ ಮುಟ್ಟ ಓಡಿ ಪರ್ಲ ಪೊಡಿಗೆಚ್ಚಿ ಹಾ. ಏತು ಪೊರ್ತಾಂಡಲ ಮಲ್ಲೆ ರಾತ್ರಿ ಪಗೆಲಾಂಡಲ ಮಲ್ಲೆ ಮಲ್ಲೆಜ್ಜಿ. ಬರ್ಪರತ್ತೆ ಏನೆ? ಬಚ್ಚು ಜೊತೆ ಇರಗೆ ಈ ಒಂಜಿ ಎಡ್ಡೆ ಬಂದಾಂಡ ನಿನ್ನ ಬೆರಿಯ ಯಾನುಳ್ಳೆ ದುಣಿಪು ಜೊತೆ ಇರಗೆ ಏನ್ಕೋಟೆ ದುನಿಪು ಕೈಕಾರು ಗಂಟು ಬೇನೆ ಜೊತೆ ದಾಲ ಬಲೆ ಪೋಯಿ ಅಜ್ಜರೇ ತೂಲೆ ಬುಲಿಪಿ ಪಕ್ಕಿನ ರಾಪಿ ಪಾತೆರಗ ಬಲಿಪುರ ಗಿನ್ನಿಲನ ಪೊರ್ಪುಲಾವ ಬುಲಿಪಿ ಪಕ್ಕಿನ ರಾಪಿ ಪಾತೆನ ಆ ಆ ಆ ಆ ಬುಲಿಪಿ ಪಕ್ಕಿನ ರಾಪಿ ಪಾತಿನ ಬುಲಿಪಿ ಪಕ್ಕಿನ ಬುಲಿಪಿ ಪಕ್ಕಿನ ರಾಪಿ ಪಾತಿನ ರಾಪಿ ಪಾತಿನ ರಾಪಿ ಪಾತಿನ ಬಲಿ ಪುನರೆ ಕಿನ್ನಿಲೇನ ಪರ್ಪೋಲವೋ ಬಲಿ ಪುನರೆ ಕಿನ್ನಿಲೇನೆ ಬಲಿ ಪುನರೆ ಕಿನ್ನಿಲೇನೆ ಪರ್ಪೋಲ ಫಲನಿ ಗಿದ್ದಿದೈ ಮರನು ತೂದೆಯೇ ಫಲನಿ ಗಿದ್ದಿದೈ ಮರನು ತೂಲಯೇ ಫಲನಿ ಗಿದ್ದಿ ಮೈದರನು ತೂದೆಯೇ ನಲಿತೆ ತೆಲಿತೆ ನಲಿತೆ ತೆಲಿತೆ ನಲಿತೆ ತೆಲಿತೆ ನಲಿತೆ ತೂದು ನಲಿತೆ ತೆಲಿತೆ ತೂದು ದೈ ಮರನು ನಿಗಿತಿ ದೈ ಮರನು ಉದಯ ತೆಲಿತೆ ನಲಿತೆ ತುಳಸಿ ಪಕ್ಕಿನ ರಾಪಿ ಪಾತಿನ ಬಲಿ ಪುನರ ಗಿನ್ನಿಲೆನು ತೂದು ಫಲ ನಿಗದಿ ದೈವರನು ತೂದಯೆ ತೆಲಿತೆ ನಲಿತೆ ತೆಲಿತೆ ನಲಿತೆ ತೂದು ನಾಯೆ ನಲಿತೆ ತೆಲಿತೆ ಬುಲತಿ ಪಕ್ಕಿನ ತೂದು ನಲಿತೆ ತೆಲಿತೆ ಆ ಆ, ಆ, ಆ. ಅತ್ತೆರೇ ಕಾಡ ಸಾದಿಡು ತಿರ್ಗೊಂದು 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 ಹಾ. ನಮ್ಮ ಭತ್ತ ಬೊಕ ಆ ಪಕ್ಕಿಲ ಬುಲಿಪು ಕೆನ್ನೆಗೆ ತುಲಗೆ ಒಂಜೊಂಜಿ ಒರುತ ಪಕ್ಕಿಲು ಹಾ. ಒಂಜೊಂಜಿ ರೀತಿಡು ಬುಲ್ತೊಂದುಂಡತೆ ಅತ್ತ ಆ ಬುಲಿಪುನು ಕೇಣರ ಪೊರ್ಲಾಪುನು ಹಾ, ಹಾ, ಹಾ. ಆ ಕೋಗಿಲದ ಕುಹು ಕುಹು ಪನ್ಪಿನಂಚಿನ ಅತ್ತ ಸ್ವರಾತೆ ಹ್ಮ್ ಆ ಗಿಲಿಕುಲು ದಾದ ಪಾತಿರ್ನು ಅಜ್ಜರವು ಹಾ, ಗಿನಿಗಿ ಗಿನಿಗಿ ಇನ್ಮುಡ. ನಮಕ್ ದಾದ ಅಂದೇ ಅರ್ಥ ಆಪುಜಿ. ನಮಕ್ ಅರ್ಥ ಆಪುಜಿ ಮಗ. ಪಂಡಿತ ಪಕ್ಷಿಲು ಒಂದು ಪನ್ಪೆರಿಗತೆ ಅಂದ ಅಜ್ಜರೇ ಅವಳು ತುಯ್ಯಾರ ಹಾ. ಆ ನಲಿಪು ಪಕ್ಕಿಲು ರಡ್ಡು ಹಾ ಮೈಲಲು ಹಾ ನೈಲು ನೈಲು ನಾಯಿಲು ಕಿನ್ನಿಲು ಹಾ. ನಲ್ತೊಂದು ಪನಂಚಿನ ಪೊರ್ಲು ಬಕ್ಕ ಒಂಜಿ ಅಜ್ಜರೆ ಆ ಮರತ ಮಿತ್ತು ಕಾ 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 ಹೌದಾನೆ ಎಂಚ ಮನ್ಪಿನಿ ಅವಂಚಿನ ಪುಟುನಗನೆ ಪಡೆ ಒಂದು ವೈದಿ ನಮ್ಮಗ ಅಂದ ಆಯ್ತಾ ಸ್ವರ ಅಂಚೇನೇನಾ ಅವಾಯ್ತ ಸ್ವರ ಅಂಚೇನೆ ಅತ್ತು ನಮನ ತೂದು ಖಾ ಖಾ ಪೋಲೆ ಪೋಲೆ ಎಂದು ಬನ್ಪಿನ ನಮನ ತೂದು ಅತ್ತು ಎಡ್ಡೆ ಮುಂಚಿ ದಿಂಗಂಡಲ ಐತ ಸ್ವರ ಅಂಚೆ ಹಾ ತೂ ಎಲ್ಲ ಕಪ್ಪು ಕಪ್ಪು ಅಜ್ಜರೆ ಅವಳು ಪಾಂತೇನು ತೂಲೆ ಏತು ಪುರ್ಲ ಅಜ್ಜರೆ ಅತ್ತ ಐಕಿ ಏರ್ ಅಂಚ ಚಿತ್ರ ಬರೆತೀನಿ ರೆಂಕೇಡ ಅದೇ ಪೊರ್ಲು ಪೊರ್ಲುದ ಚಿತ್ರ ಪುನಂಚಿನ ಪಾಂತೆಲನು ತುಯ್ಯ ಅವು ರಾಪಿ ಪೊರ್ಲುನೇನು ತುಯ್ಯ ಆಯ್ತು ಬಕ್ಕ ಅಜ್ಜರೆ ಇಂದುದಾದೆ ಅವ ರಡ್ಡ ಹಂಚಿಂಚಿ ಬರ್ಪುನ ಲಾಗುನ ಅಂದ್ ಉರತ್ತ ಕಿನ್ನಿ ಮಗ ಉರತ್ತ ಕಿನ್ನಿ ಉರತ್ತ ಕಿನ್ನಿಲು ಹಾ ಹಾ ಅವು ಏತು ಪೊರ್ಲುಂಡ ಅಜ್ಜರೆ ಆ ಜಿಂಕೆದ ಕಿನ್ನಿಲು ಆತು ಮಾತ್ರ ಆತು ಕಡವೆ ಅಂಚಿತ್ತಿ ಮೃಗಕುಲು ಪೂರ ಮೂಲುಂಡು ಇಂಚಿ ತೂನಗ ಬಲಿಪೆ ಅಂದನ್ ಇಂಜವು ಚಿಟ್ಟೆಬಿಲಿಯ ಚಟ್ಟಬಿಲಿಯ ಅವು ಚಿಟ್ಟೆಬಿಲಿ ಮಗ ಅಂದೆ ಮಲ್ಲ ಬಲಿಪೆ ಎಲ್ಲೇರು ಹಾ ಹಾ ಉಲ ಎಪ್ಪಿದೇ ಬರ್ಪುಜಿತ್ತೆ ಮಲ್ಲ ಇದೇ ಬರ್ಪುಜಿ ಬಾರಿ ಕಡಿಮೆ ಮಗ ಮಲ್ಲ ಬಲಿಪೆ ಉಲೇ ಉಲೈ ಇತ್ತೆ ಏತು ಎಲ್ಲಿ ಬಲ್ಲೆ ಬಲಿಪನಕುಲು ಬಿದಾರ್ದೆ ಎಲ್ಲ ಬಲಿಪನಕುಲು ಪೂರ ಬಿದೆ ಇಲ್ಲ ಅಂದೆ ವರ್ಬಡಿ ಹಾ ಇಂಚಪ್ಪು ಬಲಿಪಾಗ ಪ್ರಾಯ ಅಂಡದಾದ ಬಲಿಪ ಪ್ರಾಯ ಮಲ್ಲ ಬಲಿಪ ಪ್ರಾಯ ಬಲ್ಲೆದುಲ ಇತ್ತೆ ಅದೇ ಐಕೆ ಕೊರಪೆರ್ಲ ಬಂಗ ಆಪುಂಡ ಬಂಗ ಆಪುಂಡು ಇತ್ತೆ ಬಾರಿ ಬಂಗೋಗಿ ಅಚ್ಚರೆ ಆ ಮಲ್ಲ ಬಲಿಪ ಇಡ ಬರಂದಿನನೇ ಎಡ್ಡಾನ್ ಅವು ಬರ್ಪುಂಡ ಯಾನು ಪೂಜೆ ನಮ್ಮ ಬಲಿಪೋಡ ನಮ್ಮ ಬಲಿಪೋಡೆ ನಮ್ಮ ಉಲ ಸೇರಂದ ಇಕ್ಕ ಅತ್ತೆ ಅವೇನು ತೂದೇ ನಮ್ಮ ಪೋಡಿದು ಎಂಕೆ ಅವರನೆ ಬೇಗ ಪುಣ್ ಪೋಡಿಗೆ ಪೂಜೆ ಧೈರ್ಯ ಕಮ್ಮಿ ಆಪಿನ ಈರು ಕಾಡಿಡೆ ಇತ್ತಿನಾರತೆ ಅವೇತು ಬಲಿಪನ ನಡುಟಿತ್ತರ ಆದಾದ ಅವೇತೋ ಬಲಿಪಾಗ ದೊಂಟೇಡ ಹಾಕದಾರ ದಾದ ದಂಟೇಡ ಅತ್ತೆ ದಂಟೇಡ ಅಚ್ಚರೆ ಆತ ಮಾತ್ರ ಅತ್ತು ಮೃಗಕ್ಲೇನು ತುಯ್ಯ ಪಕ್ಷಿಲೇನು ತುಯ್ಯ ಬಕ್ಕ ತೂವೊಂದು ಬನ್ನಗ ಬನ್ನಗ ವೇತು ಮಲಮಲ್ಲ ಮರಕುಲು ಅಜ್ಜ ಮಲ್ಲ ಮಲ್ಲ ಮರಕುಲು ಮಗ ಹೌದಾನೆ ಕಾಡಿಡಿ ಈತು ತುಮಲಲ್ಲ ಮರಕುಲು ಆ ಬಾನದಡೆ ಮುಟ್ಟ ಬುಲೆ ತುಂತುದು ಬುಲೆ ತುಂತುದು ಮಗ ಮತ್ತೆ ಕಾಡಿಡ ಅಂಚೇನಿ ಮಗ ನಾಡಿಡಂಡ ಒಂಜಿ ಮರ ಮಲ್ಲ ಅವರನೆ ಬುಡ್ಪುಜೇರು ಮಗ ಮನದನೆ ಕುಣದ ಹಾಪುಂಡು ರಾತ ರಾತ್ರಿ ಒಡ್ಡೆ ತುಂಬು ಎರಂದಜ್ಜಿ ಮಗ ಅವು ಇಂಚಿನ ಎಡ್ಡೆ ಮರ ನಾವು ಎಡ್ಡೆ ಮರ ಒಂಜೇ ಎಲ್ಲ ಬುಡ್ಪುಜೇರು ಎಡ್ಡೆ ಮರ ದಾದ ಮಗ ಇತ್ತೆತ್ತೆ ಕರ್ಮಾರ್ದವೆಲ್ಲ ಬುಡ್ಪುಜೇರಿಗೆ ಅಜ್ಜರೆ ಆ ನಾಡದಕ್ಕಲು ಈ ಕಾಡಿಗೆ ಬತ್ತನ ಬಕ್ಕ ಗತಿ ಕಾಡದಕ್ಕಲು ನಡೆ ನಾಡದಕ್ಕಲು ಬರ್ರೆ ಬಲ್ಲಿ ಮಗ ಬರ್ಯರೆ ಬಲ್ಲೆ ಬಲ್ಲಿ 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 ಬತ್ತನಕಲ ಮಂಡೆ ನೋವು ಅತ್ತೆ ಮಂಡೆ ನೋವು ಅಜ್ಜರೆ ಇಂಚಿತ್ತಿ ಮರ ಮಟ್ಟುಲು ಇಂಚಿತ್ತಿ ಅಲ್ಪ ಅಲ್ಪ ಪರತೊಂದು ಪೋಪಿನಂಚಿನ ನೀರುದ ಆ ಪೊರ್ಲುಲು ಆ ನೀರುದ ಪರಪುನ ಶಬ್ದಲು ನೇನು ಪೂರ ಕೆನ್ನಗ ಕೆನ್ನಗ ಮನಸ್ಸು ಬಾರಿ ತನ್ಮಯ ಉಡಲ ಜಿಂಜಿದು ಪೋಂಡು ಪೊರ್ತುದೆ ಪುನದ ನಾನು ಅಂತೆ ಅತ್ತೆ ದುಂಬು ಪೋಯಿ ಬಲೆ ದೂರೋಡ ಹೊಸ ಗಂಗೆನ ನೀರು ನಂಗನೆ ಹೊಂದಿದೆತದು ಭಾರಿ ಭಕ್ತಿನ ಮಲ್ಪಿ ಗಜ್ಜನು ಪೂರ ತೂಯೇ ಒತ್ತದು ಗಂಗಾ ದಡದಲ್ವ ಒತ್ತದಂತೆ ಮುಲ್ಪ ಐತೆ ಬೊಲ್ ಬೊಲ್ಯ ಕಾಂಡದ ಹೊರ್ತು ಯಾನು ಸೂರ್ಯದೇವರನ ತುದಿಪುನ ಬರ್ತು ಮುಲ್ಪನೆ ಗರಿಕೆ ನೀರು ಬುಡುಪೆ ಓಂ ಸೂರ್ಯಾಯ ನಮಃ ಓಂ ಸೂರ್ಯಾಯ ನಮಃ ಓಂ ಸೂರ್ಯಾಯ ನಮಃ ದಾದ ಒಂದು ಸುದ ನೀರಿನ ತೋಜವರೆ ಉದಿಪಿನ ನೇಸರ ದೇವರಿಗೆ ಆ ಆ, ಆ, ಆ. ಸುದ ನೀರಿನ ದೇರ್ತಿದು ತೋಜಾಬೆ ಉದಿಪಿನ ನೇಸರ ದೇವರಿಗೆ ಕೊದಿಪುನ ದುಂಬುದ ದೇವರ ನೀರಿದ ಕೊದಿಪುನ ದುಂಬುದ ದೇವರ ನೀರಿದ ಕೊದಿಟುಲ್ಲರ ಪನ್ನೀರಿಗೆ ಸುದ ನೀರಿನ ದೇರ್ತಿದು ತೋಜಾಬರೆ ಉದಿಪಿನ ನೇಸರ ದೇವರಿಗೆ ಉದಿಪಿನ ನೇಸರ ದೇವರಿಗೆ. ಅತ್ತು ಮೋನೆಡು ಪೊರ್ಲಾಟಿಗದ ತೇಜಸ್ಸುಪ್ಪು ನಂಚಿನ ಬೀರನು ತೂದು ಯಾನ ದಂಗಾದು ಪೋಯೆ ಇಂದಪ್ಪ ದಾಯಿಗೆ ದಂಗಿನಿ ಅವು ಲುಪ್ಪುನವು ನೇಸರ ದೇವೇರು ಎನ್ನ ಉಡಲ್ದಿತ್ತನಾರ್ ಓಹೋ ಮುಡಾಯಿ ಗುಡ್ಡೆಡು ಏರೊಂದು ಬರ್ಪಿನಂಚಿನ ಪೊರ್ತುಗು ಈರ್ ಈ ಸುದೆಕ್ ಜತದು ಇರ್ನ ರಡ್ಡು ಕೈಯನ್ನು ಮುಟ್ಟ ಬತ್ತದು ಸುದೆತ ನೀರನ್ನು ತೆರ್ತದು ಆ ಸೂರ್ಯ ದೇವರನ್ನು ತೂದು ಸೂರ್ಯ ದೇವರಿಗೆ ಅರ್ಪಣೆ ಮಲ್ಪುಲೆಕ ಪೊರ್ತು ಒಂದು ಬುಲ್ಪಾನಾಗ ಮನ್ಪುನ ಪೊರ್ತೆ ನನ್ನ ನಿತ್ಯದ ಕಾರ್ಯ ಮೂಜಿ ಪೊರ್ತುಗು ನೀರು ಅರ್ಪಣೆ ಮಲ್ತಾರೆ ಅಂದೆ ಯಾನು ಕೇನು ಅಚ್ಚರಿದ ಅದೇ ಗೊತ್ತನೆ ದೂರೊಡುಪ್ಪುನ ಸೂರ್ಯ ದೇವೆ ಈ ಭೂಮಿಡುಪ್ಪುನ ಈರ್ ಈ ಪುಲ್ಯಕಾಂಡದ ಪೊರ್ತುಗು ಇಂಚ ನೀರನ್ನು ಸೂರ್ಯಗೆ ಅರ್ಪಣೆ ಮಲ್ತದ್ದು ಕೈ ಮುಗ್ಗೋಡು ಒಂದಾಂಡ ದಾದಾಂಡ್ಲ ಫಲಪೊಡತೆ ಕೇನ್ಲ ದಾದವು ಬನ್ವರ ಲೋಕ ಮಾಟಗು ಸುದ್ದಿ ಏನ ಕೊಪ್ಪಿನ ಮೊದಲು ಸೂರ್ಯ ಓಹೋ ಯಾನೊಲರಿ ಬಿರ್ಸೆ ಜಗಟ ಪುರಲಂಚಿ ತೂನರೇ ಬಾನದುಲ್ಲನ ಸುಗಿ ತೊಂಡೆ ಈ ಕೇನ್ಲ ಹಾ ಬೊಲ್ಪಾನಗ ಪುಲ್ಯಕಾಂಡದ ಬರ್ತುಡು ಸೂರ್ಯ ನೇತರ ಉದಿಪುನ ಪೊರ್ತುಡು ನಮ್ಮ ದ್ವೇದ ಅಧ್ಯಯನ ಮನ್ಪುನಂದಾಂಡ ನಮ್ಮಕ್ ಜ್ಞಾನ ಕೊರ್ಪುನ ದೇವರು ಆ ಸೂರ್ಯ ದೇವರು ಅಂಚದ ಅವರ ಯಾನ ಮುಲ್ಪ ಸೂರ್ಯ ದೇವರನು ಸುದಿತೊಂದುಲ್ಲೆ ಹಾ ಹಾ ಯಾನು ಏಕಲೆ ಪನ್ಪಿನ ಕಾಡಾಯೆ ಪೊಂಬಿರುವೇರು ನಮಗೆ ಇಂಬೇರು ಅಜ್ಜೇರು ಎಂಕ್ ಮುಲ್ಪದ ಪೊಲಪುನು ಪಂದು ಕೊರ್ಪಿನಾರ ಇನಿ ಇಡೆಗೆ ಬತ್ತೆ ಈರು ಮಲ್ಪುನಂಚಿನ ಈ ಕಜ್ಜನು ತುಯ್ಯ ಅಂದಪ್ಪ ಮನಸ್ಸುಡು ಒಂಜಿ ವಿಚಾರ ಕೇನೋಡು ಪಂದ ಅವನನ್ನು ಕೇನ್ಲೇ ಆ ದೇವರು ದೀ ಶಕ್ತಿನು ಉದ್ದೀಪನ ಮಲ್ತದ ಬುಲೆಪನಾರು ಪನ್ಪಿಂಚಿ ಪಾತಿರುನು ಇರು ಪಂಡಾರು ಅಂದಪ್ಪ ಅಂಚಾದು ಆ ನೇಸರ ದೇವರಿಗೆ ಯಾಲ್ಲ ಇಂಚೆನೆ ಅರ್ಗ್ಯನು ಕೊರಿಯ ಅಂದಾಂಡ ಎನ್ನಲ ಬುದ್ಧಿ ಬುಲೆವತೆ ಅಂದಪ್ಪ ಎನ್ನಲ ಜ್ಞಾನ ಗಟ್ಟಿಯಾದ ಈ ಲೋಕಡು ದಾದಾಳ್ನ ಸಿದ್ಧಿ ಮಲ್ಪರೆ ಕಾರಣ ಆವತ್ತೆ ಖಂಡಿತ ಕಾರಣ ಉಂಟು ಐಕಾತ್ರ ಅವು ಎಂಚ ಐಕ ದಾದ ಮಂತ್ರ ಪಠಣ ಮಲ್ಪಡು ಇಂಚಿತಿ ವಿಚಾರನು ಎಂಕ್ ಪನ್ವರ ಅಂದಪ್ಪ ಅಂದ ಕೇನ್ಲ ಏಕಲ ನಮ್ಮ ಒಂದೇನು ನಮೋನೇ ಮನ್ಪುನತ್ ನಮಕಾಯಿನ ಒರಿ ಗುರುವರಿಯರು ಉಲ್ಲೇರು ಓಹೋ ಗುರುಮುಖೇನ ತಿರಿಯೋಡು ಆರ್ನಾಡೆ ನಮ್ಮ ಬೋದು ಐನ ಕಲ್ಪೋಡಾನ್ ನಮ್ಮ ಮುಲ್ಪ ಒಂದನತ್ತ ಅಲ್ಪನೆ ಪೋಯ್ ಎನ್ನ ಪುದರ್ ಎನ್ನ ಪುದರ್ ಯಾನು ಮಹಾ ಗುರುವಂಶದ ಅತೀರತೆ ಆಯ್ನ ಮಹಾಸಾರಥಿ ಆಯ್ನ ಅತೀರಥ ನಮಗೆ ವಸುಸೇನೇಂದ್ರ ಪನ್ಪೇರು ಕರ್ಣೇಂದ್ರ ಪನ್ಪೇರು ಅಂಚದ ಉಡಲು ತಿಂಜಿದನ ದೇವರು ಸೂರ್ಯ ದೇವರನ್ನು ಏನು ಏಪಲ ಸುದಿತ್ತೋ ನಿಪ್ಪುವೆ ಆರು ಗುರುಕುಲ ಉಪ್ಪುನು ಅಪಗಾನೆ ಪುರೊಟ್ಟೆ ಅಂದೆ ಸರಿ ಬರ್ಪೆ ಇರ್ನ ಪಾತ್ರದ ಲೆಕ್ಕನೆ ಇರ್ನಾಡೆ ಬಾರೊಂದು ಬಾರೊಂದು ಮತ್ತೆ ಒಂಜಿ ಅಚ್ಚರಿದ ಸಂಗತಿ ಬಳಿಯರ ಉಂಡ ಕೇನು ಅಲ್ಲ ಇರು ಅಜ್ಜರನೊಟ್ಟಿಗೆ ಪೋಯಿ ನಂಚಿನ ಕೇರಳಮ್ಮ ಪುಟ್ಟದೋರು ಆನಪುರೋಡುಗೆ ದ್ರೋಣಾಚಾರಿ ಪುದನ ದೊಂಜಿ ಪ್ರಾಣಿ ಮುಂಡುಗೆ ಕೆನ ಕೊರ್ಪಿನೈಗ್ಲ ಗುಣಗು ಯಾನು ಪೋವೊಡುಂದು ಪ್ರಾಣ ತಂಕೆ ಜ್ಞಾನ ಬಿರ್ದು ಜ್ಞಾನ ಪಣೆ ಒಡಗ ಕೇನಲ ಮೆರೆ ಅಜ್ಜರನ ಒಟ್ಟಿಗೆ ಕಾಡಪುಡೇಟು ತಿರ್ಗೊಂದು ಪುನಂಚಿನ ಪೊರ್ತುಗು ವಸುಸೇನೆ ಬನ್ಪಿನರೇನು ಯಾನು ತುಯೆ ವಾಸಣ್ಣೆತ್ತೆರವಳು ಏರೆ ನಿನ್ನ ಬಿರಾಯದಾನ ಅವೆಂಜಿನ ಬನ್ನಿ ಎಂಜೆ ವಾಸಣ್ಣ ಆರ್ ತರುವತೊಂದು ತಿನ್ನೀರು ಡಿಂಚ ತರುಬತ್ತೊಂದಿತ್ತಿ ಬಕೋ ಅತ್ತಜ್ಜರೆವು ಬಕ. ಸೂರ್ಯ ದೇವರೆಗೆ ಅರ್ಘ್ಯ ಕೊರಿಯರೆ ನೀರನ್ನು ದೆತ್ತೀನಿ ಸುದೇತವು ಇಂಚ ವಾಸಂತೆ ಸೇಸಣ್ಣೆಂದು ಪಣಂದನ ಉಣ್ಣಿ ವಸುಸೇನೆ ಪನ್ಪಿನ ಪುದಾರಿಗೆ ವಸುಸೇನೆ ಕರ್ಣೇಂದಲ ಲೆಪ್ಪುವೇರಿಗೆ ಹಾ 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 ಆರು ಸೂರ್ಯ ದೇವರಿಗೆ ಅರ್ಘ್ಯ ಕೊರ್ಪಿನ ಉದ್ದೇಶದಾದ ಅಂದು ಕೇಂಡೆ ರಡ್ಡು ಕೈನು ಮುಟ್ಟ ಮಲ್ತದು ನೀರುದ ಅರ್ಪಣೆ ಸೂರ್ಯ ದೇವರಿಗೆ ಮಲ್ಪುನಂಚಿನ ಪೊರ್ತುಡು ನೆಟ್ಟು ದಾದ ಪ್ರಯೋಜನ ಉಂಡು ಅಂದು ಕೇಂಡೆ ಅರಡ ಪ್ರಶ್ನೆ ಮಲ್ತ ಅಂದು ಅಪಗ ಆರು ಪನ್ನಿನಂಚಿನ ಉತ್ತರ ಸೂರ್ಯ ದೇವರು ದೀಶಕ್ತಿನ ಬುಲೆಪಾವೆರಿಗೆ ಅಂದಪ್ಪ ಪಂಡ ಜ್ಞಾನನು ಬುಲೆಪಾವೆರಿಗೆ ಆರು ಪುಟ್ಟಿ ಬಕ್ಕಣೆ ನಮ್ಮ ಮಾತಿರಲ್ಲ ಕೊಳ್ಳಿ ಅತೆ ಈ ಲೋಕಡು ಸೂರ್ಯ ದೇವರು ಇಜ್ಜಂಡ ನರಮನಿ ಬದುಕೆರೆ ಉಂಡ ಉಂಡ ಆರು ಮುರ್ಕಿ ಬಕ್ಕತ್ತ ಪೂರಿಯರ್ಲ ಜೆಪ್ಪುನಿ ಅತ್ತೆ ಅಂಚಾದ ಸೂರ್ಯ ದೇವರಿಗೆ ಕೊರ್ಪಿಂಚಿ ಆ ಅರ್ಘ್ಯನು ಆ ರೀತಿಡು ಕೊರಡು ಐಕ್ ದಾದ ಮಂತ್ರ ಪನಡು ಇಂಚಿತ್ತಿ ರೀತಿನ ಎಂಕ್ ಕಲ್ಪಾವರ ಅಂದ್ ಕೇಂಡೆ ಅರಡ ಅಂದ್ ಈ ಆ ದಾನೆ ಬಂಡೇರಿ ಅಪಗ ಆರು ಪನ್ನಿನಂಚಿನ ಪಾತೆರ ಮುಲ್ಪ ಕೈತಡೆ ಆನೆಪುರ ಉಂಡಿಗೆ ಆನೆಪುರ ಆ ಹಾ ಹಾ ಕರಿಪುರ ಕರಿಪುರ ಅಂದೆ ಕುಡಂಜಿ ಪುದಾರ್ ಇರೇ ಗೊತ್ತುಂಡತೆ ಎಂಕ ಹೊಸ ಪುದಾರ ಅಂಡ್ ನಮ್ಮನೆ ಕಾನದ ಮರ್ಗಿಲ ತಮಗವು ಅಂದೆ ಅಮ್ಮೆ ಅಂದ ಅಂದ ಅವಳು ನೂಲು ಪಾಡಿನಾರುಲ್ಲೆರಿಗೆ ಸುಮಾರು ಜನ ಉಳ್ಳೇರು ಅವಳು ನೂಲು ಪಾಡಿನಕ್ಲು ಆಯ ಪಡ್ಲಕ್ಕನೆ ಸುಮಾರು ಜನ ಏರು ನೂಲು ಪಾಡ ಅರಂದಡೆ ಡಿಜ್ಜಂದವ ಕೋಲುಪುನು ನೂಲು ಕೃತಕ ವರ್ಮೇರ್ಲ ಉಲ್ಲೆಪ್ಪುನತ್ತ ವಾವರ್ಮೇರು ಕೃತಕ ವರ್ಮೇರ್ ಏರೇರ ಪುದರ್ನಿ ಏರೇರಗ ಪಾಡೊಚ್ಚಿ ಪುಣ್ಯಾತ್ಮಯಿ ಉಲ್ಲೆಪ್ಪುನಾರ್ಲ ಏರವಮ್ಮೆ ಅಲ್ಪ ಆಚಾರ್ಯರ ನಕಲು ಮಸ್ತ್ ಜನ ಉಲ್ಲೇರು ನೂಲು ಪಾಡಿ ನಕಲು ಮಸ್ತ್ ಆಚಾರ್ಯ ಪುರುಷರು ಅವಳು ಉಲ್ಲೇರಿಗೆ ಅಂದ ಅಂದ ಯಾನಕ್ಕೆ ನೀನು ಆಚಾರ್ಯರು ಏರು ಏರು ಮಗ ದ್ರೋಣಾಚಾರ್ಯರಿಗೆ ಹಾ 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 ಬಿರುಪಗರಿದ ಬಿಜ್ಜನ ಕಲ್ಪವರಿಗೆ ಅವಳು ಅಂದ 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 105 ಜೋಕುಲು ಅರೆಡ ಕಲ್ತೊಂದುಲ್ಲೇರಿಗೆ ಸಮ್ಮ ಮಗ ಆ ಆನೆಪುರತ ಜೋಕುಲಿಗೆ ಅರಸು ಜೋಕುಲು ಐನು ಕಲ್ಪೊಡೆ ಅತ್ತ ಮಗ ಅಂಚ ವಸುಸೇನೆ ಪನ್ನಿನ ಪಾತೆರದಾದೆ ಗೊತ್ತುಂಡೆ ದಾನೆ ಬಂಡಿ. ಅರೆಡ ಕಲ್ಪರೆ ಪೋಯಿ ಈಲ ಕಲ್ಪೊಲಿ ಯಾನಲ ಕಲ್ಪೊಲಿ ಆವು ಪಂದು ಪಿದಡಿಯೆ ಇರ್ನ ನೆಂಪಾಂಡ್ ಅಂಚ ಅದು ಇರಡ ಒಪ್ಪಿಗೆ ತೊನ್ನರೆ ಬೈದೆ ಎನ್ನಡ ಕಳ್ಪೊಂದು ಕೊರ್ಲಮ್ಮೆರೆ ಓ ಮಗ ದಾದ ಆಸೆ ಉಂದು ದಾದ ಆಸೆ ಉಂದು ಬೆಗರು ಬಿಚ್ಚಿನ ಬಂಪಿ ಕುಡಿಯಾಗ ಉಗುರು ನೀರಿಗೆ ತಾಗ ಒಂದನೆ ಬೆಗರು ಬಿಚ್ಚಿನ ಬೆಲ್ಪ ಕುಡಿಯಾಗ ಉಗುರು ನೀರಿಗೆ ತಾಗ ಒಂದಿನೇ ಜಗಟು ಬದುಕುನ ಪ್ರಾಣ ಪಗರದ ಕಲ್ಪದಾಯಿ ಕಲ್ಪದಾಯಿ ಬಾಲೆ ಅಮ್ಮೆರೆ ನಿನ್ನ ಆಸೆ ತಪ್ಪತ್ತೆ. ಊರೂರು ತಿರುಗುನಾಗ ದೇಶ ದೇಶ ಪೋನಾಗ ಬೇತೆ ಬೇತೆ ತುದು ಬೇತೆ ಬೇತೆ ಮನಸ್ಸು ಮರಲದು ಬೇತೆ ಬೇತೆ ಆಸೆಲು ಉಂಡಾಪುಣ ಮಗ. ನಿನ್ನ ಪ್ರಯಾಣ ಎಂಕಲಾತನು ಆಯನ ಪ್ರಯಾಣ ಅಯಕಲಾತನು ಮಾತೆರೆಗಳ ಆಪುಣನೆ ಒಂದು ಸಹಜನೇ ಸಹಜನೇ. ಅಪಗಡೆ ಏನು ಪೋಲ್ ಎತ್ತೆ ದಾನೆ ನಮಸ್ಕಾರ ಮಲ್ಪೆರೆ ಬಲ್ಲಿ ಈ ಕೇನುನ ತಪ್ಪು ಒಂದು ಯಾನು ಪಂಪುಜಿ ಅಂಡ ನಮ್ಮ ಪೋಪುನ ಜಾಗೆ ಸರಿಯಾ ಸಮಾನ ಅಂದು ತೂರು ಎನ್ನ ಅಜ್ಜರ ಮೇರೆ ಬತ್ತ ನಿಂಗೆ ಪೋಡಿಗೆ ಓಲು ಪೋದುಲ ಓಲ್ಲ ಬರ್ಪೇನೆ ಸಾಧ್ಯ ಅಜ್ಜೆರ್ನ ದಂಡೆ ಯಾವುದು? ಸಾದಿ ಉಣ್ಣೊಂದು ಸಾದಿದ ತರೆ ಪತ್ತೊಂದು ಫೋಂಡ ಆಪುಂಡ ನಮ್ಮ ಓಡೆ ಎತ್ತೋಡು ಆ ಸಾದಿ ಓಡೆ ಎತ್ತು ನಮ್ಮ ಅಡೆ ಎತ್ತನ ಅಂದು ಪಂಪುನ ಯೋಚನೆ ನಂಗೆ ಬೊಡ್ಚ ಮಗ. ಹೋ ಹಾ ಆನೆ ಪೊಯ್ಲಕ್ಕ ಪೋಯರ ಬಲ್ಲಿ ಆನೆ ಪೊಯ್ಲಕ್ಕ ಮುಯ್ಯರು ಫೋಂಡ ತಿಕ್ಕಳಂದ ಹಾ ಅಂಚ ಆಪುಜಿ ಮಗ ದಾಯಿಗೆ ಪೋಯರ ಬಲ್ಲಿ ಯಾನು ನಮ್ಮ ಏರಿ ಏರು ಕುಡಿಯೇರಿ ನಮ್ಮ ಎಂಚಿನ ಎತ್ತಂಡಲ್ಲ ಬೇಗಾರು ಜಪಡಾದು ಬೇಗಾರು ಸೀಂಟದು ಬೆನೋಡು ಮಗ. ನಮ್ಮ 10 ಬಿರೆಲ್ಡು ಪುರ್ಂಬೋಡು 5 ಬಿರೆಲ್ಡು ಬರ್ಂಬೋಡು ನಮ್ಮ ಬಿನ್ನಿಯರ್ನೆ ಉಪ್ಪು ನಮ್ಮಲ ನಮ್ಮ ಅವು ಬುಡಂದೆ ಬೇಗಾರು ರಟ್ಟವಂದೆ ಉಗುರುಡು ನೀರಿಡು ಪಾಡಂದೆ ಬೆನ್ಪುಣಿಂದ ಪಂಡ ಅವು ನಮ್ಮ ಜನ್ಮಗು ಬತ್ತಿನ ನಮಗ ಅವಲ ನಿನ್ನಡ ಪಂಡನಾರು ಏರು ವಸುಸೇನೆ ಅಂದ್ ಆರು ನಮ್ಮ ಜಾತಿಗೆ ಸೇರ್ನಾರಂತೂ ಖಂಡಿತ ಅತ್ತೆ ದಾಯಬಂಡ ಅಂಚಿನ ಗೇನದೇನು ಅಂಚಿನ ನೀರದ ಅರ್ಗ್ಯೋನು ಕೊರ್ಪಣಾಕಲು ಮಾತ ಮಲ್ಲ ಕುಲಕ್ಕೆ ಸಂದಿನಕುಲು ನಮ್ಮಂಚಿನ ತೀರ್ಥ ಕುಲಕ್ಕೂ ಸಂದನಕಲತ್ತೆ ರಥ ಗಿಡಪ ಗಿಡಪುನ ಅದಿರ ತೇರ್ನ ಮಗೆ ಎಂದು ಬಂಡೇರು ಅತ್ತ ಅಪಗಂಡ ಆರ್ಲಾಡಿಗೆ ಸಂಬಂಧಪಟ್ಟಿನಾರಂದಾಂಡೆ ಆರ ಆ ಬೇಲಿನ ಮಲ್ಪೇರಿಂದ ನಮ ಆ ಬೇಲಿನ ಮಲ್ಪೇರ ಆಪುಜಿ ಆಪುಜಿ ಅತ್ತ ಕಂಗಗ ಬಾಡಿನ ತಲೆಯನ್ನು ತಾರೆಗೆ ಬಾಡಿರ ಅಪ್ಪ ನಮಗ ಎಲ್ಲಿ ಮಲ್ಲೆ ಪೂಜಾ ಅಂಚೆನೆ ಆರುಬೋದು ಆ ಆಚಾರ್ಯಡ ಕಲ್ಪೊಲಿ ಅವಲ ಈ ಪಣ್ಣಾರು ಏರು ದ್ರೋಣಾಚಾರ್ಯರು ಅರ್ನಗೇನ ಅಂದು ಪಂಡ ಕಡಲು ಮಗ ಅಂದಿಗೆ ನಂಕಡವರ ಅನುಭವ ಆತು ಜಯ ಆ ನಿಕ್ಕ ತೆರಿಯದ ಮಗ ಪಾಕೋರ್ಸೋದು ಕಾನೋಗರ ಬೀರಿ ಬಿಡ್ದು ಆರು ಬತ್ತೇರಿ ತೆಕ್ಕೇರಿ ಎಂಕ್ಲು ಕೇಂಡ ಆರು ಪೋಯರ್ ಅವು ಕತೆ ಮಲ್ಲೊಂಡು ಕಡಲದ ತೀರ್ಥನು ಒಂತೆ ಎಂಕ್ ಗಿಂಡೆಡು ಕೊರ್ಂಡೆ ಯಾವ ಎಂಕ್ ಕಡಲದ ಅಮ್ಮೆರೆ ಒಂತೆ ಕಲ್ತು ಬರ್ಪೇನೆ ಈ ಕಡಲ್ಡು ಬೋದು ಗಿಂಡೆಡು ಗಂಟಲ್ಲ ಅವು ಮುಗಿ ಅಂದು ಅಂಚಾದ ಮಗ ಇಂದು ನಂಕಾಪನ ಆಸತ್ತು ಇಂಚಿನ ಅಂಗಲ್ಪು ಬುಡ್ಚಿ ಇಂದೇನು ಕುಡು ಜೋಕ್ಲೇನು ಕುಡಲ ಅಜ್ಜನ ಲೆತಂಪೋ ಕಲ್ಲ ಪಲ್ಲನ ಓವಾಂಡಲ ಗೊಬ್ಬು ಬೇಗಿಂಚ ಪಾತೆರವಯ್ಯ ಈ ಮೇಘಲ ಕುದೇಗಯ್ಯ ಬೇಗ ಪೋದಾರಣ ನಟ್ಟುವೆ ಪಾದೊಡು ನಟ್ಟುವೆ ನಡುವೆ ಪಾದೊಡು ಜಾಗೆ ಕೊರ್ಲೆಂದಾರೆ ನೋಡಲಾಗ ಬಿಗ ಜತುದು ದಯನು ಪಡಪೆಯೇ ದಯನು ಪಡಪೆಯ ದೇಗಿಂಚ ಪಾತುರುವೆ. ಅಮ್ಮೇರೆ ಏರಲ್ಲ ಅಪ್ಪೆಮ್ಮಗ್ ಜೋಕುಲು ಎಡ್ಡೆ ಬುದ್ಧಿನ ಕಲ್ಪೇರುಂದಾನಗ, ಜೋಕುಲು ಎಡ್ಡೆ ಸಿದ್ಧಿನ ಮಲ್ಪೇರುಂದಾನಗ ಉಡಲು ವರ್ಮೆಲ ಸಂತೋಷ ಜಿಂಜಿಚೆ ಅಂದ ಮಗ. ಆಂಡ ಈರು ಯಾನು ಆನೆಪುರಕ್ಕೆ ಪೋಪೆ ಬಿಲ್ಲದ ವಿದ್ಯೆನ ಕಲ್ತು ಬರ್ಪೆ ಅಂದು ಪನ್ನಾಗ ಎನ್ನ ಆಸೆಗೆ ಈರು ಕೊಡಪಾರದ ನೀರು ಪಾಡುವಾರ ಬಲ್ಲಗೆ. ಅಂಚಾನಿ ಎನ್ನಿನ ಮಗ. ಕಡ್ಯಡು ನೀರು ಪಾಡಿಲೆ ಕಾಂಡು ಅಮ್ಮೇರೆ. ಬಾಲೆ. ಕಲ್ಪೊಡು ಪನ್ಪಿನ ಆಸೆ ಎನ್ನ ಉಡಲುಡು ಉಂಡು. ಅಂದ ಮಗ. ಒವ್ವಾಂಡಲ ಅವುಗೆ ಉಡಲುಡು ಪುಟ್ಟಿನಂಚಿನ ಆಸೆ ಅವೇನು ಈಡೇರಿಸಾವಂದೆ ಮನಸ್ಸು ತನ್ಮನ ಪೂಜ್ಯತೆ. ಅಂಚಾದು ಯಾನು ಪೋಪೆ ಆಚಾರ್ಯರ್ನ ಕಾರ್ದ ಅಡಿಕ್ ಬೂರುವೆ ನಟ್ಟೊನುವೆ ಕೇನುವೆ ಎಂಕ್ ಕಲ್ಪಾಲೆಂದು ಯಾನು ನಟ್ಟೊನುವೆ ಬುಲಿಪುವೆ. ಆ ಪೊರ್ತುಗಾರು ಕರುಣೆಡು ಎಂಕ್ ಕಲ್ಪಾವಂದೆ ಕುಲ್ಲೇರ ಪನ್ನೆಗೆ. ಈ ಅಡ್ಡ ಬುಡ್ದು ಫುಡ್ಡಿ ಅದಕ್ಕೆ ಏನೋ ಮಗ. ಆರು ಉಡಲ ಜೊತೆ ನಿಕ್ಕು ಕೊರ್ಜೇರಂದಾಂಡ ದಾದ ಫಲವರೂ ಮಗ. ಯಾನ್ ಅಡ್ಡ ನೀಟ ಬೂರ್ದು ಕೇಂದು ಎಂಚಾನ್ಲ ಕಲ್ತು ಬರ್ಪೆ ಅಮ್ಮೇರೆ. ಆ ಪೂಜಿ ಪೋಚಿ ಮಗ ಅಂದ್ ಪನೋಚಿ ಅಮ್ಮೇರೆ ಒಂಜಿ ಸರ್ತಿಗೆ ಕಡಪ ಏಕೇನು ಇತ್ತೆದ ಅಜ್ಜರೆ ಈರಾನ್ಲ ಪಲ್ಲೆ ಅಜ್ಜರೆ. ಇಂದು ಮಾತ ನಿನ್ನನೆ ಬೇಲೆ ನಾನು. ಇತ್ತೆದ ಜವನಿಯರ್ ಕೇನು. ಇತ್ತದ ಜವನೇರತ್ತಿ ಜೋಕ್ಲೆ ನಿನ್ನೊಟ್ಟಿಗೆ ಗಡಪನ ಈ ಮಾತ ಇಂಚನೆ ಫಂಡದ ಕೊಟ್ಟು ತಿರ್ಗಾ ಉಣ್ಣಾಂದಿ. ನನ್ನ ಅಂಡಲ ಎಡ್ಡೆ ಆಡಂದು. ಏರಿ. ಆಯ್ ಅಂಡಲ್ಲ. ಅಪತ್ತೆ ಯಾಣ ಹಾಳಾತೆ ಅಂದ ನಿನ್ನ. ನಮ್ಮ ಇಂದೇಟೆ ರಿಂಕ್ ರಿಂಕ್ದು ಪೋಯತ್ತ ಆಯಂಡಲ ಒಂಜಿ ಜೀರ್ಣೋದ್ಧಾರ ಆವಡು. ಇತ್ತೆ ಈ ಪನ್ಪುಣೆ ಆಯನ ಜೀರ್ಣೋದ್ಧಾರ ಮನ್ಪು ಎಂಚಿನ. ಜೀರ್ಣೋದ್ಧಾರ ಆವಡು. ಓಡೆ ದೇವಸ್ಥಾನ ಕೈ ಪಾಡುವ. ಅಮ್ಮೇರೆ. ಬಾಲೆ. ಅಮ್ಮೇರೆ. ಅಜ್ಜರ ಪಂಚಿನ ಪಾತ್ರ ಒಂಜಿ ನೆನಪ. ಓ. ಸೈಪಿನೇತ ದುಂಬು ಪುಟ್ಟಿನೇರ್ದ ಬಕ್ಕ ದಾದಾಲ್ಲ ಮೂಲು ಊರುಡು ಮಲ್ತು ಪೋಂಡ ದುಂಬುದಕ್ಕಲು ನಮ್ಮನೆ ಎನ್ನು ಇರಕ್ಕೆ. ನಮ್ಮ ಪುದಾರ ಪನ್ಪು. ಅತೆ ಐಕಾತ್ರ ಯಾಂದಾದ ಮಲ್ಪೊಡು ಸಿದ್ಧಿ ಮಾತ್ರ. ಓವೆ ದುಡ್ಡು ಎಂಡ ಇಜ್ಜಿ. ಇಜ್ಜಿ. ಅಂಚಾದ ಯಾನ ಆಚಾರ್ಯರ ನಡೆ ಪೋಯಂಡ. ದುಡ್ಡುಡು ತಾಳ ಮಲ್ಪೆರಳ ಆ ಪೂಜೆ. ಅತೆ ಅಂಚಾದ ಒಂಜಿ ಆಶೀರ್ವಾದ ಮಲ್ಪುಲೆ. ಬಲೆ. ನಿನ್ನ ಕಾಲ್ಪುನ ಆಸೆ ಹಂಗ ತಪ್ಪತ್ತ ಮಗ. ಅಣ್ಣ ನಮ್ಮ ಪೋಪುನ ಜಾಗೆ ಸಮಾಜಿ ನಂಕಲ್ಪ ಜಾಗೆ ತಿಕ್ಕಂದಂದ್ರೆ ಆ ಸೆಕ್ಕಡಿ ಯಾನು ಪನ್ಪೆ ಅತ್ತಂದೆ ಈ ಕಲ್ಪೆರೆ ಬಲ್ಲಿಂದ ಪನ್ಪುಣೆ ಅತ್ತಿ. ನರಮಾನಿ ನಮ್ಮ ಮಾತ ಪೂರ ಒಂಜಿ ಅತ್ತೆ. ಒಂಜೆ ಅಂದ್ರೆ ನಮ ಎಣ್ಣಿದಾಂಡ ಬೊಕ್ಕೊರಿಲ ಎನ್ನೋಡತ್ತ ಮಗ. ಹಾ, ಹಾ. ಅಕಲೆಡ ಅಂಗಲ್ಪ ಅಕಲ್ನ ಸಂಕಲ್ಪ ಅವೇ ಆದಿತ್ಯ ನಮ್ಮ ಅಕಲ್ನೊಟ್ಟಿಗೆ ಸೇರ್ಯಾರ ಆಪುಂಡ. ಹಾ, ಹಾ. ಅಕಲು ಅರಸು ಜೋಕುಲು ಅಕಲ್ನೊಟ್ಟಿಗೆ ನೂತೈನತೊಟ್ಟಿಗೆ ನೂತಾಜಿ ಈ ಆಪುಣಿಂದ ಆಂಡಾವು. ಈ ಆಪುಜಿಂದ ಆಂಡ ಈ ಬೊಕ್ಕ ಒಂಜೆ ಅದು ಬೇತನೆ ಉಂತೊಡತ್ತ ಮಗ. ಅಮ್ಮೇರೆ. ಆತು ಜೋಕುಲು ಎದುರು ನೀನಲ್ಪ ಇನ್ಕಿರ್ತೇರಿಂದ ಆಂಡ ಯಾನ ಕಡಪುರ್ದುರ್ಲ ಬೊಕ್ಕ ನಿಕ್ಕೆ ಪರಮೋಸಾದು ಪೋವ. ಅರಸುನ ಅರಂತಡಿಟುಲ ಇಂಚಿತ್ತಿ ಭೇದ ಭಾವ ಉಂಡೆ. ಮಲ್ಲಕ್ಕನ ಜಾಗಿಡೆ ಮಗ ಇಂಚಾಪುನಿ ಪಾಪದಕ್ಕನ ಇಡೇಟ್ ಇಂಚಿನ ದಾಲ ಬರ್ಪುಜಿ ಮಗ. ಆಂಡ ಯಾನ ತರ ತಗ್ಗಾದು ಪೋಪೆ. ಇತ ನಿಕ್ಕು ಫೋಡೇನ ಬೊಡ್ಚಿ ಮಗ. ನನ್ನ ಕಡಪುರ್ದು ಕೊಡ್ಲೆ. ಬೊಡ್ಚಿ ವಾಲೆ. ಪೋದು ಬರ್ಪೆ ಅಮ್ಮೇರೆ. ಬೊಡ್ಚಿ ಇಂದ ಪನ್ಪುನಿ. ಬೇಗ ಪೋದು ಬರ್ಪೆ ಅದು ಕಲ್ತು ಎಂಕೊರ ಬರ್ಪೆ. ಅನುಭವ ಆತನಕ್ಕೆ ನಿಕ್ಕ. ಅಜ್ಜರ್ ಈರ್ ಪಲ್ಲೆ ಅಜ್ಜರೆ. ಎಂಚ ಪೋಡ. ಪಾಡ್ಬೇಕ ದಾದ. ಪೋಡ ఆయన ಒರ್ಯಾನ ಕಡಪುರ್ನೆತ್ತು ಅಡೆ ಮುಟ್ಟ ಪೋದು ಈ ಎತ್ತದ ವರುಡಿ. ಯಾನ್ ಎತ್ತವನೇ ಈ ಸರ್. ಪೋಪುಣೆ ಅಂದ ಮಗ. ಆ ಮಾತಾ ಜೋಕುಲೊಟ್ಟಿಗೆ ಸೇರಿದು ಈಲ ಅಕ್ಕನೊಟ್ಟಿಗೆ ಕಲ್ಲು ಕಪಟ ಕಲ್ಪೆರವಲ್ಲಿ. ಅವು ಕಲ್ಪುಜಿಯಾನು ಇರನವ ಗೇತೆ. ಪಗಿರು ಕಲ್ಪೆರವಲ್ಲಿ ಪಗಿರಿ ಕಲ್ಪೊಡು ಗೇನೋಡು ತ್ರಾಣೋಡು ತಂಕೊಡು ಬಿರ್ಸಾವಡು ಮಗ. ಈ ಕಾಡನೊಟ್ಟು ಈಲಾವರಿ ಉಲ್ಲೆ ಎಂದು ಪನ್ಪುಣೆ ತೋಜಾದು ಕೋರಡು ಮಗ. ಆವಮ್ಮೆರೆ. ಅರೆಡೆ ಒಂಜೆಡ್ದು ರಡ್ಡು ಭೀಮ ಹೊಡೆದು ಹೆಚ್ಚ ಪಾತೆರಡ. ಆರು ಏತು ಕೇಂದ್ರ ಆತೇ ಪಾತೆರಡು. ಸರಿ. ಏತು ಕಲ್ಪಾಯರ ಆತೇ ಕಲ್ಪೋಡು. ಅವುದಾಯ ಅಂಚ ಅಂದುದಾಯ ಇಂಚ ಅಂದ ರಡ್ಡು ಪಾತೆರಡು ಕೇನೆರ ಬಲ್ಲಿ ಮಗ. ಕಲ್ಪಾವತ್ತೆ. ಕಲ್ಪಾವು ಕಲ್ ನಮ್ಮ ಕಲ್ಪ ಹೆಚ್ಚಾದು ಪೋವು. ಹಾ, ಹಾ. ಆರ್ನ ಕಲ್ಪನೆ ಈ ಕಲ್ಪೊಡು ಮಗ. ಸರಿ. ಪೊರ್ಲುಡು ಕಲ್ಪುಲ. ನಿನ್ನ ಅಂಗದ ಅಡ್ಡಿ ಬರಂದ ಕಡಪುಡ ಮಗ. ಸರಿ. ಪೋ. ಹೋದು ಕಾಲ ಬರ್ಪೆ. ತಪ್ಪೇನೇ ನಿನ್ನನ್ನು ಕಾಪಾಡಡ ಮಗ. ಪೋ. ಹೋದು ಬರ್ಪೆ. ಪೋ, ಪೋ. ಅಜ್ಜರೆ, ಬಲೆ. ಪೋಯ್ ಪೋಯ್ ಪೋಯ್. ಮಲದ ಬಲ್ಪಿನ ಪಿಲಂಜಿನ ಬುಲಂಜಿ ಗಡ್ಡದ ಮರಿದಳೆ ಕಣ್ಣಿಲನು ತುನಗ ಬೊಲ್ಮಗುಲ ದಿಡೆದ ಮರ ಬೊಲ್ಲಿಲವು ಬಲ ತೆಡ ದುಂಬು ಪಿರಜೋ ಕುಲೋ ಜೋಕುಲು ದುಂಬು ಬಿರವುಡು. ನಡುಟು ಪೂಗರದ ಪೊರ್ಲುಡು. ಪೂಗರದ ಪೊರ್ಲುಡು. ಪೊರ್ಲು ದೈದ ಗುಲನ ಗಡ್ಡಬೂರಿಯೇ ಅಡ್ಡಬೂರಿಯೇ ಕುಡಿಯರಾಣ ಮಗಿಯೇ ಅಡ್ಡಬೂರಿಯೇ ಕುಡಿಯರಾಣ ಮಗಿಯೇ ಆ ಆ ವಲ್ಲನದ ಅರ್ಪಿದಂಚನೆ ಇರನಗಟ್ಟವು ಐತ ನಡುಟು ಆ ಬೊಳ್ ಮುಗಳದ ನಡುಟುಪ್ಪುನ ರಡ್ಡು ಬೊಳ್ಳಿದ ಲೆಕ್ಕ ಪ್ರಕಾಶ ಜಿಂಜಿದಿನ ಕನ್ನುಲು ಆತೇ ಅತ್ತು ಇರ್ಲ ದುಂಬುಡು ಪಿರವಡು ತತ್ತುಡು ಬಲತುಡು ಅವೇತು ಜೋಕುಲು ನೂತೈನು ಕುರು ಜೋಕುಲು ಉಲ್ಲರಿಗೆ ಅಂದು ಪನ್ಪಿನಿಕೆ ಎಂದು ಇಡೆ ಮುಟ್ಟ ಬತ್ತೆ ಆಚಾರ್ಯ ಪುರುಷರು ಇರು ಬಿಲ್ಲ ಬಿಚ್ಚದ ಮಹಾಮಲ್ಲ ಸಾಧಕರು ಇರು ಪನ್ಪಿನ ವಿಚಾರನು ತೆರಿದೇ ಬತ್ತದೆ ಇರ್ನ ಕಾರುಗು ಅಡ್ಡಬೂರೊಂಡೆ ಉದ್ದಾರ ಮಲ್ಪುಲೆ ಉದ್ದಾರ ಮಲ್ಪುಲೆ. ಉರತ ಜೋಲಿನ ದುಡ್ಡಿ ಬಲ ಬರಿದರುದ ಧರ್ಮದ ಪಗರಿ ತೊಟ್ಟನ ಬಿರು ನಡೆತೆಡ ಕೋತಿದಾಣನು ತುದು ಸಂತಸೊಡು ದಾನೆ ಬತ್ತಯ ಬಾಲೆ ಪೂಜಾರಂಜ ನಿನ್ನ ಆ ಬಾಲೆ ದಾನೆ ಬತ್ತಯ ಬಾಲೆ ಪುದರಂಜ ನಿನ್ನ ಮೋನೇದ ತಲೆಯೆಡ್ಡೆ ಊರೋಳು ನಿನ್ನ ಪ್ರಾಣದಿಂಜಿನ ಬಾಲೆ ಅಪ್ಪೆಮ್ಮೇರೋ ಪ್ರಾಣದಿಂಜಿನ ಬಾಲೆ ನಿನ್ನ ಅಪ್ಪೆಮ್ಮರೆ ಕಾನದ ಕುಡಿಯನ ಕಡಪುಡಿ ನೀರು ಕಾನದ ಕುಡಿಯನ ಕಡಪುಡಿ ನೀರು ದಾನೆ ಬತ್ತಯ ಬಾಲೆ ಪುದರಂಚ ನಿನ್ನ ಬಾಲೆ. ಬಾಲೆ ಗುರುಕುಲೆ ಎನ್ನ ಈ ಹಿರೇಪುರದ ಒಯ್ಯಾಪುರೆ ಕಾನದ ನಡುಟು ಯಾನು ಜೋಕ್ಲೆಗೆ ಕಲ್ಪಯರಂದೇ ಕಟ್ಟದಿತ್ತು ನಾವು. ಹಾ ಹಾ ನೂತ್ತೈದು ಜನನು ಲೆಕ್ಕ ಮಲ್ತದ ಇಡೆ ಬತ್ತ ಆತ ದೂರಡು ಪುಡ್ಯ ಪಾಡ್ಯ ತರೆ ತಗ್ಗಾಯ ಬೆರಿ ಬಗ್ಗಾಯ ಸೋಲೈತಿ ಸುಲ್ಮೆನು ಸಂದಾಯ. ನಿನ್ನನ್ನು ತೂನಗ ತರೆಟೊಂಜಿ ಒವ್ವಾ ಪಕ್ಕಿದ ಸುಯಿ ಬೆರಿಟು ಕೋತೊಂದನು ಒವ್ವಾ ಒಂಜಿ ಚೀಲ ಐಟು ಒಂಜಿ ಆತ ತಲಕೆದ ಬಿರು ನಿನ್ನ ಮೇಟ್ ಒವ್ವಾ ಒಂಜಿ ಮುರ್ಗದ ಚೋಲಿ ಆತ ಮಾತ್ರ ಅತ್ತೆ ಒವ್ವಾ ಒಂಜಿ ಮುರ್ಗದ ಆ ರೋಮನು ನಿನ್ನ ಬಿರೆಲಿಗೆ ಸುಂದೊಂದ ನಿನ್ನ ತೂನಗ ಈ ಒಂಜಿ ಕುಡಿಯರ್ನ ಆನಂದ ಬನ್ಪು ನಾವು ಗೊತ್ತಾಂಡಿಯ. ಅಂದು ಗುರುಕುಲೆ. ಎಂಕ್ ದಾನೆಪ್ಪ ಈ ನಮ್ಮನೆ ಕುಡಿಯರು ಪೋಯ್ನವಳು ಪೋಯ್ನವಳು ಪೂರ ತಿಕ್ಕು ಎಂಕು ಗೊತ್ತಾಪುಜಪ್ಪ. ಓಹೋ. ಅಂಡ ಇಂಕ್ ಒಂಜಿ ಆಚಿರ ಈ ಬತ್ತದ ಪುಡ್ಯವಾಡಿಯ ಅಂಡ ನಿನ್ನಡೆ ಬತ್ತಿ ಬಕ್ಕ ಕೇನುಡ ವಿನವು ಎನ್ನ ಧರ್ಮ ಅಂಚ ಅದಕ್ಕೇನು ನಿಂದ ಈ ಏರು ಈಡೆ ದಾಯ ಬತ್ತ ನಿಕ್ಕ ದಾದ ಆವಡಾಂಡು ನಿನ್ನನ್ನು ತೂನಗ ಒಂಜಿ ಪನ್ಪುಡು ಇಂದು ಈ ಒಂಜಿ ಕಾಡು ಇಂದೇನೊಂಜಿ ಪಚ್ಚನಾಡು ಎಂದು ಪನೊಲಿ ಮೂಲ ಬತ್ತನ ನಿನ್ನ ಮೋನದ ಐಸಿರ ತುನಗ ನಿನ್ನ ದಿನಕರಿಂದ ಬಂಡದಲ್ಲ ತಪ್ಪುಲ ಒಂದು ಅಂಚ ಪ್ರಕಾಶ ಉಂಡೆ. ಅಂಡ ನಿನ್ನ ಪುದರಿಂಚ ನಿಂಗೆ ಗೊತ್ತಾಯಿ. ಗುರುಕುಲೆ. ಓ. ಪಚ್ಚೆ ನಾಡು ಎಂದು ಪಂಡರು ಪಚ್ಚೆ ನಾಡಿ ಎಂದು ಪಂಡಿಚಾರ್ ಅಂತ ಬೇತೇನೆ. ಅಂಚ ಪನ್ಪುಜಾನ್ ತೂದೆ ತಿರಿದೆ ಬಾತೆರಡು ಪನ್ಪುನೆ ಐಕ್ ಏರಪ್ಪೈ ದಾಯ ಬತ್ತ ದಾನ ಓಡಾಂಡು ಅನ್ವನ ಕುಡಿಯರಳೆಯ ಯಾಲೆ ಕಲೆಗಾರ್ದಾಯೆ ಪಡತೀನಿ ತುಂಬಿರುವೆ. ಅಂದು. ಕುಡಿಯರಣಯ್ಯ ಕುಡಿಯರಣಯ್ಯ ಕಲೆ ಕಾಟಯೇ ಪಡೆದಿನಿ ಪೊಂಬೆರುವೆ ಪಡೆ ಒಡೀರೆಡ ಅಬಿರುಬೇದ ಕಲ್ಪನು ಪಡೆ ಒಡಿರೇಡ ಬಿರುಬೇದ ಕಲ್ಪನು ಪಂದ ಇಡೆ ಬತ್ತೆ ಕಲ್ಪವರ ಪಡೆದಿನಿ ಪೊಂಬಿರುವೆ ಯಾನೇ ಕಲೆ ಬಾಲೆ ಯಾನು ಏಕಲೆ ನಿನ್ನ ಪುದರವು ಅನ್ ಎಕ್ಕಲೇನು ಅಂಡ್ ಜೈ ಶಿಶಿ ಅಂಚಿತ್ತಿ ವರ್ತನೆನೇ ಎನ್ನ ಹೊತ್ತು ಪುದರ್ ಅಂಚತ ಮೀಸೆ ಪೊಗ್ಗದು ಆ ಉಲಾಯಿ ಪೊಗ್ಗುಂಡು ಮೀಸೆ ಬತ್ತು ಜಿಡ್ಲ ಏಕಲೆ ಎಂದು ಮನ್ಪೈ ಹಾ. ಎಕ್ಕಲೆ ಗಂಡ ಮೀಸೆ ಪುಂಡು ಅತೆ ಆ. ಆ ಓಲು ಮೀಸೆ ಪೊಗ್ಗಂಡ ಬಕ್ಕ ಇಡೀ ಆಕ್ರಮಣನೆ ಅಂದಪ್ಪ ಯಾನಂಚ ಬೈದಿನ ಎತ್ತು ಅಂಚಂದ ಅವು ಬತ್ತಂದ ಬಜಿ ದರಿದ್ರ ಎಡ್ಡೆತ್ತು ಅತೆ ಹಾ. ಏಕಲೆ ಹಾ ಎಡ್ಡೆ ಪುದರನ್ನು ದೀತೇರ ಅಮ್ಮೇಲೆ ಹಾ ಲೋಕೊಡು ಈ ಒರಿಯೇ ಅದು ಮೆರವಡು ಪನ್ಪಿನ ಉದ್ದೇಶ ಅರ್ಣವೋದಾತ ಈ ಪನಿ ಕಲ್ತದ ಭಗತ ಗುರುಕುಲೆ ಓ. ಅಂತೂ ಹಾ. ಮಲೆ ಕುಡಿಯರ್ನ ಮಗೆಯಾನು ಪನ್ಪಿನವು ಸತ್ಯ ಸರಿ ಆತೆ ಅತ್ತು ಹಾ. ಪೊಂಬಿರುವೆರು ಹಾ. ಏನನ್ನು ತಾಂಕದ ಮಲ್ಲ ಮಲ್ತೇರು ಅರ್ನ ಮಗೆಯಾನು ದುಗ್ಗಮ್ಮ ಪನ್ಪಿನಾರು ಎನ್ನಪ್ಪೆ ಓಹೋ ಇನಿತ ದಿನ ಯಾನು ಇರ ಇಡೆ ಮುಟ್ಟ ಬರೋಡಾಣ ಇರ್ನ ಪುಗರ್ತೆ ಹಾ. ಅವು ನಾಲು ಊರುಗು ಪರತು ಓತುನಿ ಹಾ, ಹಾ, ಹಾ. ಆತೆ ಅತ್ತು 14 ಲೋಕಲು ಈ ಭೂಮಂಡಲದ ಬ್ರಹ್ಮಾಂಡೋಡು ಉಂಡಿಗೆತೆ ನನ್ನ ನನ್ನ ಅಂಚಿತ್ತಿ ಬ್ರಹ್ಮಾಂಡಗುಲ ಇರ್ನ ಪುದರ ಪೋತುನಿಗೆ ಹಾ, ಹಾ. ಇಂಚ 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 ಇರ್ನ ಬಗ್ಗೆ ಕೇನೊಂದು ಕೇನೊಂದು ಹಾ. ಎನ್ನ ಉಡಲನು ಎನ್ನ ಮನಸ್ಸನು ಜಿಂಜಾ ಒಂದು ಜಿಂಜಾ ಒಂದು ಹಾ. ಇರ್ನ ಪೊರ್ಲುದ ರೂಪನು ಮನಸ್ಸದ ಉಳ್ಳಾಯ್ಡು ಹಾ. ಎಂಚಪ್ಪು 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 ಬಂದು ಯೋಚನೆನು ಮಲ್ತು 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 ಈ ನೂತೈನು ಜೋಕಲ್ನ ನಡುಟು ಯಾನು ಇಡಮುಟ್ಟ ಬತ್ತದು ಇರ್ನ ಕಾರುಗ ಅಡ್ಡ ಬೂರಂಡೆ ಹೋ, ಹೋ. ದಾಯಿಗು ಗೊತ್ತುನೆ ದಾಯಗಪ್ಪ ಗುರುಕುಲೆ ಇರು ಪಂಡರತೆ ಒಂದು ಬಿರು ಹಾ. ಒಂದು ಪಗರಿ ಹಾ. ಅಮ್ಮೇರು ಕಲ್ಪಾಯಿಚಿ ವಿದ್ಯೆ ಹಾ ಎಂಕುಲು ಹಾ. ಬಿಲ್ಲು ಬತ್ತೊಲಿ ಹಾ. ಬಾಣ ಬುಡೋಲಿ ಹಾ. ಅಂಚಾದು ಹಾ. ಬಿರು ಪಗರಿಡು ಈತೇ ವಿದ್ಯೆ ಹಾ. ಪನ್ಪಿನ ಅತ್ತಿಗೆ ಹಾ, ಹಾ. ನರಮಾನಿ ಆಯ್ನ ಕಲ್ತಿನಾತು ಕಲ್ತಿನಾತು ಬಕ್ಕಲೋ ಬಕ್ಕಲೋ ಬಕ್ಕಲ ಉಂಡುಗೆ ಒಂದಪ್ಪ ಈರುಮಲ್ಲ ಸಮುದ್ರಗೆ ಇಂಚಿತ್ತಿ ವಿಚಾರನು ತೆರಿದೆ ಓ ಸಮುದ್ರದ ಅಡಿಕ್ ಪೋದು ಹಾ ಪುಂಡಿ ಬತುಂಡ ಪೊಯ್ಯ ಮಾತ್ರ ತಿಕ್ಕುಗೆತೆ ಹಾ ತೀರ್ಂಡ ಆಯ್ತು ಅಡಿಟ್ ಎಡೆಡ್ಡೆ ಮುತ್ತುಲುಂಡು ಅನರ್ಘ್ಯ ಪೆರ ರತ್ನ ನೀರ್ನ ಆಪುಂಡು ಅನರ್ಘ್ಯ ರತ್ನಲು ತಿಕ್ಕೊಡಾಂಡ ಆ. ದಂಬು ಕಟ್ಟುದು ಆ. ಉಸಿರನ್ನು ಪತ್ತದು ಆ. ಅಡಿಕ್ ಪೋದು ಆ. ಕನೋಡು ಪನ್ಪಿನ ಚತಿಟ್ಟು ಬಲೊಟ್ಟು ಬೈದಿನಾಯ ಯಾನು ಆ. ಗುರುಕುಲೆ ಆ. ಈರು ಕಲ್ತಿನಂಚಿನ ಮಹಾಮಾಹ ಅಸ್ತ್ರ ಆ ತಂತ್ರೋಲು ಆ ಮಂತ್ರೋಲು ಇಂಚಿತ್ತಿ ಬಿಚ್ಚೇನು ಕಲ್ಪೋಡು ಪನ್ಪಿನ ಆಸಿಡು ಅಂಗಡು ಬೈದೆ ಎಂಕ್ ಕಲ್ಪಾಲೆ ಗುರುಕುಲೆ ದಾನೆ ಮನ್ಪುಣಿ ಬಾಲೆ ಕಾಡಿನದು ಮುರುಗ ಬಗಿಲೆನು ನಾಡರ ಬಿರುಬೇದ ಪೂಜಿಯ ಗೇನೆ ನಡರಾಯರ ಜೋಗ್ಲೆ ಹಗರಿದ ಕಲ್ಪ ಕಾಡಾಣ ಗತಮ್ಮ ಉಂಟಡ ಮುಲ್ಪ ಉಂಟಡ ಮುಲ್ಪ ಬಾಲೆ ಗುರುಕುಲೆ ಈ ಎಲ್ಲಿಯ ಪ್ರಾಯದ ಐನಿಟ್ ಹಾ ಪೊರ್ಲು ಪಾತೆರ್ ನೀಡಿದೆ ಹಾ ಈ ಬನ್ನಗ ಹಾ ನಿನ್ನ ಪಾತೆರೆ ಗುಂಜಾತ ಬಿಲೆ ಕೊರ್ಕ ಎಲ್ಲಿಯ ಮಲಸದ ಬಾಲೆ ಮನಸ್ಸಿಗೆ ಬೇನೆ ಕೊರ್ಪುನ ಬುಡ್ಚಿ ನಿನ್ನಡೆಯನ್ನ ಪಾತೆರ್ರೆ ಉಂತುನಿಯಪ್ಪ ಹಾ ಅಂಡ ಪೋದು ಪೋದು ಕೇನ ವಿಷಯ ಎಡ್ಡಂಡು ಹಾ 105 ಜನ ಜೋಕುಲು ಕುಲ್ದೇರು ಹಾ. ಆಯ್ತಾ ನಡುಟು ಯಾನ್ಲ ಕುಲ್ಲೊಲಿಯಾ ಹಾ ಅಲೆ ಅಕಲ ದೂರಡು ಕುಲ್ಲುವೆ ಗುರುಕುಲೆ. ಈ ದೂರಡತ್ತು ಒಲ್ಪಲಾ ಮುಲ್ಪ ಕುಲ್ಲು ಲೆಕ್ಕ ಇಜ್ಜತ್ತ ಪರಿಸ್ಥಿತಿ. ದಾಯಿಗ್ ದಾಯೆಂದು ಪಂಡ ಅಕ್ಲು ಮಾತ ಏರು ಏರು ತೂಲಗೆ ಅಕ್ಲೆಗಲ ನಿಕ್ಲ ವ್ಯತ್ಯಾಸ ತೋಜ ನಿಕ್ ದುತ್ತೈತೋಡ್ ವ್ಯತ್ಯಾಸ ಉಂಡು. ಅತ್ತ ಅಕ್ಲು ಪೂರ ಕ್ಷತ್ರಿಯರ್ನ ಜೋಕುಲು. ಈ ಪೊರ್ತುಗಾನಗ ಯಾನ್ ಅಕ್ಲೆಗೆ ಮುಲ್ಪ ವಿದ್ಯಾಭ್ಯಾಸ ಕೊರಡುಂದು ಪನ್ಪುನ ಒಂಜಿ ನಿರ್ಬಂಧುಡು. ಯಾನ್ ಮುಲ್ಪ ಆ ಕೆಲಸವನ್ನು ಮಲ್ತೊಂದು ಉಪ್ಪುನಾಯ್ ಬೊಕ ನಿಕ್ ಈ ಕಾಡು ಉಪ್ಪುನಾಯ್ ನಿಕ್ಕೆಂಚಿನ ಅವಡಾಯಿನಿ ಮುರ್ಗೊಲೆನು ಬೊಂಟೆ ದೇರುಡು ಪಕ್ಕಿನು ಬೊಂಟೆ ದೇರುಡು ಐನು ತಿಂದದು ದಿನದೆಪ್ಪುಡು ಅವು ಬುಡ್ದು ಯಾನ್ ಕಡಲು ಮುರ್ಕುವೆ ಕಡಲ್ದ ಅಡಿತ ಬಂಜಿನ ಅಡಿತ ಮಣ್ಣನ್ನು ತುಳಿತದು ಮೆಲಿತದು ಐಟುದಾನೆ ಎಲ್ಲ ಮಲ್ಪುವೆ ನೀರುಡು ಮುರ್ಕುದು ಮುತ್ತುದೆಪ್ಪುವೆ ಇನ್ನು ಮಾತ ನಿಕ್ಕಾಪನ ಬೇಲೆ ಅತ್ತಪ್ಪ. ಇಂಚ ದಿಟ್ಟಿ ದೀಜಿಂಡ ದೆಪ್ಪೆರ ಆವ ಪಲ್ಲೆಗೆ ದಾಯ ಪಂಡೆ ಪಂಡ ನೀರು ಒಡೆಗಲಾ ಬೂರುಂಡು ಆಂಡ ಮಿತ್ತು ಗುಡ್ಡೆಗೆ ಬೂರ್ನ ನೀರು ಮಾತಲಾ ಬತ್ತದ ಕಡಲಿಗೆ ಸೇರುಜಿ. ಐಕ್ ಕೆಲವು ಸುದೆಟ್ಟು ಬತ್ತದ ಪರಿತದ ಐಕ್ ಯೋಗ ಇತ್ತಂಡ ಮಾತ್ರ ಅವು ಸೇರಿಯರೆ ಕಾರಣ ಆಪುಂಡು. ಅಂಚಾದ ಪನ್ಪೆ ಓಲಾ ಗುಡ್ಡೆಡಿತ್ತನ ಒಂಜಿ ಎಲ್ಲ ಬಿಂದು ನೀರು ಇನಿಕಾನಗ ಆಸೆನು ಬುಡ್ಲಾ ನಿಕ್ ಕಡಲು ಸೇರುನ ನಿನ್ನನ್ನು ಕಡಲಿಂದ ಪಂಡ ಏನನ್ನ ಕಡಲಿಂದ ಪಂಡ ನಿನ್ನನ್ನು ದೆತೋನಿಯರೆ ನಿನ್ನ ಈ ಒಂಜಿ ವರ್ಣ ಅರುವೆ ಅಡ್ಡಿ ಒಂದುಂಡು ಆಸೆ ಬುಟ್ಲ ಅಂಚಿ ಪೋಲ ಪೊಕ್ಕಡೆ ಜಾತಿದ ಅಡ್ಡಿನ ಪಾತ್ರೊಂದಿಲ್ಲ. ಅಡ್ಡಿನ ತೂಲೆ ಗಳಿಸು ವೀರ ನಿಲೆ ದೊಂಬರ್ಸ ಗಳಿಸು ದೊಂಬು ಬರ್ಸ ಗಳಿಸು ನೀರ ನಿಲೆ ದೊಂಬರ್ಸ ಪುಟ್ಟಳಿ ಗಳಿಸು ನೀರು ನಿಲೆ ದೊಂಬರ್ಸ ಪುಟ್ಟಳಿಯು ಗೆಲ್ಲುಡಿಗೆ ಪೂರ ಬೇದಿಜ್ಜಿ ಗಳಿಸು ನೀರು ಪುಟ್ಟಳಿವು ಗೆಲ್ಲುಡಿಗೆ ಪೂರ ಬೇದಿಜ್ಜಿ ಪಲ್ಲೊಡಾಯಿನಿ ಕಮಲ ಹರಿ ಪೂಜೆಗ ಪೂಜೆಯೇ ಪಲ್ಲೊಡಾಯಿನಿ ಕಮಲ ಹರಿ ಪೂಜೆಗ ಪೂಜೆಯೇ ನೇಲ ಮನಸುಡಲ ಕಲ್ಪಾಲೇ ನೇಲ ಮನಸುಡಲ ಕಲ್ಪಾಲೇ ಎಂಕ ಕಲ್ಪಾಲೇ ಜಾತಿದ ಅಡ್ಡಿನ ಇರು ಪಾತ್ರೊಂದುಲ್ಲಾರು ಈರ್ನ ಪಾತ್ರಗು ಯಾನ ಅಡ್ಡಿ ಪಾತಿರುವ ಎಂದು ಎನ್ನರೆ ಬಲ್ಲಿ ಗುರುಕುಲೆ ಬುಲೆಪಿ ಪೊರ್ತು ಎನ್ನವು ಕಲ್ಪೊಡು ಪನ್ಪಿನ ಅಂಗು ಎನ್ನವು ಐಕಾತ್ರ ಯಾನಕ್ಕೇನೊಂದುಲ್ಲೆ ಗುರುಕುಲೆ ಮೂಲುಪ್ಪುನಂಚಿನ ಗಾಳಿನು ತೂಲೆ ಅವು ಸುತ್ತ ಬೀಜೊಂದುಂಡು ನರಮಾನಿ ಬದುಕು ಒರಿ ಓಡೊಂದಾಂಡ ಈ ಗಾಳಿ ಮುಖ್ಯತೆ ಪಲ್ಲೆಗೆ ಒಂತೆ ಪೊರ್ತು ಗಾಳಿ ತಟಸ್ಥಾದು ಪೋಂಡ ಯಾನ್ ಒರಿವೆನ ಈರು ಒರಿವರ ದಮ್ಮು ಕಟ್ಟಿದ್ದು ಸೈಯೋಡವು ಲೋಕದ ಪೂರ ಜೀವಿಲ್ಲ ಸೈಪಿನಂಚಿನ ಪರಿಸ್ಥಿತಿ ಬರು ಅಪಗಾಂಡ ನಮನು ಒರಿಪೆರೆ ಈ ಗಾಳಿ ನಿಸ್ವಾರ್ಥ ಸೇವೆ ಮಲ್ತೊಂದುಂಡು ಅರ್ಲು ನಂಚಿನ ಸೂದಾಯಿಗುಪ್ಪುನು ಬೊಡಾಯಿನೇನು ಬೇಯ್ಪಾದು ತಿನಿಯರೆ ಕತ್ತಲದ ಪೊರ್ತುಗು ಬೊಲ್ಪುನು ಮಲ್ಪೆರೆ ಇಂಚಿತ್ತಿ ಬೊಲ್ಪು ಪೂರನೆಗಳ ಅರ್ಲೊಂದುಪ್ಪುಂಡು. ಎಲ್ಯಾಯನ ಇಲ್ಲದ ಬೊಲ್ಪು, ಮಲ್ಲಾಯನ ಇಲ್ಲದ ಬೊಲ್ಪು, ಅವು ಬೊಲ್ಪುನು ಕಂತು ಒಟ್ಟು ಮಲ್ತು ನಾವು ಒಂಜಾ ಪೂಜೆ ಪಲ್ನೆಗೆ ಒಟ್ಟುಲಾಪುನು ಬೇತೆಲಾಪುನು ಪಂಡ ಸಂದೇಶ ದಾನಿ ನರಮಾನಿ ಮಂದೆ ಒಟ್ಟಾದು ಪೊಡು ಅನಿವಾರ್ಯ ಅಂಡ ಬೇತೆಲ ಆವುಲಿ ಪನ್ಪಿನವತ್ತೆ ಆತೆ ಆತ್ ನೀರುಪ್ಪುನು ದಾಯಕ ಬದುಕಿಗೆ ಬೋಡಾದು ಅವೇತೋ ದುಂಬು ಈ ದೇವೇರು ಉಂಡು ಮಲ್ತೀನಿ. ನರಮಾನಿಲೆಗೆ ಈ ಭೂಮಿ, ಆ ಆಕಾಶ, ಬಕ್ಕ ಗಾಳಿ, ನೀರು, ಬಕ್ಕ ಸೂ ಒಂದು ಉಂಡು. ಆತೆ ಅತ್ತು ಈ ಲೋಕಡುಪ್ಪುನಂಚಿನ ಪುಟ್ಟು, ಈ ಲೋಕಡುಪ್ಪುನಂಚಿನ ಸೈಪು ಇಂದು ಪೂರವಿಗಳ ಇತ್ತಿನವು. ಮಲ್ಲ ಜಾತಿ ದಕ್ಕಲು ಆತು ವರ್ಷ ಬದುಕುವೇರ ಅತ್ತು ಸೈಯಂದ ಒರಿವೇರ ಪಲ್ಲೆಗೆ ಎಲ್ಲಿಯ ಜಾತಿದಾಯ ಅವಡು ಮಲ್ಲ ಜಾತಿದಾಯ ಅವಡು ಆಯನ ಕಾಲ ಕರಿನ ಗಾಯ ಈ ಲೋಕ ಬುರ್ದು ಮೇಲ್ಲೋಕ ನರಕನೋ ಸ್ವರ್ಗನೋ ಸೇರೋಡಾಪುಂಡದ್ದು. ಆತೆ ಅತ್ತು ಈ ಗೇಲ್ ಅದೃಷ್ಟ ಪನ್ಪಿನಕ್ ಎಲ್ಲಿ ಆಯೆ ಮಲ್ಲಾಯೆ ಪನ್ಪಿನ ಹೆಚ್ಚಿ ಪಾತೆರುನ ಪಾತೆರುಗು ಮಲ್ಲಾಕೊಲು ಪಾತೆರುನ ಪಾತೆರುನು ಎಲ್ಲಿಯ ಕೊಲ್ಲ ಕಲ್ಪೊಲಿ ಎಲ್ಲಿಯ ಕೊಲ್ ಪಾತೆರುನ ಪಾತೆರುನು ಮಲ್ಲಾಕೊಲ್ಲ ಪಾತೆರಲು ಅಗತ್ಯಗೆ ಉಪ್ಪುನ ವ್ಯವಹಾರದ ಭಾಷೆ ಅವು. ಆತೆ ಅತ್ತು ಪಲ್ಲೊಡು ಕೆಸರಡು ಪುಟ್ಟು ನಂಚಿನ ಆ ಪುರ್ಪ ತಾಮರೇನು ಆ ಹರಿಪೂಜೆಗೆ ಅರ್ಪಣೆ ಮಲ್ಪುಜೆರ ಪಲ್ಲೆಗೆ ಆ ಕುರ್ತೆಲು ಕೆಸರಡು ಪುಟ್ಟಿನವು ಪಂದು ಅವೇನು ದೊಂಕುವೆರ ಪಲ್ಲೆಗೆ ಮಲ್ಲಿಗೆದ ಒಟ್ಟುಗು ಮಲ್ಲಿಗೆದ ಜೊತೆಟ ಆ ಭಾರತ ಬಲ್ಲಲ ದೇವರನ್ನ ತರೆಕೈಯೇರುನು ಅಪಗಾಂಡ ಎಲ್ಲಿ ಆ ಮಲ್ಲ ಪನ್ಪಿನವು ದಾದವು ಗುರುಕುಲೆ ಯಾನು ತೆರಿದ ಇರ್ನ ಬಗ್ಗೆ ದಾದವು ಈ ತಲಪಾಡಿದ ನೆಲೆಟು ಉಪ್ಪುನಂಚಿನ ಸದಾಶಿವ ಮೂರ್ತಿಲೇ ಇರಂದು ಅಂಚಾದ ಅಡ್ಡಬೂರೊಂದುಲ್ಲ ಎಂಕ್ ಕಲ್ಪಾಲೆ ಗುರುಕುಲೆ ಕಲ್ಪಾಲೆ ದಾನೆ ಮಲ್ಪುನಿ ತಲ ಪಾಡೋಡಿತ್ತಿಂದು ಆಂಡ ಈ ಪಂಚಾಂಗೋಡು ಉಂತುನ ಕಟ್ಟೋಣ ಪೂಜತ್ತ ಕರ್ಮದ ಜನ ಬುದ್ಧಿ ಬಿದ್ದಿಲ್ಲ ಧರ್ಮ ಬಲ ಪೊರಕಲ ಜನ್ಮ ನಿರ್ಣಯ ಬಜ್ಜೆ ಕಲ್ಪರೆ ಸಮ್ಮತುಗು ಶಾಸ್ತ್ರುಡುಂಡುಲ ಕರ್ಮದಂಚನೆ ಬುದ್ಧಿ ಸಿದ್ಧಿಲ ಧರ್ಮ ಬಲ ಪೊರಕಿಲ ಜನ್ಮ ನಿರ್ಣಯ ವಿಜಯ ಕಲ್ಪರೆ ಶಾಸ್ತ್ರೋಡುಂಡುಲಾವು. ಗುರುಕುಲೆ ಈ ಕೇನ್ನ ಸದರು ಬಾರಿ ಮಲ್ಲವು ಐಕ ಉದಾಹರಣೆ ಕೊರಡಂಡ ಒಂಜಿ ಅರ್ಧ ದಿನ ಒಟ್ಟಿಗೆ ಈ ಕುಳ್ಳೊಡವು ಅಂದೆ ಪಂಡ ಆತಮಲ್ಲ ಸದರು ಈ ಕೇನ್ನವು ಶಾಸ್ತ್ರಬದ್ಧವಾದ ಐಕ್ಯಾನ ಉತ್ತರ ಕೊರಡಾಪುಂಡು. ಆಂಡಲ ನಿಕ್ಕೈನ ಪಂಡ ಅರ್ಥ ಮಂತೋನಿರ ಜೀರ್ಣ ಮಂತೋನಿರ ಶಕ್ತಿ ಪಂದು ತೆರೆದು ತೆರೆದೇ ಅರ್ಥ ಆಂಡಲ ಕರ್ಮು ಕೊರ್ಪುನಲ್ಪ ಕರ್ಮುದ ನೀರು ಕೊರಂಡವು ನಿನ್ನ ದೊಂಡೆಡು ಜಪ್ಪುಂಡ ತೂಕ ಚೀಪೆ ಪನ್ಪಿನವು ಗೊತ್ತಾಪುಂಡತೆ ಅಂಚಾಯನ ಹಿಡಿದು ನಿಕ್ ತೆರಿಪು ಲೆಕ್ಕ ಯಾನು ಪನ್ಪೆ ಬೇದಜ್ಜಿ ಮಿತ್ತ ತಿರ್ತಂದು ಪನ್ಪುನ ಭಾವನೆಜ್ಜಿ ನೀ ಪಂಡೊಂದುಲ್ಲ ಉಂಡಿಯ ಈ ವೈನು ವೈನು ತೋಜಾಯನ ಇಟ್ಟು ಪೂರ ಭೇದ ತೋಜುಂಡು ಅಂಚಂದು ಎಂಚ ತೋಜುಂಡು ಐನು ತೂಪುನ ದಿಟ್ಟಿಡು ತೂಂಡ ತೋಜುಂಡು ಈ ವೈನು ಪಂಡ ತೂಟು ಬೇದಜ್ಜಿ ಏರ್ ಪನ್ನಿ ಕಾನಡು ಪೂರ್ಣ ಅಗ್ಗಿ ಬೀರಿಂದು ಪನ್ಪುನ ಒಂಜಿ ಪೊರ್ತುಡು ಅವಲ ಸೂವೆ ಅಂಡ್ ಅವು ನಮ್ಮನ್ನು ಪೊತ್ತಾವುಂಡು ನಮ್ಮ ಇಲ್ಲಲ್ ನಂಕ್ ದಾನೆಲ್ಲ ಅಡಿಗೆ ಅಟಿಲು ಮಲ್ಪಡು ಅಂಡ ನಮ್ಮ ತೂ ಪೊತ್ತಾವ ಅವಲ ತೂವೆತ್ತ ಅತ್ತ ನಂಡ ಎಂಕ್ಲು ಬ್ರಾಣೆರು ಯಜ್ಞ ಯಾಗಾದಿಲಿಡು ತೂಪು ಅಗ್ನಿನ ಪೊತ್ತಾವು ಜನ ಅವಲ ತೂವೆ ಐಟು ವ್ಯತ್ಯಾಸ ಉಂಟು. ನಾನೊಂಜಿ ಗಾಳಿ ಅವು ಬೀಜಂದು ಬರ್ಪುನ ಗಾಳಿ ಜೋರು ಸೆಕೆ ಪುಣ್ಣಿಕ್ ಇದಾದ ಅಲ್ಪ ಎಡ್ಡೆ ಒಂಜಿ ಮರ ತಡಿಕ್ ಪೋದು ಎಡ್ಡೆ ಗಾಳಿ ಬನ್ನಗ ಚೈತ ಎದುರು ಉಂತು ಅಪೋದು ದೈನಿಕ ಗಾಳಿ ಬೋಡಪ್ಪಗ ಮರಿಯಲುಡು ಜಡಿ ವರ್ಷ ಜೋರು ಗಾಳಿ ಬೀಜುಂಡು ಮರ ಬೂರ್ಲೆ ಕಡೆ ಮುಟ್ಟ ಗಾಳಿ ಬೀಜುಂಡು ಅಪಗ ಈ ಮರ ತಡಿಟ್ಟು ಉಂತೋನ ಗಾಳಿ ಅವಲ ಗಾಳಿ ಅಂದುಲ ಗಾಳಿ ಅಪಗ ಐಟ್ಲಾ ಬೇದಂದು ಪನ್ಪು ನೀನು ತೂವಲಿ ನೀರು ನಂಕ್ ಜೋಲು ಬಾಜೆಲ ಆನಗ ನಂಕ್ ಪರಿಯರೆ ನೀರು ಬೋಡು ಅಂಚಂದು ಜಡಿ ಬರ್ಸ ಬತ್ತದು ಜೋರು ಮರಿಯಲದ ನೀರು ಬೊಳ್ಳಡು ಪೋಪುಂಡು ನಮ್ಮ ಇಲ್ಲು ಬಿತ್ತಲಂದು ಪನ್ನಗ ಅಪಗ ನಿಕ್ ನೀರು ಬೋಡ ಬರ್ಸೊಗೆ ನೆರೋಡ ಅಂಚಂದು ಗುವೆಲ್ಡ್ ಪರ್ಪುನವಲ ನೀರು ಬೊಲ್ಲಡು ಬರ್ಪುನ ನೀರು ಬೇದಜ್ಜ ಗುವೆಲ್ಲ ನೀರು ಪರಿಯರ ಆಪುಂಡು ಬೊಲ್ಲ ಬದ್ದ ನೀರು ಪರಿಯರ ಕೊಂಜಿ ಪಂಡೈ ನಮ್ಮ ಪಾತೆರ ಪಾತೆರದ ಬಗ್ಗೆ ಪನುಡು ನನ್ನ ಇಟ್ಟು ಭೇದ ಮಸ್ತುಂಡಿಯ ಕಲ್ಪನ ರೀತಿ ನೀತಿ ಉಂಡ ಮಾತು ಬಲ್ಲವನಿಗೆ ಜಗಳ ಇಲ್ಲ ಊಟ ಬಲ್ಲವನಿಗೆ ರೋಗ ಇಲ್ಲ ಅನ್ನೊಂಜಿ ಪಾತೆರ ಉಂಡು ಏರಿಗೆ ಪಾತೆರಿಯರ ತೆರಿಪುಂಡ ಹಾಗೆ ಓ ಎಲ್ಲ ಗಲಾಟೆ ಲಡಾಯಿಂದ ಪನ್ಪುನ ವಾಪುಜಿ ಕೆಲವರು ಪಾತೆರೆ ಗೊತ್ತಿಜ್ಜಿ ಬೊಕ್ಕ ಪೆಟ್ಟು ತಿಂದೊಂದೇ ಬರ್ಪುಜಿ ತಿಂದಾಯ್ಬೇಕನೆ ಬುದ್ಧಿ ಬರ್ಪಿ ಅತ್ತ ಅಪಗ ಪಾತೆರೊಡ್ಲ ಭೇದ ಅಂದ ಪನ್ಪುನ ಉಂಡು ಬೊಕ್ಕ ನೀರಿಡಿತ್ತನ ತಾಮರೆ ಕೆಸರಿಡಿತ್ತನ ತಾಮರೆ ಆ ತಾಮರೆದ ಪುರ್ಪುನ ಕುಣದು ನಮ್ಮ ದೇವರಿಗೂ ದೀಪ ಅತ್ತೆ. ತಾಮರೆ ಓಲುಪುಂಡು ಕೆಸರಡು ಪುಟ್ಟುಂಡ್ಲ ಅವು ನೀರಿಡ್ದು ಮಿತ್ತುಪ್ಪುಂಡು ಕೆಸರಡು ಅಂಟುದು ಪೂಜಿ ಆಯ್ತಾ ಬೇರು ಮಾತ್ರ ಕೆಸರಡು ಹಾ ಅಪ್ಪ ಕೆಸರದ ಬೇರನ್ನು ಕೊನದು ನಮ್ಮ ದೇವರಿಗೆ ದೀಪುಜ ಅಪಗಂಡ ಅಂಚ ಆಂಡನ್ನ ಅಂಡ ಸಮ ಐನು ಒತ್ತನೊಲಿ ಮಲ್ಲಿಗೆದ ಒಟ್ಟಿಗೆ ಭಾರತ ಬಲ್ಲ ಪೂಜೆ ತರೇಕ್ ಅಂಚಂದು ದೇವರಿಗೆ ದೀಪನ ಪುರ್ಪನು ಮಾತದಿಗದ ಪುರ್ಪಲ ದೇವರಿಗೆ ದೀಯರ ಆಪುಂಡ ಸ್ಮಶಾನಡ್ಲ ಪೂ ಆಪುಂಡು ಬಾಲೆ ಸ್ಮಶಾನದ ಪೂ ದೇವರಿಗೆ ದೀಪೇರ ಕೊನ ಪೂಜೆರು ಅಂಚೆನೆ ಪುರ್ಪೊಲೆಡ್ಲ ಭೇದ ಉಂಡು ನಮ್ಮ ತೂವಡಾಯಿನಲ್ಪ ಭೇದ ನಮ್ಮ ದಿಟ್ಟಿಡಿದ್ ಸರಿಯಾದ ಗೇನೊಡು ತುಂಡ ನಂಕ ತುಯ್ಯರೆ ತಿಕ್ಕೊಂಡು ಸರಳವಾದ ಪನ್ಪೆ ಜನ್ಮ ಅಂದ ಪನ್ಪುನವು ಕರ್ಮೊಡ್ದ ದಾಪುನಿ ದಾಯವರಿ ಮಲ್ಲಾಯಾಪೆ ದಾಯವರಿ ಪಾಪದಾಯಾಪೆ ಮಾತೆರೆಗಳ ಕಣ್ಣು ರಡ್ಡು ಕೆಬಿ ರಡ್ಡು ಮೂಂಕುರ ಬೊಟ್ಟೆ ರಡ್ಡು ಮಾತಲ್ಲ ಒಂಜೇಲೆ ಕಪ್ಪುಂಡು ಅಂಡ ಕೆಲವರು ಪುಟ್ಟನಾಗ ಮಸ್ತ್ ಮಲ್ಲ ಕಲಾಪೇರು ಕೆಲವರು ದಟ್ಟ ದರಿದ್ರೇರು ಅದು ಪುಟ್ಟುವೇರು ಇದಕ್ಕೆ ಕಾರಣ ದಾನೆ ಅಕ್ಲಕ್ಲು ಪಡೆಯೊಂದು ಪತ್ತನ ಕರ್ಮದ ಫಲ ಅಕ್ಲು ದುಂಬುದ ಜನ್ಮಡು ಎಡ್ಡೆ ಮಂತದೇರಿಂದ ಅಂಡ ಈ ಜನ್ಮಡು ಒಂಜಿ ಎಡ್ಡೆ ಯೋನಿಡು ಪುಟ್ಟುವೇರು ಅಕ್ಲು ಎಡ್ಡೆ ನರಮಾನಿರಾಪೇರು ಮಾತಲ್ಲ ಅಕ್ಲೆಗೆ ತಿಕ್ಕೊಂಡು ಯಾಲ್ಲಾದು ದುಂಬುದ ಜನ್ಮಡು ನಿನ್ನ ಲೆಕ್ಕನೆ ಒಂಜಿ ಕಿರಾತೆ ಆತೆ ನಾತೆ ಒಂಜಿ ಬೇತೆವ್ವ ಒಂಜಿ ಮುರ್ಗ ಆದಿಪ್ಪೆನ ಪಂಡ್ರೆ ಇಂಕ ಸಾಧ್ಯ ಅಜ್ಜಿ ನರಮಾನ್ಯನೇ ಪುಟ್ಟುನಿಕ್ ದುಂಬೋಲಿತ್ತೆ ಸೈತಿನ ಹಿಡಿದು ಬೊಕ್ಕದಾನೆ ಪೆಂದು ಪನ್ಪುನ ರಡ್ಡು ಪ್ರಶ್ನೆಗೆ ಉತ್ತರ ಅಂದು ಪನ್ಪುನವು ಏರೆಗ್ಲ ತುಯ್ಯರ ಕೇನಿರ ಆಪುಜಿ ಬಾಲೆ ಅಂಚಾದು ನರಮಾನ್ಯನ ಪುಟ್ಟುಗು ಕಾರಣ ಇಚ್ಚಿನ ಅಂದು ಕೆಣ್ಣನ ಕರ್ಮ ಆ ಕರ್ಮ ಅಂದು ಪನ್ಪುನವು ಜನ್ಮಗು ಕಾರಣ ಆಪುಂಡು ಬಾಲೆ ಜನ್ಮದಾತ್ರ ಕರ್ಮ ಇಂಚ ಮಲ್ಪೋಡು ಅಂಚಾದು ನಮ್ಮ ವಾ ಜನ್ಮಡು ವಾ ಕರ್ಮ ನೆಟ್ಟು ಪುಟ್ಟಿಯನ ಐಕ್ ಸರಿಯಾಯಿನ ಕರ್ಮನು ಮಲ್ತೊಂದು ನಮ್ಮ ದೇವರೆನ್ ತೋಡು ಅಂಚಾದನ್ನು ಮಾತ ನಿಕ್ಲೆಗ್ ಪಂತನ ಗುರುಕುಲೆ ಕಲ್ಪ ಜೋಕ್ಲೆ ನಿಕ್ಲೆಗ್ ಕಾಡ್ದ ಪ್ರಕೃತದ ಬಗ್ಗೆ ಇರು ಪಂಡರ್ ಐಟ್ ಬೇತೊಂಡು ಒಂದು ತೆರಿಪಾಯರ್ ನಾನೊಂದು ವ್ಯಕ್ತಿನ ಬಗ್ಗೆ ಕೇಳುವೆ ಜನ ದೈವಾದೀನ ದೈವಾಧೀನ ಯತ್ನ ನರಮನಿ ಗುಣವೋ ಯತ್ನ ನರಮಾನಿ ಗುಣಾತೆ ಯತ್ನ ನರಮಾನಿ ಗುಣ ಮುನಿಕುಲ ವಾಲ್ಮೀಕಿ ತೆರಿಲೇ ಮುನಿಕುಲ ವಾಲ್ಮೀಕಿ ತೆರಿಲೇ ಎನಡುಂಡು ಕಲ್ಪೂಜದಿ ಎನಡುಂಡು ಕಲ್ಪೂಜದಿ ನಿಷ್ಠೆಡುಲ ತೆರಿದಿತ್ತೆ ಎನೆ ಶಿಷ್ಯ ಎನೆ ಶಿಷ್ಯ ಆಯನನು ಕೊರ್ಲೇ ಎನೆ ಶಿಷ್ಯ ಆಯರನು ಕೊರ್ಲೇ ಜನರ ದೈವಾದೀನೋ ಈರು ಪಂಡರ್ ಜನ್ಮ ವಾಜಾತಿದ ಮಿತ್ತು ಪುಟ್ಟುಂಡ ಅಂಚ ಕರ್ಮ ಮಲ್ಪೋಡು ಅಂದಪ್ಪ ಆಂಡ ಗುರುಕುಲೆ ಈ ಲೋಕಡು ಇಡೆ ಮುಟ್ಟ ನಡತು ಬತ್ತಿನ ಅವೇತೋ ನರಮಾನಿನ ಚರಿತ್ರೆಯನ್ನು ನಮ್ಮ ತಿಳಿಯೊಂದರ ಪೋಂಡ ಅವೇತು ಭೇದೊಡು ಉಂಡಾದನ ಆಂಡ ಲೋಕ ಲೋಕಗೂ ತೆರೆದಿನಂಚಿನ ಮಹಾಮಲ್ಲ ವ್ಯಕ್ತಿ ವಿಶ್ವಾಮಿತ್ರರಿಗೆ ಆರು ವಿಶ್ವಗೂ ಎಡ್ಡೆ ಮಲ್ತು ಮಲ್ತು ಮಲ್ತೇ ವಿಶ್ವಾಮಿತ್ರೇ ರಾತ್ರಿ ದಿಕ್ಬಲಂ ಕ್ಷತ್ರಿಯ ಬಲಂ ಅತೆ ಬ್ರಹ್ಮ ತೇಜೋ ಬಲಂ ಬಲಂ ಅತೆ ರಾಜ ಮನತನೊಡು ಪುಟ್ಟಿನಂಚಿನ ಆರು ಮಹಾಬ್ರಾಹ್ಮಣರಾದ ಮೆರವಡಾಂಡ ಅವರ್ನ ಚದಿಯತ್ತೆ ಪಲ್ನೆಗೆ ಒಂಜರ್ಥಡಂದವು ಕಲ್ಪುನ ಆಟ ಅಂಚ ಇತ್ತಿನೆರ್ದಾತ್ರ ಆರು ಆತು ಎತ್ತರ ಗುಬುಳೇರು ಬಕ್ಕೊಂಜಿ ಬನ್ಪೆ ಎನ್ನ ಕೈ ತಳ್ದ ಉದರ್ಮಯವು ಏರಪ್ಪ ಕಾಡು ದಾರು ಎತ್ತರಗು ಬುಲೆಯಿನಂಚಿನ ಯಾನು ಏಪಲ ಎನ್ನು ನಂಚಿನ ಪೊರ್ಲುದ ಕಥೆಯವು ನಿನ್ನ ಸಂಬಂಧದ ಅತ್ತು ಗುರುಕುಲೆ ಆಂಡ ಎನ್ನಂಚಿ ಬಂಗ ಬರ್ಪಿನ ಚದ್ದಿ ಪತ್ತದು ನಿಷ್ಠೆಡು ನಡಪು ಜೋಕುಲೆಗ ಆದರ್ಶ ಆಯಿನಂಚಿನ ಮಹಾಮಲ್ಲ ಋಷಿಕುಲ ಆಯಿನಂಚಿನ ಆ ವಾಲ್ಮೀಕಿ ಋಷಿಕುಲು ಎಂಚ ಇತ್ತೇರು ಕಾಡ ಪುಡೆಟ್ ಇತ್ತೇರು ಸಾಧ್ಯ ಬರಿಟು ಪೋಪಿನಕಲ ಮಂಡಿಗು ನೋತು ಆಕದು ಬಾರ್ದು ದಾದದಾದ ಮಲ್ದಿರಿಗೆ ಅವೆನು ಪೂರ ಪನಿಯರ ಬಲ್ಲಿ ಆನ ಆರು ಬಕ್ಕ ಮಲ್ತಿನ ಇಡ್ಡೆಪ್ಪುದಾದವು ಆರು ಮಹಾ ಋಷಿಕುಲಾಯರು ಮಹಾಕಾವ್ಯನು ಈ ಲೋಕಕ್ಕೂ ಕೊಡ್ತೇರಿಗೆ ಅಂಚಿತ್ತಿ ಕರ್ತೆ ಎಂಕಲ್ಲ ಕುಲೊಟ್ಟೆ ಇತ್ತಿನಾರಿಗೆ ಪನ್ಪಿನ ವಿಚಾರನು ತೆರಿದೆ ಅಂಚಾದು ಯಾನು ಇರಡ ಹಠಪಾತೇರು ನತ್ತು ಕಲ್ಪುಡು ಪಂಪಿನ ಆಸೆ ನರಮಾನಿ ಮಲ್ಲಾವುಡು ಪಂಪಿನಂಚಿನ ಆಸೆಯನ್ನ ಉಡಲಿಗೆ ಸೇರ್ದುಂಡು ದಾದನ ದುಡ್ಡು ಮಲ್ತದ ದಾದನ ದರ್ಪುಡು ಈ ಲೋಕಡು ಏಕಲ ಮೆರವಡು ಪಂಪಿನ ಆಸೆಯನ್ನ ಒತ್ತು ಸಿದ್ಧಿ ಮಲ್ತದು ಎಡ್ಡೆ ಪುರುಷೆ ಅದು ಎಡ್ಡೆ ಗುಣಟು ಬದುಕೊಡು ಪಂಪಿನ ಆಸೆ ಆ ಸೂರ್ಯ ಚಂದ್ರೆ ರುಪ್ಪುನಟ ಮುಟ್ಟೆಯನ್ನ ಪುದರು ಉರಿವು ಲೆಕ್ಕ ದಾದಾಳೆಯನ್ನು ಬೆಂಪೆ I ಕೆಂಕು ಬಿಚ್ಚೆಯನ್ನು ಕಲ್ಪಾನೆ ಇತಿಹಾಸೋಡು ತಪ್ಪು ಲೆಕ್ಕ ಯಾರು ಇಲ್ಲ ಶಿಷ್ಯ ಬ್ರಹ್ಮ ಪ್ರಶ್ನಿಸಿ ಶಂಕರಾಯ ರಕ್ಕಸರ ನಿಷ್ಠ ಶುಕ್ರ ಸೋತು ಪೋಯೆ ಇಷ್ಟ ಬಳದನು ಬೋಧನೆನು ಕಷ್ಟ ಜಾತಿಯ ತಡೆಪುನು ಇಷ್ಟ ಪಡಣ ಧನುರ್ವೇದನು. ಅದೇ ಗುರುಕುಲೆ. ಕತೆ ಪಂಡದು ಇಂಚಿತ್ತಿನ ಈ ಉದಾಹರಣೆ ಉಂಡೊಂದು ಪಂಡದು ಏನಡ ಈ ಬಿರುಬಿಜ್ಜನ ಕಲ್ಪಡು ಒಂದು ಆಲೋಚನೆ ಮಲ್ತ. ಆ ರಡ್ಡು ಕತೆಟ್ಲ ವ್ಯತ್ಯಾಸ ಉಂಡು ಬಾಲೆ. ಅಂದೆ. ಚರ್ವದ ಅದಲು ಬದಲಾವಣೆ ಎಂದು ಪನ್ಪುನ ವಾಯಿನೆಡ್ದಾದು ಒಂಜಿ ಪೊರ್ತುಡು ಕ್ಷತ್ರಿಯಾದ ಪುಟ್ಟನಾರ ಆರು ಬ್ರಾಣ್ಯಾದೇ ಪುಟ್ಟೊಡಿತ್ತನು. ಹಾ, ಹಾ. ಆಂಡ ಚರ್ವ ಅಂದು ಪನ್ಪುನ ಅದಲು ಬದಲಾಂಡರು ರುಚೀಕ ಮಹರ್ಷಿಲು ಮಲ್ತಿರ್ದು ಮಂತಿರ್ತದು ಕೊರ್ನವು. ಓಹೋ. ಅಂಚಾಯಿ ನೆಡ್ದಾದೆ ವಿಶ್ವಾಮಿತ್ರೇರಾಯರು ಕೌಶಿಕರಾದಿತ್ತನಾರು. ಹಾ, ಹಾ. ಐಕ್ ಕಾರಣ ಉಂಡು. ನಿನ್ನ ಜನ್ಮಡಂಚಿನ ಕಾರಣನು ತುಯ್ಯರೆ ಕಾರ ದೆಂಕದಾಲ ತೋಜುಜಿ. ಓಹೋ. ಬೊಕ್ಕೊಂಜಿ ವಾಲ್ಮೀಕಿನ ಬಗ್ಗೆ ಪಂಡ ನಿಕ್ಕಿ ಏರವು ಕತೆ ಬಣ್ಣಗಲು. ಕಾಡುಡಿತ್ತೇರಿಗೆ ರಾಮ ರಾಮ ಬನ್ನಿ ರಾತಿಜಿಗೆ ಮರ ಮರ ಬಂದು ಧ್ಯಾನ ಮಲ್ದೇರಿಗೆ ನಿನ್ನ ನಿಂಚಪುರ ಕೇಂದೆ. ನಿನ್ನ ಅಜ್ಜಮಿನಿ ಬನ್ನೆ ಅದು ಪೊಡತ. ಅಜ್ಜರೇ ನಾನು ಬುಲೆಪಾದೀನಿ. ಆ ಅಜ್ಜರಿಗೆ ಕತೆ ಪೂರ ಗೊತ್ತಿಜ್ಜಿ ಬಾಲೆ. ದಾನೆ ಅರ್ಧ ಅರ್ಧ ಬಂತೇನೆ. ಆರ್ ಅರ್ಧನೇ ಬನ್ನಿವು. ದಾದಾ. ದಾಯ ಪಂಡ ಆನ ದುಂಬುದ ಕತೆ ನಾಯ ಪಂಡಿಗೇರ್ನಿ. ಹಾ, ಹಾ. ಅಂಚ ನಿಕ್ಕವು ಗೊತ್ತಾಯ್ತು ಏರಿಗೆ. ಆ ವಾಲ್ಮೀಕಿನ ದುಂಬುದ ಕತೆ ಕೆಂಡಾಯ ಕ್ಷತ್ರಿಯನು. ಹಾ ಹಾ ದಕ್ಷ ಪ್ರಜಾಪತಿ ಎಂದು ಪನ್ಪುನ ಇವರು ಇತ್ತೆ. ಆಯನ ಮೆಗ್ಗೆ ಬೊಕ್ಕೊರಿ ರೂಕ್ಷೆ ಎಂದು ಪನ್ಪುನ ಎತ್ತೆ. ದಶ ಪ್ರಚೇತಸರಿಗ್ ವಾರ್ಕ್ಷಿ ಎಂದು ಪನ್ಪುನ ವೃಕ್ಷಕನ್ಯನ ಮದಿಮೆ ಅದು ಐಟು ಪುಟ್ಟವನ್ನ ರಡ್ಡು ಜೋಕುಲು. ಹಾ ಹಾ ಗುರುಕುಲೆಗೆ ಒಂಜಿ ತಿರುಮಂತ್ರನು ಪಾಡಿಯಗೆ ಯಾನು ಮಲ್ಲ ಜನ ಮಲ್ಲ ಕಲ್ಪಾದೀಂದು. ಆ ಪೊರ್ತುಡು ಗುರುನ ಶಾಪ ತಿಕ್ಕಂಡಿಗೆ ಈ ಒಂಜಿ ದಾಲಾ ತೆರಿ ಅಂದ್ರೆ ಪೊಟ್ಟು ಪೊದುಂಬೆ ಅದು ಫಾಲ. ಹಾ, ಹಾ. ಅಂಚ ಆಯ ಹಿಡಿದು ಬೊಕ್ಕ ನಿಕ್ಕಲ್ನ ಈ ಒಂಜಿ ಕಾಡ ಕುಡಿಯರ್ ನಕಲ್ನ ಕೂಟೋಗು ಸೇರ್ನಿ. ಅಂಚ ಅದು ನಿಕ್ಕ ಕತೆ ತಿಕ್ಕನಾಗ ಅರ್ಧೊಡ್ದು ಬೊಕ್ಕ ಅದು ಪೋಂಡು ಬಾಲೆ. ಅಂತೂ ಬಕ್ಕತಿಕ್ಕಿನ ಹೊಸ ಜನ್ಮ. ಅವು ಹೊಸ ಜನ್ಮ ಅಂದ್. ಅಂಚಾದು ಇತ್ತೆ ನಿನಾನು ವಾಲ್ಮೀಕಿ ಲೆಕ್ಕ ಸರಿ ಮೆನ್ಪೆರೆ ಯಾನು ಸಪ್ತಋಷಿ ಅವಡತ್ತ. ಹಾ, ಹಾ. ಎಂಕಾಡೆ ಮುಟ್ಟದ ಯೋಗ್ಯತೆ ಇಜ್ಜಿ. ಅಕ್ಲೆ ಗಂಡ್ಲ ಮಲ್ಲ ಒಂಜಿ ದಿವ್ಯ ದೃಷ್ಟಿಯಿಂದ ಪನ್ಪುನ ಉಂಡು. ಭೂತ ವರ್ತಮಾನ ಭವಿಷ್ಯತ್ತನ್ನು ತೆರೆಯುವನ ಯೋಗ್ಯತೆ ಉಂಡು. ಯಾನ ಆತ ಮಲ್ಲ ನರಮಾನ್ಯತ್. ಆ ಕೈಲಾಸ ಗುಡ್ಡದ ಸದಾಶಿವ ದೇವರಿಗೆ ಇರು ಸಮಾಂದ ಪನೊಂದುಲ್ಲೇರು ಪೂರೆರ್ಲ. ದಾನೆ ಮನ್ಪುನಿ ಸೂರ್ಯದೇವರಿನ ದಿನಕರೆಂದು ಲೆಪ್ಪೇರು. ಅಂಚಂದು ಸೂರ್ಯ ತುಯಿ ಲೆಕ್ಕ ಇತ್ತಿನ ಎತ್ತು. ಹಾ, ಹಾ. ದಾಯಗೆ ಹಿರಣ್ಮಯೇಣ ಪಾತ್ರೇಣ ಸತ್ಯಸ್ಯ ಅಪಿಹಿತಂ ಮುಖಂ ತ್ವಂ ಪೂಷಣ್ ಅಪಾವ್ರಣು ಸತ್ಯ ಧರ್ಮಾಯ ದೃಷ್ಟಯೇ. ಒಂದು ಸೂರ್ಯ ದಿನಕರನು ತೂದು ಪನ್ನಕ್ಲು ಪಂಡ ತುಯಿನ ಸೂರ್ಯನೇ ನಿಜವಾಯಿನ ಸೂರ್ಯತ್. ಆಯನ ಸರಿಯಾದ ತುಂಡ ಸೂರ್ಯಡ ಸೂರ್ಯ ನಾರಾಯಣ ಎಂದು ಪನ್ಪುನವು ತುಯ್ಯ ರತಿಕೊಡು. ಅಂಚಾದ ತುಯಿನ ನಂಕ ತೆರಿನ ಅಂಚನ ಅಂಚನ ಅಂದ್ ಪಂಡತ್ ಒವು ಸರಿ ಒವು ತಪ್ಪು ಒಂದು ಶಾಸ್ತ್ರ ಬಂತಂಡ ಐನು ನಮ್ಮ ತೆರಿಯೋಡು ಬಾಲೆ. ಸರಿ. ಅಂಚಾದ ಪನ್ಪುನಿ ನಿನ್ನ ಯಾನು ಶಿಷ್ಯಂದು ದೆತೊಂಡೆಡ ದುಷ್ಟ ಶಿಷ್ಯನು ಪರಿಗ್ರಹ ಮಂತ ಲೆಕ್ಕಾವು. ಒಂಜಿ ಕಾಲುಡು ವೃಷಪರ್ವೆಂದು ಪನ್ಪುನಾಯನೆ ಶುಕ್ರಾಚಾರ್ಯರು ಸ್ವೀಕಾರ ಮಂತಿದೇರಿಗೆ. ಆಯ್ತಾ ಪರಿಣಾಮದಾನ ಎಂಡು ಲೋಕಗು ದೋಸೊತ್ತಾಂಡು. ಆಯೆ ಗುರುಕುಲೆಗೆ ಕಚೆಯಿಂದ ಪನ್ಪುನಾಯನ ಚೂರ್ಣ ಮಂತದು ಆಯ ಪರ್ಪುನ ಕಲಿಟು ಪಾಡ್ದು ಐನು ಕೊನತದು ಗುರುಕುಲೆಗೆ ಕೊರ್ದು ದಾನಕ್ಕೆ ದಾನೆ ಕಥೆ ಆತದು. ಅಂದೆ. ಯಾನ ಆ ತಪ್ಪುನು ಮನ್ಪೆರೆ ತಯಾರಿಜ್ಜಿ. ಅಂಚ ಅದು ಪನ್ಪೆ ಈ ಆಶೆ ಮತ ನಿನ್ನ ಲೆಕ್ಕ ಅಂತ ನಕಲು ಪಾತೆರ್ರೆ ಬಲ್ಲಿ ಆಪುನ ಓಪುನ ಫೋಮುಲ್ತಿ ಪಕ್ಕಡಿ. ಗುರುಕುಲೆ. ಓ. ಕಡೆ ಕೊಂಜಿ ಪಾತೆರ ಪನ್ಪೆ. ದಾನೆ. ಕಲ್ಪೊಡು ಪನ್ಪಿನ ಆಸೆ ಎನ್ನವು ಎನ್ನ ಆಸೆ ಈಡೇರಡು ಬಂದು ಒಂಜಿ ಆಶೀರ್ವಾದ ಮಲ್ಪಲೆ ಗುರುಕುಲೆ. ಈ ಪೋಪು ಜಪಗ ಮುದ್ದತ್ತ. ಎಟ್ಟೆ ಅವಡು ಪನಿಯರ್ಲ ಬಲ್ಲಿಯ. ಒಂಜೇ ಪಾತೆರ ಈತ ಕೇನ್ನಾಗ ಎಲ್ಲೆ ಬಾಲೆ ಒಂಜೇ ಪಾತೆರ ಪನ್ಪೆ. ಸರಿ ಕೆಬಿ ಕೊರ್ದು ಕೇನ್ಲ. ಕೇನ್ವೆ. ವಿದ್ಯೆಗ್ ಆಸಕ್ತಿ ಅಪ್ಪೆ ಅಭ್ಯಾಸ ಅಮ್ಮೇರ್ ಎಡ್ಡೆ ಅವಡು. ಸರಿ. ಪರಪು ಗಂಗೆಡು ಪರಪು ಗಂಗೆಡು ನೀ ಒಂದು ಈ ಪೊರ್ತುಗು ಯಾನು ಏನೋಡು ಒಂಜಿ ನಿರ್ಧಾರನು ತೊಂಡೆ ಎಂಕ್ ಕಾರಣದಾದವು ಪಂಡ ಸಾದಿ ಬರಿಟೆ ಬನ್ನಗ ಆಚಾರ್ಯರ ಮಗೆ ಐನಂಚಿನ ಅಶ್ವತ್ಥಾಮಾಚಾರ್ಯರು ಪನ್ನಿನಂಚಿನ ಪಾತೆರ ಪೋಲ ಮನ್ನದ ಪಾಪೆನು ಮಲ್ಪುಲ ಎನ್ನ ಅಮ್ಮೆರನೆ ಈ ಧ್ಯಾನ ಮಲ್ಪುಲ ನಿನ್ನ ಇಚ್ಛೆ ಈಡೇರು ಅಂಚೆನೇ ಗುರುಕುಲ್ಲ ಪಂತೇರು ಎಡ್ಡ್ಯಾಲ ಅಂದ್ ಸರಿ ಮನ್ನದ ಪಾಪೆ ಮಲ್ತೆ ಗುರುಕುಲ ಆಚಾರ್ಯರ್ನ ಮೂರ್ತಿನ ಮಲ್ತೊಂಡೆ ಮೂರ್ತಿದ ತರೆಕ್ ಕೇಪುಲದ ಪುರ್ಪೊಲು ದಿಯ್ಯಂಡೆ ಅಂಚೆನೆ ಆ ಖಾರ ಬುಡಕ್ ತೆಕ್ಕಿದ ಇರಟ್ ಕಾಡ ಕರಂಡದ ಪರ್ಂದನು ದಿಯೋಂಡೆ ಆತೆ ಅತ್ತು ಅಂಚಿಡು ಇಂಚಿಡು ಬಿರು ಪಗರಿನು ದೀದು ಈ ಪ್ರಪಂಚನು ಮದತ್ತದು ಅಂತರ್ಮುಖಿಯಾದ ಧ್ಯಾನ ಮಲ್ತೊಂದು ಬಿರು ಪಗರಿದ ವಿದ್ಯೆನ ಕಲ್ಪುವೆ ತೂಕ. ದಾನಿ ನೀರು ಅರ್ಜುನ ತೂಯನಯ್ಯ ಆನೆ ಪುರತ ರಾಜಜೋಕುಲು ನಾಮ ಇನಿತ ದಿನಟ್ಟು ಗುರುಕುಲನ ಅಪ್ಪನ ಪಡೆದು ಬೋಟೆಗೊಂದು ಬಿದಾಡಿದ ಅನ್ನತ್ತ ಅಣಮಲ್ಪುನದಾಯಕ ಕಾಡುಡಲ್ಲ ಕಾಡ ಸಾದಿನ ಪತ್ತಗ ಬೋಟೆಗೊಬ್ಬ ಬೋಟೆದೇರೊಂದು ಬತ್ತೇರು ಬತ್ತೇರಿ ತಿರುಪತಿಗೆ ಹೊರಗೆ ಕೇಳಿದೆ. ವಿದ್ಯೆನ ಕಲ್ಪನಂಚಿನ ಪೊರ್ತುಡು ನಾಯಿ ಬುಲಿಪುನಂಚಿನ ಸೊರಕೆಣ್ಣು ಐಕಾತ್ರ ಇತ್ತೆನೆ ಏಳು ಪಗರಿ ನಾಯಿದ ಬಾಯಿಗೆ ಬೇನ ಬಂದಿಲ್ಲ ಕಬ್ಬುಡು. ಬಾಯುಲೈನ ಪಗರಿ ಲೊಟ್ಟುಗು ಬತ್ತಿ ನಾಯಿನ ವಾರ್ತೆ ವಿಸ್ಮಯಡು ತೂಯ ಏರಿ ವಿದೂತ ಪಗರಿ ಕಲ್ಪದ ವಿಸ್ಮಯ ಗಾಯ ತೋಜಾಜಿನ ತರಿಜಿ ಆಯ ತೋಜಾಜಿನ ತರಿಜಿ. ಬೋಂಟೆ ದೇರೊಂದು ಅವೇತೋ ದೂರ ಬತ್ತಿನಕುಲು ನಮ್ಮ ನಾಯಿಲು ಬೊಬ್ಬೆ ಮಾಡೋದಿತ್ತ ಬೊಬ್ಬೆ ಮಾಡೋದಿತ್ತ ಬೊಬ್ಬೆನೇ ಕೈಲು ಚೆತ್ತ ಅಂಡ ಈ ಪರ್ತುಡು ಬೊಬ್ಬೆಗೆ ಒಂದು ಜಿದಾಯಗಿ ಓ ಅಲ್ಪ ತೂಲಗೆ ಒಂಜಿ ನಾಯಿ ನಮ್ಮನೆ ತೂವೊಂದುಂಡು ಕೈತಳೆ ಬೋದವಿಲು ತೂದಾನಗ ಒರೋನೆ ಅಜಪ್ಪಾದು ಪೋಯ್ದುಂಡಿಯ ದಾಯಿಗೆ ತೆರಿವ ಐತ ಬಾಯಿ ಕೊರೆಪರ ಆಪುಜಿ ಎಂಚ ಕಾರಣ ಉಂಡು ಐತ ಬಾಯಿಗೆ ಪಗರಿ ಬಿಡ್ತೀನಿ ಪಗರಿ ಬಿಡ್ತೀನಿ ಸಾಮಾನ್ಯನ ತೂಲಗೆ ನಾಯಿಗೆ ಬೇನೆ ಹತ್ತಿಜಿ ನೆತ್ತರೆಜ್ಜಿ ಅಪಗಂದಾಂಡ ಈ ಪಗರಿನ ಬಿಡ್ತಿ ನಾಯಿ ಸಾಮಾನ್ಯದ ಎತ್ತು ಪಂಪಿನಂಚಿನ ವಿಚಾರಣೆಯಾನ ತೆರಿಯೊಂಡೆ ಅರ್ಜುನ ಓ ಮೂಲು ತೆರಿನ ಇಂಕೊಂಜಿ ಅರ್ಥ ಒಂದುಂಡು ಎಂಚಿನಯ ಈ ಕಾಡು ದಕ್ಲು ಏರಾಂಡ ಈ ವಿದ್ಯೆ ಕಲ್ತುದುಪ್ಪೇರ ನಿಂಗೆ ಅರ್ಥ ಆಪುಜಿ ಏ ಅಣ್ಣ ಓ ದಾನೆಯ ಕಾಡಸಾದಿ ಉಂದು ಕಾಡದ ಜನಕುಲು ಈ ವಿದ್ಯೆನು ಪೂರ ಕಲ್ಪರ ಸಾಧ್ಯ ಉಂಡ ಗುರುಕುಲ ಪನ್ಪುಣಕ್ಕೆ ಅಂದ್ರೆ ಶಬ್ದಭೇದಿ ಶರ ಸಾಮಾನ್ಯವಾದ ಬಿಡುಪುನ ಅಂದು ಶಬ್ದಭೇದಿ ವಿದ್ಯೆ ತೂಕ ನೆಟ್ಟೈನ ಕೈತಳ ಇಪ್ಪೆ ತೂಕ ಓಯ್ ಓಯ್ ತೂಕ ಓಹೋ ಏನಪ್ಪ ನಾಯಿಗೆ ಪಗರಿ ಪುಳಿ ನಂಜ ಪಣ ಏರು ಕಲ್ಪ ಎರಿಂಜಿ ಕಲ್ಪ ದೂರದಾಯನ ಎಂಗ್ಲಿ ನೂರುದಾಯನ ಅಮ್ಮೆರೇರು ಬುಧರಂಜ ಪಳ್ಳಯ ಆ ಅಂದಪ್ಪ ದಾನಿ ಆಶ್ಚರ್ಯ ಅದು ಪೋಯ್ದಂడి ದಾಯಿಗ್ ನಾಯಿಗೆ ಪಗರಿಯನ್ನು ಬುರುಂಡಿ ಬಂದது ನಾಡೊಂದು ಬತ್ತಿನಂಚಿನ ಪೊರ್ತುಡು ಹಾ. ಕಣ್ಣೆದರಿಗೆ ಈತುವನ ದಿಕ್ಕಿಯ ಹಾ ಎಲ್ಲ ಪ್ರಾಯದ ಜವನೈ ಅಂದಪ್ಪ ದಾನಿ ನಿನ್ನನ್ನು ಸರಿಯಾದ ತೂರ್ನಗ ಹಾ. ಈ ಕಾಡಿದಾಯ ಬನ್ಪಿನವು ಸ್ಪಷ್ಟವಾದ ತೊರಿಯೊಂದುಂಡು ಸತ್ಯೇನೆ ಈ ನೀ ಯುತ್ತದಿನಂಚಿನ ನಿಲುಮೆ ಹಾ. ಈ ಪಾಡೊಂದಿನಂಚಿನ ತುತ್ತಾಯ್ತ ಹಾ. ನೇನು ಪೂರ ತೂದಾನಗ ಈ ಕಾಡದ ಜವನೆ ಬನ್ಪಿನವು ತೆರಿದು ಬತ್ತಿನಿ ಮಲಕುಡಿಯ ಏಕಲೆಯಾನು ಖಂಡಿತ ಪುದರಿ ಏಕಲೆನಾ ಹಾ. ಅಯ್ಯ ದಾನಿ ಬೇತೆ ದಾಲತ್ತು ಹಾ. ಓಲ್ಪ ಉಂತೊಂದಿನಂಚಿನ ನಾಯಿಗೆ ಹಾ. ಪಗರಿ ಬುಡ್ನೆ ಏರು ಬಂದು ತೆರೀಜಿ ನಾಯಿದ ಬಾಯಿಗ್ ಬೇನಾವಂದಿಲಕ ಏಲು ಪಗರಿನು ಬುಡ್ನಾಯ ಯಾನೆ ಏಕಲೆ ಪಗರಿ ಬುಡ್ನೆ ಯಾನೆ ಏನು ನಾಯಿದ ಬಾಯಿನು ತೂದು ಬುಡ್ನತ್ತು ಆ. ನಾಯಿ ಬುಲಿಪುನ ಆ ಸೊರನು ಆ. ಅಂದಾಜಿ ಮಲ್ತದು ಐಕ್ ಬೇನಾವಂದಿಲಕ ಆಯ್ತ ಬಾಯಿಡು ನೆತ್ತೆರು ಜಪ್ಪಂದಿಲಕ ಆ. ಯಾನು ಪಗರಿನು ಬುಡ್ತಿ ನಾಯಿ ಪಂಡ ಶಬ್ದವೇದಿ ವಿದ್ಯೆನೆ ಈ ತೆರಿದಿ ನಾಯಿ ಶಬ್ದವೇದಿ ವಿದ್ಯೆಯವು ಜವನ ನಿಕ್ಕ ಅಚ್ಚರಿ ಅದು ಪೋಂಡತ್ತ ಅಜಪ್ಪಾಣಿಯ ನಾಯಿದ ಬೊಬ್ಬೆಡ್ರಿ ನಿಕ್ಕದಾನೆ ತೊಂದರೆ ಆಂಡಿಯ ಉಂದೇನು ಉಂತವನಂಚಿನ ವಿದ್ಯೆನೆ ಯಾನು ಬಿಲ್ ವಿದ್ಯೆನು ಕಲ್ಪುನಂಚಿನ ಪೊರ್ತುಗು ಆ. ಎಂಕ್ ತೊಂದರೆ ಆಯ್ನೇರ್ದ ಆತ್ರನೇ ಆ ನಾಯಿಗಂಚ ಮಲ್ತೆ ಆ. ನಿನ್ ನಿಕ್ಲೇನ ನಾಯಿ ಅವು ಎಂಕ್ಲನ ನಾಯತ್ತಿ ಬಕ್ಕ. ಈ ಕಾಡಿಡೇಪುನಂಚಿನ ನಾಯವು ಹಾ ಹಾ ಐಡ್ದು ಎಂಕ್ಲೆಗ್ಲ ಉಪದ್ರ ಆಂಡ್ ಆ. ನನ್ನ ಐಕ್ ಪಗರಿ ಬುಡ್ಕಂದಾನಗ ಹ್ಮ್. ಒಲ್ತಾ ಬತ್ತಿನಂಚಿನ ಪಗರಿ ಹಾ. ಆ ನಾಯಿದ ಬಾಯಿಗೆ ಬುರುಂಡು ಹ್ಮ್. ಅಯ್ಯ ದಾನಿ ಕಲ್ತಿನಂಚಿನ ವಿದ್ಯೆ ಹಾ. ಕಲ್ಪಾಯಿನಂಚಿನ ಗುರುಯೇರಿಂದ ಪನುವನ ಹಾ ಹಾ ಓ ಅವಳು ತೂಂಡ ಗೊತ್ತಾಪುಂಡತ್ತ ಆ ಮೂರ್ತಿ ಮೂರ್ತಿದ ತೋಜುಂಡು. ಗುರ್ತ ತಿಕ್ಕೋ ಪನಿಗೆ ಸರಿಯಾದ ತುನಗ ಏರೇನ ತುಯಿಲಕ ಆಪುಣೆಂಕ್ ಆಚಾರ್ಯ ದ್ರೋಣೇರು ಪನ್ಪಿನ ಪುದರನ ಕೇಂದರ ಆಚಾರ್ಯ ದ್ರೋಣ್ಯರು ಪನ್ಪಿನಂಚಿನ ಪುದರ್ನ ಕೇನುದಾನೆ ಹಾ. ಎನ್ನ ಗುರುಕುಲಾರೆ ಗುರುಕುಲು ಆ ಆ ಆಚಾರ್ಯ ದ್ರೋಣೇರೇ ಎನ್ನ ಗುರುಕುಲು ಅರ್ನ ಚಿತ್ರ ಅಂಚಿನ ಇಜ್ಜ ತೂಲೆಗೆ ವರ ಏರು ಆಚಾರ್ಯ ದ್ರೋಣೇರ್ನ ಶಿಷ್ಯೆಯಾದ ಯಾನಿ ಶಬ್ದವೇದಿ ವಿದ್ಯೆಯನ್ನು ಕಲ್ತದೆ ಆ ಶಬ್ದವೇದಿ ವಿದ್ಯೆರ್ದಾತ್ರ ಇಂಚಿತ್ತಿ ಕಜ್ಜನು ಬೆನಿಯ ಯಾನ್ ಜವನ ದಾನಿ. ಕುಡಿಯ ರಾಣ ನುಡಿದು ಕೇಳಿದರ್ಜುನೆಯ ತೇಟಿ ಕುಡಿಯ ರಾಣನ ನುಡಿದು ಕೇಂದರ್ಜುನಯ ತೆಟಿ ಒಡಲುರಿ ತಡೆ ಒಂದೇ ಒಡಲುರಿ ತಡೆ ಒಂದೇ ದ್ರೋಣಗಿ ಸಂಗತಿನೇ ಬುಡ್ಪಾದು ಬುಡ್ಪಾದು ಪಂದು ಕಚುಂಡಿ ಬಿರುಪಗರಿಕಾರ முதலுக்கு தக்குது ಜವನ ಕಲ್ಪಾಯಿನಂಚಿನ ಗುರು ಯಾರಿಂದ ಪಂಡನ ವಿದ್ಯೆನು ಪೊರ್ಲುಡು ಕಲ್ತನ ಶಬ್ದಭೇದಿನ ಕಲ್ತಿನಂಚಿನ ಜವನೈ ಹಾ ಆವಡಿ ಹಾ ಎಡ್ಡಲ ಕಲ್ಪಾಯಿನಾರು ಆಚಾರ್ಯ ದ್ರೋಣೇರು ಆಚಾರ ದ್ರೋಣರತ್ತ ಆನೆಪುರದ ಗುರುಕುಲ್ಗೆ ಯಾರು ಆನೆಪುರತ ಗುರುಕುಲತ್ತ ಹಾ. ದ್ರೋಣಾಚಾರ್ಯರತ್ತ ಅಂದು ಆವಡಿ ಹಾ ಎಡ್ಡಲ ಅವ ಸರಿ ಯಾನು ಕಲ್ಪುವೆ ಓದುವಲ್ಲ ಹಾ ಓದುವಲ್ಲ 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 ಅಣ್ಣ ತುಯಲಯ್ಯ ನಮಕ್ ಕಲ್ಪನಂಚಿನ ಗುರು ದ್ರೋಣಾಚಾರ್ಯರೇ ಈ ಕಾಡಿಗೆ ಮತ್ತು ಕಲ್ಪಾದೇರ ಸರಿ ಈ ವಿಚಾರ ನಮ್ಮಲ್ಲ ಇದಾಯ ಪಾತೇರ್ನ ನಮ್ಮ ಹಿಂಜಾನ ಗುರುಕುಲು ಭಾಷೆ ಹೋಯ್ಬಲ, ಹೋಯ್ಬಲ. ಅರ್ಜುನ ಬೇಟೆಗೆ ಅಂತ ಹೋದವ ಪೋಯಿನಾಯಿ ಈತ ಬೇಗ ಬತ್ತದ ಮುಲ್ಪ ವ್ಯತೆ ಬತ್ತದ ಕುಲದ ಅಂಡ ಬೋಂಟೆಗೆ ಪೋಯಿನಾಯಿ ದಾಯಂಚಾಯ ಇನ್ನ ಮೋಣೆದಾನೆ ಈ ನಮ್ಮನೆ ಬಾಡ್ದಿಂಡು ಇಂಕ್ ಒಂಜಿಲ ಅರ್ಥ ಆಪುಜಿ ಓ ಗುರುಕುಲೆ ವಿಚಾರಣೆ ಬಂತ ಮೂಲಕುಲ್ಲೆ ಬಲೆ ಕುಲ್ಲೆ ನಾನು ಕುಲ್ಲೆ. ಕುಡಿಯನ ಮಗನ ದುಂಬೋ ತಿಗಲ ತಂಕೊಲು ಪೋಂಡು ಕುಡಿಯನ ಮಗನ ದುಂಬೋ. ಸಾರ ಸಾರ ಸೊಲ್ಮೆನ ಸಂದಾವಂಡೆ ಲಕ್ಕೊಲ್ಲ. ಗುರುಕುಲೆ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ ಪಂಡದು ಗುರುವೇ ದೇವೇರು ಪಂಡದು ಇರ್ನ ಕಾಲ ಮೊದಲು ವಿದ್ಯೆ ಕಲ್ತಿರಂಚಿನ ಬಾಲಯಾನ್ ಗುರುಕುಲೆ ಎನ್ನ ದೇವೇರು ಪನ್ಪಿನಂಚಿನ ಪಾತೆರನು ಪಂಡೆ ಆಂಡ ಈ ಪೊರ್ತುಡು ಈ ದೇವೇರು ಪನ್ನೆಂಚಿನ ಭಕ್ತನು ಈರು ಮೋಸ ಮಲ್ತರತ್ತೆ ಸ್ವಾಮಿ, ಮೋಸ ಮಲ್ತರತ್ತೆ. ಇತ್ತೆ ದೇವರಂದಾಂಡ ಭಕ್ತಗ ಮೋಸ ಮಲ್ಪೇರಾರು ಮಲ್ಪುಜರತ್ತೆ. ಯಾನ್ ಅವೇ ಕೇಣ್ಣಿತ್ತ ಈ ಭಕ್ತೆ ಇರನಿಯನು ದೇವರಂದ ಎನ್ನಿಯ ಆಂಡ ಈ ಭಕ್ತಗ ಈರು ಮೋಸ ಮಲ್ತರತ್ತೆ. ಅಪಗಂಡ ಈ ದೇವರ ಮಿತ್ತು ದಿನ ವಿಶ್ವಾಸ ತಪ್ಪ ಅನ್ನೋದು ಅರ್ಥ. ವಿಶ್ವಾಸ ನೀರು ಕಲೆಯೋ ದೇವರನ್ನ ಅನ್ನಂದಾಂಡ ದೇವರ ಭಕ್ತಗ ವಾಕಾರಣಗಳ ಮೋಸ ಮಲ್ಪುಜೇರು. ಅಯ್ಯ ಇರ್ನ ಎದುರು ಉಂತುದು ಪಾತೇರ್ನಂಚಿನ ತಂಕ ಎಂಕಿಜ್ಜಿ ವಿಮರ್ಶೆ ಮಲ್ಪುನ ಯಾನತ್ತು ಆಂಡ ಯಾನ ಪನ್ಪಿನಂಚಿನ ವಿಚಾರಡು ಇರಗೆ ಬೇಜಾರ ಆನಂದ ಅಂಡ ಎನಕ್ಕೆ ಈ ಮಾಪು ಕೊರಡು ಈ ಪಾತೆರ ನಾನು ಸುರುಕೆ ಪನ್ಪೆದಾಯಿಗೆ ಅಯ್ಯ ಬೋಂಟೆ ದೇರಗಡು ಪಂಡದು ಇರ್ನ ಆಶೀರ್ವಾದನ ಎತ್ತು ಕಾಡು ಸಾದಿಗೆ ಪತ್ ಪೋಯಿನ ಕುಲು ಇಂಕುಲು ಬೋಂಟೆನ ದೇರಿಯ ಅವೇತೋ ದೂರ ಪೋಯ ಪೋಯಿನಂಚಿನ ಪೊರ್ತುಡು ನಾಯಲು ಬೊಬ್ಬೆ ಪಾಡಿನ ಸೊರಕೇನಂಡು ಸ್ವಾಮಿ ಕೈತಲು ಕೋಪ ದೂಪಿನಂಚಿನ ಪೊರ್ತುಡು ನಾಯಿಲು ಇಜ್ಜ ಒಂಜಿ ನಾಯಿ ಉಂತು ಒಂದು ಇತ್ತಿನ ಕೈತಡೆ ಬೋದು ತುನಗ ನಾಯಿದ ಬಾಯಿ ಮುಚ್ಚಿದ ಬೋತು. ಕಾರಣದಾನೈಕ್ ಕಾರಣ ಉಂಟು ಸ್ವಾಮಿ, ಆ ನಾಯಿದ ಬಾಯಿಗೆ ಏರ ಪಗರಿ ಬಿಡ್ತೀರಿ ಸಾಮಾನ್ಯವಾಯಿನಂಚಿನ ಪಗರಿಯ ಒತ್ತು ಏರ ತತ್ತದ ಬುಡ್ನಂಚಿನ ಪಗರಿಯ ಒತ್ತು ಎಡ್ಡೆ ಕಲ್ತದಿ ನಾಯಿ ಶಬ್ದವೇದಿಕ ವಿದ್ಯೆ ಕಲ್ತದಿ ನಾಯಿ ಒರಿ ಬಾಲೆ ಬುಡ್ನಂಚಿನ ಪಗರಿಯವು ನಾಯಿಗೆ ಬೇನೆ ಅತ್ತಿಜಿ ನೆತ್ತೆರು ಒಡ್ಡೊಂದಿಜ್ಜಿ ಅಪಗಂದಾಂಡ ಈ ಪಗರಿನ ಬುಡ್ಡೆ ಸಾಮಾನ್ಯದಾಯ ಎತ್ತು ಪನ್ಪಿನಂಚಿನ ವಿಚಾರ ತೆರಿನಂಚಿನ ಇಂಕುಲು ಪೋಯದುಂಬು ಪೋಯನಂಚಿನ ಪೊರ್ತುಡು ಒಂಜಿ ಜವನೆ ತೂವರ ತಿಕ್ಕಿ ಏನಪ್ಪ ಇಂದು ಕೇಂದ ಪುದರ್ ಏಕಲೆ ಎಂದು ಪಂಡೆ ಅಯ್ಯ ಈ ಪಗರಿನ ಬುಡ್ನೆ ಈ ಎಂದು ಕೇಂದ ಗುರುಕುಲೆ ಬುಡ್ನೆ ಆಯನೆಗೆ ಸಾಮಾನ್ಯದಾಯ ಎತ್ತಾಯಿ ಕಾಡುಡುಪ್ಪು ನಾಂಚಿನಾಯಿ ಮಲೆಕುಡಿಯೇ ಆ ಸಾಮಾನ್ಯ ವ್ಯಕ್ತಿ ಆ ಪಗರಿನ ಬುಡಂದಾಂಡ ಆಯಗ ಕಲ್ಪಾಯಿನ ಸಾಮಾನ್ಯ ಎತ್ತಂದು ಯಾನ ತೆರಿಯೆ ಆ ಪೊರ್ತುಡಾಡ ಕೆಂಡೆ ಸ್ವಾಮಿ ನಿಕ್ಕ ಕಲ್ಪಾಯಿನಂಚಿನ ಗುರು ಏರಂದು ಕೆಂಡೆ ಆಯೆ ಪನ್ನೆಂಚಿನ ಪಾತೆರನು ಕೇಂದಾನಗ ತೆಡಿಲಾಕಿನಂಚಿನ ಅನುಭವ ಆಡು ಸ್ವಾಮಿ ಇಂಕ್ ತೆಡಿಲಾಕಿನಂಚಿನ ಅನುಭವ ಆಡು ದಾನೇಂಡ ಅರ್ಜುನ ಕಲ್ಪಾಯಿನಾರು ಬೇತೆ ಏರ್ಲತ್ತಿಗೆ ಬೇತೆ ಏರ್ಲತ್ತಿಗೆ ಎನ್ನ ಗುರುಗುಲು ದೋಳಾಚಾರ್ಯರು ಪಂಡ ಈರೇ ಕಲ್ಪಾಯಿನಂಚಿನ ವಿದ್ಯೆ ಅವು ಈರೇ ಕಲ್ಪಾಯಿನಂಚಿನ ವಿದ್ಯೆ ಯಾನ ಕಲ್ಪಾಯಿನ ಗುರುಕುಲೆ ಈರು ಕಲ್ಪಾಯರು ಅಯ್ಯ ಪೊರ್ಲುಡು ಕಲ್ತೆ ಪನ್ಪಿನಂಚಿನ ಬೇನೆ ಬೇಜರಿ ಎಂಕಿಜ್ಜಿ ತಾಯಿ ಪೊರ್ತುಡು ಈ ಪಾತೆರನು ಪನೊಂದುಲ್ಲೆ ಎಡೇನೆ ಕಲ್ತಿದಿನ ಅಯ್ಯಾನ ಮೂಲುಪ್ಪುನಂಚಿನ ಆತು ಜೋಕುಲಿಲ್ಲ ಎಡೇನೆ ಬಿರುಪಗರಿ ವಿದ್ಯೆನ ಅಂದಾಜು ಮಲ್ತದೆ ಅವೇನು ಬುಡ್ಪಿನಾಯೇ ಯಾನು ಯಾನು ಒರಿಯತ್ತೆ ಸ್ವಾಮಿ ಈರು ಪನ್ನೆಂಚಿನ ಪಾತೆರ ಎಂಕ್ ಇನಿಕ್ಕಲ ನೆನಪುಂಡು ಬಾಲೆ ಅರ್ಜುನ ಈ ಇಪ್ಪುನಂಚಿನ ಶಿಷ್ಯನಕಲಿಟ್ಟಿ ಎಡೇನ ಬಿರುಪಗರಿ ವಿದ್ಯೆನೆ ಕಲ್ತದು ಮಿತ್ತ ಜಾಗೆಗೂ ಪೋಪಿನಾಯ ಬಂದ ಈ ಮಾತ್ರ ಅರ್ಜುನ ಈ ಮಾತ್ರ ಅರ್ಜುನ ಅಂದು ಪಂತಾರೆ ಮಲ್ಲ ಭಾಷೆಡು ಪನುಡುಂದಾಂಡ ಪಾರ್ಥ ಏವೋ ಧನುರ್ಧರಃ ಮಲ್ಪೆ ಅನು ಪಂತನ ಒಂದು ಆತು ಮಲ್ಲ ಪಾತೆರನು ಪಂತಿನಾರೆ ಈರೆ ಸ್ವಾಮಿ ನರಮಾನ್ಯ ಬಾಯ್ದೊಳಡುಪುರಂಚಿನ ನಾಲೈ ಒಂಜಾರ ಅಡ್ಡ ಪನ್ನೆಗೆ ಒಂಜತ್ತೆ ಉಚ್ಚುಲೆಗ್ ಮಾತ್ರ ರಡ್ಡು ನರಮಾನ್ಯಗ್ ಮಾತ್ರ ಒಂಜಿ ಯಾನು ಪನ್ನೆ ನರಮಾನ್ಯ ಅತ್ತೆ ಇರೆಗೆ ಏತು ನಾಲೈ ಸ್ವಾಮಿ ದಾನೇಂಡಿಯ ಈರು ಪನ್ನೆಂಚಿನ ಪಾತೆರ ಅವು ನೆನಪುಂಡತ್ತೆ ಈ ಪೊರ್ತುಡು ಅವು ಸುಲ್ಲಾದು ಪೋಯ್ದ್ರನ್ನತ್ತೆ ದೇವರೇ ಬೇತೆ ದಾಲತ್ತು ಒಂದು ಎನ್ನ ಮರ್ಯಾದಿದ ಪ್ರಶ್ನೆ ಏನಾರ್ದು ಮಿತ್ತದಲ್ಲ ಪಾತೆರನ್ನು ಕುರ್ನೆಂಚಿನ ಇರ್ನ ಮರ್ಯಾದಿದ ಪ್ರಶ್ನೆ ಒಂತೆ ಆಲೋಚನೆ ಮಲ್ಪುಲೆ ಮಲೆ ಕುಡಿ ಶಬ್ದ ವೇದನೆ ಕಲ್ತದೆ ಈರು ಗುರುಕುಲಿಗೆ ದಾಯ ದಾನೆ ಮಲ್ಪುನು ಬಾಲೆ ಇನಿಕಾನಗ ನಿಕ್ಕಲ್ನ ರುಣೊಟ್ಟಿ ಆನುಲ್ಲೆ ಈ ನೆಲ ಒಟ್ಟುದು ಬಂಡಲ ಯಾನ ಇನ್ನು ಒರ್ರಂಚ ಮಂತದ್ದು ಕೇನಡಾಪುಡು. ಸ್ವಾಮಿ. ದಾಯ ಪಂಡ ಮಿತ್ತ ಜಾಗಡ್ ನಿಕ್ಕುಲುಲ್ಲೇರು. ಮಾಪು ಒಂಜಿ ಯಾನೆ. ಪನೀತ್ ಪಣವಿತ್ತನ ಎಂದಂಡ ಎನ್ನ ಸ್ವಂತ ಒಂಜಿ ಗುರುಕುಲ ಮಲ್ತುದುವೆ. ಆವಡ ಬಾಲೆ, ಇತ್ತ ಏರುಂದು ಎಂಕ್ ತೂವೊಡು. ತೂವೊಡು. ಮೂಲಕುಲದ ಪಾತೆರ್ನ ವಿಷಯ ಅರ್ಥ. ಆ ಸಾದಿನಿ ಆ ನೀರೆಗ್ ತೋಜ. ಓಲುಲ್ಲೆ? ಇಂಚ ಬಲೆ, ಇಂಚ ಬಲೆ, ಇಂಚ ಬಲೆ. ಏರಪ್ಪ ಬಾಲೆ ಏರಪ್ಪ, ಮಣ್ಣ ಮೂರ್ತಿ ಮಲ್ತು ದೇರೇನು ಪೂಜೆ ಮಲ್ಪುವ, ಪೂರ ಪುದರಂಜ ಬಲ್ಲ ಅಮ್ಮೆರೇರು ಕಸುಬು ಕುಲ ಬಲ್ಲ ಏರಪ್ಪ ಬಾಲೆ. ಬಾಲೆ, ಗುರುಕುಲ. ಪಿರಲ ಪಿರಲ ಏರು ಏರುಂದು ಯಾನು ಕೇಂಡ, ಅವು ತಪ್ಪಾದ ಪೋವು. ಯಾನು ಏಕಲೆ ವರ ನಿನ್ನನ್ನು ತೂಯಿನ ನೆನೆಪುಂಡು ಎಂಕ್, ನಿನ್ನನ್ನು ತೂಯಿನ ಪೊಲಬು ಎಂಕುಂಡು. ಆಂಡ ಇನಿಕಾನಗೆನ್ನ ಶಿಷ್ಯರು ಇಡೆಮುಟ್ಟಲ್ಲಿ ಎತ್ತೊಂದು ಬತ್ತದು ನಿನ್ನನ್ನು ತೂಪಾಯಿರು. ನಿನ್ನನ್ನು ತೂಪು ಹಿಡಿದು ದುಂಬು ಎನ್ನ ಶಿಷ್ಯರು ದಾದ ಪಂತೇರ ಐನೇ ಅನು ತುಯ್ಯೆ. ತೂಲೆ ಗುರುಕುಲೆ. ಬಿರು ಬಿಜ್ಜದ ವಿದ್ಯೆನಿ ಕಲ್ತದ ಅಂದ ಪನ್ಪುನೇನಿ ತೆರಿಯೆ. ಏರಡೆ ಕಲ್ತ, ಎಂಚ ಕಲ್ತ, ನಿಕ್ ಎಂಚಂದು ಮಾತ ಒಲಿಂಡು ಆ ನಾಯಿದ ಬಾಯಿನ ಮುಚ್ಚಾಯಿನ ಆ ವಿದ್ಯೆ ನಿಕ್ ಎಂಚ ತೆರಿ. ಗುರುಕುಲೆ, ಲೇ ಇರ್ನ ರೂಪನು ಅವಳು ಯಾನು ಮಣ್ಣ ಪಾಪ ಅದು ಮಲ್ತದೆ. ಓಹೋ. ಈರೇ ಅವಳುಲ್ಲಾರು ಅಂಚಾದ ಇರನೇ ಗುರುಕುಲ ಬಂದು ಏನದು ಯಾನು ಧ್ಯಾನ ಮಲ್ತೊಂದು ಎನ್ನ ಕೆಬಿಟ್ಟು ಈರೆ ಬತ್ತು ಪನಿಲೆ ಕಾಂಡು ಅವೆನು ಯಾನು ಕಲ್ತೊಂಡೆ. ಅಂಚಾದ ನಾಯಿಗೆ ಯಾನು ಶಬ್ದವೇದಿ ವಿದ್ಯೆಯನ್ನು ಪ್ರಯೋಗ ಮಲ್ತೆ. ಅವೆನು ತುಯಿನಂಚಿನ ಅರಸು ಜೋಕುಲು ಬತ್ತೀರಡ ಪಂಡೇರ ಎಡ್ಡಾನು ಗುರುಕುಲ ಇಡಮುಟ್ಟ ಬತ್ತರತೆ. ಬಾಲೆ, ದಾನೆ? ದಾನೆ ಪಂಡೈ? ಈರೇನ ಗುರುಕುಲು? ಇನಿಕಾನಗ ಏನನ ಪಂಡದು ಈ ಒಂಜಿ ಮನಸ್ಸುಡು ನೆನೆತದು ಈ ವಿದ್ಯೆಯನ್ನು ಕಲ್ತತ್ತ ಎನ್ನ ಅಂಗಡಿ ಬುರಿಯತ್ತೈ. ಆವಡು ಗುರುಕುಲ ಐಕ್ದಾನೆ. ಎನ್ನ ಹಂಗಿಗೆ ಈ ಬೂರ್ನ ಹಿಡಿದು ಬಕ್ಕ ಈ ಜೋಕುಲೆಗಾವಡು ನನದ ಜೋಕುಲೆಗಾವಡು ಏಪಲ ಏರು ಓಲು ಕಲ್ತಿಂಡಲ ಒಂಜಿ ಕ್ರಮ ಅಂದುಂಡು. ದಾದವು ಕ್ರಮ? ಒಂಜಿ ವಿದ್ಯೆನು ಒಂಜಿ ಗುರುಟ ಕಲ್ತನಲ್ಪ ಅವು ಪಲಿಪುಣಿಯಪ್ಪ ಅಂದ ಕೇಂಡ ಗುರು ಕೇನ್ನ ಗುರು ದಕ್ಷಿಣ ಅಂದ ಪನ್ಪುಣೆಯನ್ನು ಕೊರಡು. ಗುರು ದಕ್ಷಿಣೆ. ಐಗುಳೆಗೆ ಕೊರ್ಪುನ ದಕ್ಷಿಣೆಯನ್ನು ಕೊರ್ಜಿಂದ ಅಂಡ ಕಲ್ತಿನ ಬಿಜ್ಜ ಅಂದ ಪನ್ಪುನವು ಪಲಿಪೂಜಿ ಬಾಲ. ಗುರುಕುಲ ಕೊರ್ಪಯಾನು. ಯಾನೀರ ದಯಟಿನಿಗೆ ಕೈಟು ಬಿರು ಪಗರಿ ತಿನ್ನ ಆಣಲೇರಗಲ ಪೊಡಿ ಪೂಜೆಗೆ ಪ್ರಾಣ ಗಂಡಲ ಕೊರುವೆ ಚೆಚ್ಚನಿಂದಿರಗಿರಿ ಕಾನಿಗೆಂಚಿನ ಬೋಡು ಪಲ್ಲೆ ಗೆಂಚಿನ ಬೋಡು ಪಲ್ಲೆ ಗುರುಕುಲೆ. ಗುರುಕುಲೆ, ತಾನೆ ಬಾಲೆ. ಕಣ್ಣು ಮನಸ್ಸುಡು ಇರನು ಯಾನು ಗುರುಕುಲೂಂದು ಎನದೆ ಗುರುಕುಲೂಂದು ತೂತೆ. ಅಂಚಾದ ಇರ್ನ ಕರುಣೆಡೆ ಎಂಕಿ ಇಂಚಿತ್ತಿ ಮಹಾತ್ಮದ ವಿದ್ಯೆಲು ಪುರ ಸಿದ್ಧಿಯಾದು ಪೋಂಡು. ಈ ಪೊರ್ತುಗು ಈರು ಎನಡ ಗುರುದಕ್ಷಿಣನು ಕೇಳುವಾರ ಅವು ಎನ್ನ ಮಹಾಭಾಗ್ಯ ಅಂದು ಎನ್ನುವೆ. ದಯಪಂಡ ಯಾನು ಇನಿ ವಿದ್ಯೆ ಕಲ್ತದೆ ಎನ್ನ ಜೀವನ ಸಾರ್ಥಕ ಅಂದು ತೆರಿಯ. ಇರೆಗೆ ಒವ್ವೇ ಗುರುದಕ್ಷಿಣೆ ಕೊರಿಯರೆ ಯಾನು ಪೋಡೆ, ಎನ್ನ ಪ್ರಾಣ ಬೋಡ ಇರ್ನ ಪಾದಕಾರ್ಪಣೆ ಮಲ್ಪುವೆ. ಬಾಲೆ, ಪಂಡನ ಪಾತೆರಡ್ದು ತಪ್ಪೆರ ಬಲ್ಲಿಗೆ ಪಾರ್ನೆಡ್ದು ಬೊಕ್ಕ ತಿಕ್ಕೆರ ಬಲ್ಲಿಗೆ ಬಾಯಿ ಪಾತೆರಡು ಪಂಡ ಯಾವುಜಿ. ಇನಿಕಾನಗ ಕೊರ್ಪೆಂದ ಪನ್ಪುನೇನೆ ಸರಿಯಾದ ಒಂಜಿ ಸರ್ತ ಪಾಡ್ದು ಪ್ರಮಾಣ ಪಾಡ್ದು ಪನುಲಿಯನಿ. ಇರ್ನ ಪಾದ ಮೂಲಗು ಆಣೆ ಮಲ್ತದ ಪನ್ಪೆ ಕೊರ್ಪೆಯಾನು. ಗುರು ಭಕ್ತಿ ನೀಡುಣ್ಣ ಗುರುಬಲದ ಗೊಂಬಿರೇನು தெரில தட்சிணலோ எங்கு ಗುರು ಕಾಯಿ ತಪ್ಪುಗೊಮ್ಮೆ ಸಿಕ್ಸೆ ಪಂದಾನ ಕೊಪ್ಪಿ ನಿற்பನು நடப்பனைಯ. ಬಾಲೆ, ಗುರುಕುಲೆ. ಪನ್ನ ಪಾತೆರೆಗು ತಪ್ಪುಜಿ ಇಂದು ಪಂಡ ಕುಡಿಯರೆ ಆನಂದ ಆಂಡಲ ಪನ್ನ ಪಾತೆರೆಗು ಬಿಲೆ ಕೊರ್ಪ ಅಂದು ಪನ್ಪು ನಾವು ಒಂಜಿ ವಿಶ್ವಾಸ ಎಂಕುಂಡು ಕೇನೇನು ಕೊರ್ಪತ್ತ? ಕೊರ್ಪೆ ಗುರುಕುಲೆ, ಕೊರ್ಪೆ ಕೊರ್ಪೆ ಕೊರ್ಪೆ. ನಿನ್ನ ಬಲತ ಕೈತ ಕೊಂಬ ಬಿರಳು ಕೊರ್ಲ ಬಾಲೆ. ಕುಡಿಯಲಿ ಗುಬಿ. ಕಡದು ಸುರಿಯಲ ದೆತ್ತು ದೊರನೆ ತುಡಿದು ಜುನ ಬೇಲೆ ನಿಂಗೊಂದು ತುಡಿದು ಜುನ ಬೇಲೆ ನುಂಗೊಂದು ಬಿರಲ ಕೊಡಿ ನೈಗುಲೆನ ಪಾದ ಗೊಪ್ಯಾಯೇ ಬಿರಲ ಕೊಡಿ ನೈಗುಲೆನ ಪಾದ ಗೊಪ್ಯಾಯೇ. ಗುರುಕುಲೇ ಕೊರಿನ ಪಾತ್ರದ ಲೆಕ್ಕನೆ ನಲಪುನಾಯೇ ಕಲೆ ಎನ್ನ ಬಲತ ಕೈತ ಕೊಂಬೆರಲನು ಕೇನಿರತ್ತೆ ದಾಯಕ ಪನ್ಪಿನ ಅರ್ಥನು ಯಾನು ತೆರಿಯಾಯ್ತ ಮರ್ಮನು ಯಾನು ತೆರಿಯೆ ಶಬ್ದವೇದಿ ಅಂಚಿನ ಮಹಾ ವಿದ್ಯೆಲನ ಕಲ್ತಿನಂಚಿನ ಯಾನು ಪ್ರಯೋಗ ಮಲ್ಪೆರೆ ಬೆಲ್ಲಿ ಪನ್ಪಿನ ಉದ್ದೇಶನು ಯಾನು ಅರ್ಥ ಮಲ್ತೊಂಡೆ ಗುರುಕುಲೆ. ಆಂಡ ಲೋಕಡು ಏಕಲನ ಗುರುಭಕ್ತಿ ದಾದ ಅಂದು ತೆರಿಯೋಡು ನೇ ಯಾನು ಇರಗು ಗುರುದಕ್ಷಿಣೆ ಕೊರ್ನೆಟ್ಟು ಯಾನು ಸಯ್ಯಯೆ ಯಾನ ಆಲಾಪುಜಿ. ಗುರುಕುಲೆ ಬಾರದ ಮುದೆಲನು ತೂದು ಅರ್ಥ ಮಲ್ಪೊಡು ಬಾರದ ಮುದೆಲದ ಮಿತ್ತ ಮಲ್ಲ ಕಲ್ಲು ಬಾಂಡಲ ಅವು ಆಮೆಟು ಲಕ್ಕುನು ಕರ್ತದು ದಕ್ಕಂಡಲ ಅವು ಬಕ್ಕ ಬುಲೆಪುನು ಕಂಡೇನು ದೆತ್ತದು ದೂರಗ ದಕ್ಕಂಡಲ ಬುಲೆಪುನು ಅಂಚಿತ್ತಿ ಚದಿತ ಏಕಲೆ ಯಾನು ಗುರುಕುಲೆ ಎನ್ನ ಬಲತ ಕೈಟು ಬಿರುಬಗರಿದ ಮಹಾವಿದ್ಯೆలను ಪ್ರಯೋಗ ಮಲ್ಪರೆ ಆಯ್ಜಿನ್ನಲ ದಾನೆ ದತ್ತ ಕೈಟು ಕಲ್ಪುವೆ ದತ್ತ ಕೈಟು ಕಲ್ಪುವೆ ಸವ್ಯ ಅಪಸವ್ಯ ವಿದ್ಯೆಲೇನು ಕಲ್ಪೊಡು ಪನ್ಪಿನ ಆ ಎನ್ನ ಆಸೆಗ್ ಅಡ್ಡಿಯಾಂಡಲ ಮಲ್ಲೆಜ್ಜಿ ಲೋಕೊಡು ಏಕಲೆ ಲೋಕೊಡು ಏಕಲೆ ನನ್ನ ಯಾನು ಬದುಕಂಡ ದಾನೆ ಸೈತುಂಡ ದಾನೆ ಎಂದ ಗುರುಭಕ್ತಿ ಪುಟ್ಟು ಬಕ್ಕ ಸೈಪಿನೆತ್ತ ನಡುಟು ಆ ಸೂರ್ಯ ಚಂದಿರರು ಉಪ್ಪುನೆಟ ಮುಕ್ತ ಸಾಕ್ಷಿಯಾದ ಒರಿವಿನಂಚಿನ ಗುರುಭಕ್ತಿ ಹಿಂದೆ ಕರ್ತೆ ತುಡಿತು. ಮಗನ ಬಿರಲ ತುಳು ಸುರುಳುವಿಗೆ ಮಗನ ಪಾಟೇನ ಕೊಂಬಿರಿಯೇ ಕೊಂಬಿರಿಯೇ ಆನಿ ಬಿರಳನ ಕಾಲು ಗುಡಿಯರೆ ಕಾಲು ಮರಿಬನ ಮನಸ್ಸು ತಿಂದಲ ಪ್ರಾಣ ಕಲ್ಪ ಮನೆಗೆ ಬಿದ್ದರೆ ದೋಣರಿಂಗೆ. ಈ ಮನಿ ಪೊರ್ತಿ ಮಗ ದಾನ ಮಲ್ತಾರು ದಾನ ಮಲ್ತಾರು ಆನಿ ಎನ್ನ ಎನ್ನ ಉಡಾಂಡ ಆಯ್ನ ಹಂಗನು ಐನು ಎನ್ನ ಮಗನ ಉಡಾಂಡಿನ ಹಂಗು ಬಿಟ್ಟಿಡಿ ಕಲ್ಪೆರೆ ದುಂಬಾಯಿ ದುಂಬಾದ ಕಲ್ತೆ ಚಗುಟು ಮಲ್ಲ ಬೀರಾಪಿ ಆಯ್ ಒಂಜಿ ವೀರಾಪಿ ಆಯ್ ಒಂಜಿ ಸೂರ್ಯಾಪಿ ಮಲ್ಪುಡ ಆ ಒಂಜಿ ನಂಜಿ ಮಸ್ತರ ಈರ್ನ ಉಡಾಂಡ ಪುಟ್ಟುನತ್ತೆ ನಾದ ಮಸ್ತಾರೆ ಎನ್ನ ಬಾಲದ ಬಿರಲು ದತ್ತಾರೆ ಬಾಲದ ಬಿರಲು ದತ್ತಾರೆ ಈ ಬಿರಲು ಮಲ್ಪುಡವು ದಾದಾ ಗೊತ್ತುಂಡೇರಿಗೆ. ಮುಳುಗಿ ಬೆಲ್ಲದ ಮುಣಿದ ವಾಯುಡು ಒಣಗಿದರೇನು ಜಗಡ ಕಾಪೇರ ಜಳಿಬಿ ಬೇಗನೆ ಕೊಂಬಿರೆ ಜಗಡಿತ ಗಲ್ಪೆ. ಪುಂಡಿ ಪನ್ಪುಣ ಒಂಜಿ ಬೀಗ ಅಂಚಿನ ಬೀಗೊನೆ ಈ ಕೊಂಬ ಬಿರಲು ಬರ್ತದೆ ಕೈಯಾದು ಬತ್ತು ನುಂದಾಡ ಅಂಚಿನ ಕೊಂಬ ಬಿರಲ್ದ ಬೀಗೊನೆ ಒಂದು ಈರು ಮಲ್ತನ ನಂಜಿ ಈರ್ನ ಮಸರ ಈರು ಕರಟ್ಟು ಪುಟ್ಟದಿನಾರಂದು ಪನ್ಪುಂಡಿ ಅಲ್ಲ ಕೆದ್ದೆ ಆ ಕರಟ್ಟು ಬರ್ಪುನ ಪುರಿ ಈರ್ನ ಉಡಂಡು ಉಂಡಾದ ಎನ್ನ ಮಗನು ಕೊರೆಂಡತ್ತೆ ಎನ್ನ ಮಗೆ ಕಲ್ಪರವಲ್ಲಿ ಎನ್ನ ಮಗೆ ತೆಗಿಲಿರವಲ್ಲಿ ಎನ್ನ ಉಂಡಾಯಿನ ಆಸೆ. ಆಡ ತೆಗಲ್ ಅಂಚಿನ ಕೋಡಿನ ಕಿಲ್ಕುದು ಎಡ್ಡ ಪೂಜಾರಿ ಎಡ್ಡ ಪೂಜಾರಿ ಅರೆಗೆ ಶಾಪ ಮಾಡುತ್ತಿ ಅರೆನ್ನ ಗುರುಕುಲು ಅರೆನ್ನ ಗುರುಕುಲು ನಿನ್ನ ಗುರುಕುಲ ಯಾನ್ ಶಾಪ ಮಾಡುಜಿ ಮಗ ಶಾಪ ಕೊರಿಯರೆ ಯಾನ್ ಏರಿ ಅಂಡ ಈ ಭೂಮಿ ಅಪ್ಪ ಇರಗ ಮುನಿ ಅಂತ ಕುಲ್ಲ ಆ ದೇವಿರು ಇರಗ ಶಿಕ್ಷಕರಂದೇರಿ ಆತೆ ಪನ್ಪುಡಿ ಬುಡು ಬಲ್ಲೆ ಬುಡು ಆರತ್ತು ಮೂಲತ್ತು ಓಲಾಂಡೆಲ್ಲ ಬದುಕೊಳಿ ಬಲ ಪೋಯಿ ಯಾನು ಗುರುಕುಲ ಅಲ್ಪನೆ ಗುರುಕುಲ ದಾದ ತುಪ್ಪಯ್ಯ ಪೋಯಿ ಕಲ್ಪುವೆ ಯಾನು ಯಾನು ಕಲ್ಪುವೆ ಮಗ ಲಕ್ಕ ಮಗ ಬಲ ಪೋಯಿ ಪ್ರಾಣ ಐನಯ ಮಾಸ ತಿಂದ್ರೆ ಬಲ್ಲಿ ಮಗ ಒಂದೇ ಪಾತ್ರ ಯಾನು ಪನ್ಪುನ ಕೇಳಿ ಇರು ನನ್ನ ದಾಳ ಪನ್ಪುಡ ಬಡ್ಚಿ ಎನ್ನ ಬಲ್ಲೆಲ್ಲ ತಂದು ಯಾನು ಪೋಪೆ ಯಾನತ್ತಿಲ್ಲಿ ದ್ರೋಣ ನಿರತಿನ ಜನಕು ಕೈ ಮುಗಿದು ಬಂದುಂಡೆ. ದ್ರೋಣ ನಿರತು ಜನಕು ಕೈ ಮುಗಿದು ಪಂಡುಂಡೆ. ಯಾನ ಕಟ್ಟದ ಮಲ್ತಿ ಕರ್ತದ ಬಿರು ಬಿಜ್ಜಿ ಹೀನ ಕುಲದ ಜಗತ್ ಬೇದ ಕಬರಿ ನುಡಿಕ್ ಸಾತ್ರುಲಾದರ ಗುಂಡು ಹೋಗು. ಆಧಾರ ಇದೆ ಮಲ್ತನೇನು. ಹೀನ ಕುಲತಯಗತ್ತು ಭೇದ ಕಬರಿ ನುಡಿಕ್ ಸಾತ್ರುಲಾದಾರ ಉಂಡು. ಸೇರ್ನ ನಿಕ್ಲೆಗ್ ಮಾತ ಯಾನು ಕೈ ಮುಗಿದೀನಿ ಈತೇ ಪನ್ಪುನು. ಎನ್ನ ಪಾತೆರನು ಸರಿಯಾದ ಕೆಬಿ ಕೊರ್ಲಿ. ಒರಿಯನ ಒಂಜಿ ತಪ್ಪುಗು ಕೆಲವೆರ್ನ ಬೇತೆ ಬೇತೆ ತಪ್ಪುಲು ಕಾರಣ ಆಪುಡು. ನನವರ ಪನ್ಪೆ, ಒರಿಯನ ಒಂಜಿ ತಪ್ಪುಗು ಕೆಲವೆರ್ನ ಬೇತೆ ಬೇತೆ ತಪ್ಪುಲು ಕಾರಣ ಆಪುಡು. ಉದ್ದೇಶ ಪೂರ್ವಕವಾದ ನಿಖಲ್ನ ಬಾಲೆದ ಬಿರೆಲ್ನು ಯಾನು ದೆತ್ತಿನಾಯ ಅತ್ತೆ. ಸಮಾಜ ಅಂದು ಪನ್ಪುನ ಉದ್ರೋಣನಿ ಪರಿಸ್ಥಿತಿಗೆ ನೂಕು ನಡೆದಾದ ಯಾನಂಚಿನ ಕೆಲಸನು ಮಲ್ಪಡಾದ ಬತ್ತಂಡು. ಅವು ಬುಡ್ನಾಯಂಕ ಬೇಡ ಪಗೆಂದು ಪನ್ಪುನ ಇತ್ತದು ಮೇನ ಬಿರೆಲಿನಿ ಯಾನು ದೆತ್ತಿನಿ ಅತ್ತೆ. ಈ ಕುಡಿಯನ ಕೊಂಬಿರೆಲ್ನು ದೆತ್ತದು ಇಂಬೇನ ಸಮಾಧಿದ ಮಿತಿ ಈ ದ್ರೋಣಕ್ಕೆ ಜೀವನನು ಮಲ್ಲ ಸೌದನು ಕಟ್ಟು ನಂಚಿತ್ತನ ವಾಕನಲ ಎಕ್ಕಿಜ್ಜಿ ದಾಯಗಿಂಚಾಂಡು ಬ್ರಾಣ ಅದು ಪುಟ್ಟಿಯೇ ಬ್ರಾಣ ಅದು ಬುದುಕೆರೆ ಎಂಕ ಈ ಸಮಾಜ ಅವಕಾಶ ಕೊರ್ಜಿ. ಎನ್ನ ಜೀವನಡು ಎಂಕ ಪಣವು ಬೋಡಾಂಡು ಮಲ್ಲಸ್ತಿಗಂದು ಪನ್ಪುನವು ಇತ್ತಂಡ ಮಾತ್ರ ಸಮಾಜಡು ಬಿಲ ಅಂದು ಪನ್ಪುನವು ಎಂಕ ತೆರಿನೆಡ್ದಾದು ಯಾನ ಅಂಚಿನ ಸಾದಿಗೆ ಪೋಡಾಂಡು. ಎನ್ನ ಸ್ವಂತಿ ಕಡೆ ಒಂಜಿ ಗುರುಕುಲ ಅಂದು ಪನ್ಪುನೇನು ಯಾನ ಮಂತದ್ವೆ ನಾಂಡ ನಿಕ್ಲೆ ಬಾಲೆಗಲ ಯಾನ ಕಲ್ಪದ್ವೆ ಅಂಡ ಯಾನ ಅಂಗದ ಅರಮನಿಡುಲ್ಲೆ ಎಂಕ ಕೇನು ನಕಲುಲ್ಲೇರಿ ಅಂಚಾಯಿ ನೀಡ್ದಾದಿ ಯಾನಂಚ ಮಲ್ಪಡಾದು ಬತ್ತಂಡೆ. ಎಲ್ಲ ದಾನಿಗೆ ಈ ಬಾಲೆಗೆ ಯಾನ ವಿದ್ಯೆಯನ್ನು ಕಲ್ಪಾಯ ನಾಂಡವು ಪ್ರಶ್ನೆ ಆಯಿ ನಡೆಗೆ ಅಂಟು ಉತ್ತರ ಚಂದನ ಪರಿಸ್ಥಿತಿ ಬರುಂದು ಪಂಡದು ಶಾಸ್ತ್ರ ತೆರಿಲಕನೆ ಬಿರು ಬಿಜ್ಜಂದು ಪನ್ಪು ನಾವು ಕ್ಷತ್ರಿಯರಿಗೆ ಮಾತ್ರ ಎಂದು ಪನ್ಪುನೇನು ಕೇಂಡಿದು ತೆರೆದು ನಿಕ್ಲಗಿಂಚಿನ ಶಿಕ್ಷಣ ಕೊರಡಾದು ಬತ್ತಂಡೆ. ಕೈ ಮುಗಿದು ಸೇರ್ನ ಮಂದಿಗೆ ಯಾನ ಈತೇ ಕೇನು ಎನ್ನ ತಪ್ಪ ಈ ಬಾಲೆದ ತಪ್ಪ ನಿಖಲ್ನ ತಪ್ಪ ನಾನು ಯಾನು ಪನ್ಪುನಿ ಅತ್ತು ಈ ಬಾಲ ಪನ್ಪುನಿ ಅತ್ತು ನೇನೆ ಸಮಾಜకు ಬಿಡ್ಪಯಾನೆ. ಸಮಾಜ ತೀರ್ಮಾನ ಕೊರಡು ಸಮಾಜ ತೀರ್ಮಾನ ಕೊರಡು ಸಮಾಜ ತೀರ್ಮಾನ ಕೊರಡು. ಅನೆಟ್ಟು ಬರೇಂಡಿ ಇರಟ್ಟು వచ్చారా ಬಳ ಪೋಯ್ಯ. ಸರ್ವಮಂಗಲಮಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಕೆ ಶರಣ್ಯೇ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಮಂಗಲಂ ಮಹಾಗಣಪತಿಗೆ, ಮಂಗಲಂ ಮಹಾವಿಷ್ಣುವಿಗೆ, ಮಂಗಲಂ ಶ್ರೀ ಸರ್ವೇಶ್ವರಿಗೆ, ಮಂಗಲಂ ಸರಸಿಜ ನೇತ್ರಯರು ತೋಷದಿ ನಡೆ ತರುತ್ತವರು. ಕ್ಷಣದಿಂದಲೇ ಸೇಸೆ ತಳೆದು ಕೀರ್ತಿಸ ಮುದದಿಂದ ಮಾಸನ ಕೀರ್ತಿಯ ಪಡೆಯಿರುವುದ ಧರಣಿ ಜಗೆ ಆರತಿಯ ಬೆಳಗಿರೆ ಶೋಭಾ.